ಅಂಬಿಕಾ ಸುತ ವಿಘ್ನರಾಜನ ಬಿರಿದು ಸಂತುದಿಸಿಯೇ ಅಂಬುನಿಧಿಯಾತ್ಮಜೆಗೆ ಕೈ ಮುಗಿದು ಅಂಬುಜ ಲಾಲಿತವನಿ ಪಾಲ ಮುಲ್ದಣ ಲೀಲೆಯ ಗುಣಶೀಲ ಮುಂದಣ ಲೀಲೆಯ ಗುಣಶೀಲ ತರಳರೆಲ್ಲರಂದು ಎಲ್ದಿನ ಪರಿಯೊಳಗ ಬಂದು ಹರಿಗೆಯರಗಿ ನಿಂದು ಪೇಳ್ತರು ವರ ರಹಸ್ಯವೊಂದು ತರಳರೆಲ್ಲರಂದು ಪರಿಯೊಳಗ ಬಂದು ಹರಿಗೆರಗಿ ನಿಂದು ವರ ರಹಸ್ಯವೊಂದು ಲಾಲಿತವನಿ ಬಾಲ ಮುಲ್ದಣ ಲೀಲೆಯ ಗುಣಶೀಲ ಕೃಷ್ಣಯ್ಯ ಮಕರಂದ ಕೃಷ್ಣಯ್ಯ ಇಂದು ನಂದಗೋಕುಲ ಅಂದೆ ಇನಿ ತೂಲ ಏತು ಸಂಪತ್ತಿಡುಂದು ದಿಂಜಿದಂಡಿ ಬೊಡಿತನಾಥ ಪೆತ್ತಲು ಬೊಡಿತನಾಥ ಪೇರು ಬೊಡಿತನಾಥ ಅಲೆ ಎಡ್ಡ ಸಂಸ್ಕಾರ ಜನಜೀವನ ಪೊರ್ಲಾತಂಡಿ ಇಂದು ಕೆಲವು ವರ್ಷಕ್ಕೂ ದುಮ್ಮು ಉಲ್ಪ ಇಜ್ಜಾಂಡಿಗೆ ಬಡತನ ಇತ್ತಂಡಿಗೆ ಬಂಜತನ ಇತ್ತಂಡಿಗೆ ಅಂಡವು ದಾಯಿ ಇಂಚ ಬದಲಾಂಡು ಹಿರಿಯಾಕುಲು ಕೆಲವು ಪಾತ್ರ ಬಂದ್ಪೇರು ಯದುಕುಲು ಟೊರಿ ಚಂದ್ರೆ ಪುಟ್ಟಿಯೇ ಐಡ್ದು ಬೊಕ್ಕ ಇಂಚ ಮಾತಾಂಡು ಆ ಚಂದ್ರ ಏರು ಅಜ್ಜಿ ಬಂಟೇರು ಕಾರ್ಯ ಗಂಜಿ ಕಾರಣ ಅಂದ ಪಂಡಿಲೇಕ ಒಂದು ಇಂಚ ಬೆಳಗೊಡು ಇತ್ತಂಡು ಆ ಪೊರ್ತುಡಿ ಅಲ್ಪ ಪುಟ್ಟಿಯೇ ಇನಿ ನಮ್ಮ ಮಾತ ಒಟ್ಟಿಗೆ ಆತ ನಮ್ಮ ಒಟ್ಟಿಗೆ ಆದ ಮಲ್ಪುಡ ಇನ್ನ ಬೇಲೆ ಇಂಚಿನ ನಮ್ಮ ಕಂಡೊಂದು ಬತ್ತಲ್ಲ ಐನೇ ಗೋ ಸಂಪತ್ತು ಪ್ರಧಾನವಾಗಿ ನಾವು ಗೋ ವೃದ್ಧ ಅಂಡ ಪ್ರಪಂಚ ವೃದ್ಧ ಆಪುಂಡು ಗಾವೋ ವಿಶ್ವಸ್ಸ ಮಾತಾರ ಮಾತ್ರ ನಿಂಗ್ಯಾರ ಅವನಿಗೆ ಬರಂದು ಬಡ್ಚವು ಗೋವು ಪಂಡ ಈ ಪ್ರಪಂಚಗೂ ಈ ಲೋಕಗೂ ಅಪ್ಪನ ಸ್ಥಾನ ಹೊಡಿತ ನಾನು ದಯೇ ಪರಿಯರ ಪೇರು ಜ್ಞಾನ ವೃದ್ಧಿಗೆ ನೆಯ್ ಆರೋಗ್ಯಗೂ ಕೊಜಪ್ಪು ಅಂಚೆನೆ ಮನಸ್ಸಿಗೆ ಬಡಿತಲಕ ಅಲೆ ನೊಂಜಿ ಬುಡ್ಪಿನೇ ಇತ್ಯಾದಿ ಇಂಚಿತನ ಮಾತವು ಕೊರ್ಪುಂಡ ಅಂಚಿತನ ಗೋ ಸಂಪತ್ತು ಮೂಲ ಉಂಡು ಅವು ನಮರದ ವೃದ್ಧಾಂಡು ಅಂಚಾದ ಈ ನಂದಗೋಕುಲ ವೃದ್ಧಾಂಡು ಬುಡು ನಿಕ್ಲು ಮಾತೇನು ಒಟ್ಟು ಇತ್ತು ನಾಕುಲು ನಿಖಿಲ ಕೊಂಚ ಕೆಲಸ ಉಂಡು ದಾಯ್ದ ಪೊದಿಕೆಯನ್ನು ಕಟ್ಟೊಂದು ಪುರಾಲನ ಪತ್ತೊಂದು ಕೈಕಾಯಿನ ಮೆತ್ತೊಂದು ಇಪ್ಪನ ಮಾತ್ರ ಕೃಷ್ಣ ಇನ್ ಅಲ್ಪಂಜಿ ರಕ್ಕಸೆ ಬತ್ತೆ ಕೃಷ್ಣ ಇನ್ ಅಲ್ಪಂಜಿ ಮುಚ್ಚು ತಿಗಂಡು ಕೃಷ್ಣ ಇನ್ ಅಲ್ಪರ್ತಿ ಪೊಣ್ಣುಲ್ಲ ಕೃಷ್ಣ ಇನ್ ಅವಳೊಂಜಿ ವಿಶೇಷ ಇಂಚ ಹೊಸ ಹೊಸ ಸುದ್ದಿನ ಪನಪನಕುಲು ಇನಿದಾನ ವಿಶೇಷ ಒಂಜಿ ಸುದ್ದಿ ಉಂಡು ವೆಚ್ಚ ವೆಚ್ಚ ಜಾತ ನೀನು ಕೇಳ್ಪೊಸತೊಂದು ಸುದ್ದಿಗಳನ್ನು ಕೇಳ್ಪೊಸತೊಂದು ಸುದ್ದಿಗಳನ್ನು ಕೇಳ್ಪೊಸತೊಂದು ಸುದ್ದಿಗಳನ್ನು ತಂದೆ ಬಲಿಗದದು ಮನಸ್ಸಿಗೆ ಬಂದರೆ ಗ್ರಹಿಸಿದನು
ನಂದ ಜಾತ ನೀನು ಕೇಳ್ಪೊಂದು ಸುದ್ದಿಗಳನ್ನು ತಂದ ಪೆಲೀಗದನು ಮನಸ್ಸಿಗೆ ಮಂದರೆ ಗ್ರಹಿಸಿದನು ತಗದ ಗಿಡ ದಿಮಿದ ಗಿಡ ತಿನ್ಲತಿ ದಿಗಿದ ಗಿಡ ತಗದಿಮಿದಿ ಗಿಡ ತಿನ್ಲತಿ ತೋಂದ ಗಿಡ ದೀಮ್ ತಗಿಡ ತಿನ್ಲದಿ ತೋಂದ ಗಿಡ ತಿನ್ಲದಿ ತಗಿಡ ತಿನ್ಲದಿ ದೇವ ತಿನ್ಲದಿ ದಿಮಿದ ತಿನ್ಲದಿ ಇಂದ ತಿನ್ನದಿ ತೋಂದ ತಿನ್ನದಿ ತಗಿಡ ತಿನ್ನದಿ ದಿಮಿದ ತಿನ್ನದಿ ದಿನದಿ ದಿನದಿ ಸುದ್ದಿ ಎಂಚಿನ ನಿಕ್ಕಂಡೆ ಎಂಗುಳು ಮತ್ತೊಂದು ಬರ್ತದಿಲ್ಲ ನಂದು ಗೋಕುಲೋಡು ಎಂಕು ಗೊತ್ತಿದ್ದ ನಿನ್ನ ಕೃಷ್ಣಯ್ಯ ಓ ನಿಕ್ಕೊಂದು ಮಲ್ಲ ಎಮ್ಮೆ ಉಂಡತ್ತ ಎಮ್ಮೆ ಅಷ್ಟು ಓ ಎಮ್ಮೆ ಬಂಡ ಎಮ್ಮೆ ಹೆಮ್ಮೆ ಹಂಸನಿ ಅಂಶಾನಿ ಯಾನು ಏ ಪಾಂಡ ನಿಕ್ಲೆ ನಾನು ಸಸಾರ ಮಲ್ತದೇನ ಇಜ್ಜಿ ಯಾನು ಅರಸು ಮಗಿಯಂದೇನ ಹಂಸನಿ ತ್ವಜಪದೇನ ಪಾತಿರುವೆ ಮುಖ ತಾಯಿ ಅಂತ ಪನ್ಪೈ ಓ ಅಂಶಾನಿ ಹಾ ನಿನ್ನ ಬುಡಜಿ ರಾಜನೇ ಬಾರಿ ಪೊರಲುದಾಲ ಎಂದು ಒಂದು ದಾದ ಅತ್ತು ಒಂದು ದಾದ ವಿಜಯ ವಾ ದಾದಂದು ಗೊತ್ತು ಜಂಕ್ ರಾಜನ ಸುದ್ದಿನ ಕೆನ್ನಗ ಯಾನು ಪ್ರಪಂಚನು ಮರಪ್ಪುಬೆ ಈ ಪ್ರಪಂಚಡು ಅಲ್ಲಿಡ್ದು ಬೊರ್ಲುದ ಪೊಣ್ಣುಲು ಏತ ಇಜ್ಜಿ ನನ್ನ ಪುಟ್ಟೆರಜ್ಜಿ ದುಮ್ಮ ಪುಡುದು ಮಣಿ ಪಂದ ಕೊಲ್ಲು ನಿಕ್ಕ ಅವೇ ಗೊತ್ತಿಜ್ಜಿ ಐದು ಒಂಜಿ ಪಾಲತ್ತು 10 ಪಾಲತ್ತು ಸಾರ ಪಾಲತ್ತು ಒಂಜಿ 100 ಪಾಲ ಇಟ್ಟಿದೆ ಮರ್ಲೆ ಎಂಚಿನ ಸಾರೋಡ್ದು 100 ಚಂದನ ಕೇರ್ ಬಂಡಿನಿಯಾ ಅತ್ತ ಈಗ 100 ಸಾರ ಆತಲ ಅಂದ ಅನ್ನಂದು ನಂದ ಗೋಕುಲ ಏರಾಲು ಉಪ್ಪಲ್ಲಾಲು ಇದರೆಂಚ ಏರ್ನ ಮಗಲು ಅಲ್ಲ ಎಂಚಲ್ಲ ತೆರಿವಾ ತರುಣಿಯೊಬ್ಬಳಿಗಳು ತೇಜದಿ ತರಣಿ ಶಶಿಗೆ ಮಿಗಿಲು ತೇಜದಿ ತರಣಿ ಶಶಿಗೆ ಮಿಗಿಲು ತರುಣಿಯೊಬ್ಬಳಿಗಳು ತೇಜದಿ ತರಣಿ ಶಶಿಗೆ ಮಿಗಿಲು ತೇಜದಿ ತರಣಿ ಶಶಿಗೆ ಮಿಗಿಲು ವರುಷವು ಎರಡೇಳು ಆಕೆಗೆ ವರುಷವು ಎರಡೇಳು ರಾಧೆಯ ಕಿರಿಯ ತಂಗಿಯವಳು ರಾಧೆಯ ಕಿರಿಯ ತಂಗಿಯವಳು ವರುಷವು ಎರಡೇಳು ರಾಧೆಯ ಕಿರಿಯ ತಂಗಿಯವಳು ತರುಣಿಯೊಬ್ಬಳಿಗಳು ತೇಜದೆ ತರಣಿ ಶಶಿಗೆ ಮಿಗಿಲು ನಂದಜಾತನಿ ಸತ್ಯ ಸತ್ಯನ ಅಂದಪ್ಪ ಎಂಚಿನ ಪೊರ್ಲು ಕೃಷ್ಣಯ್ಯ ಅಯ್ಯೋ ಮಗಲು ಎಂಗನೆ ಪುಂಟುನದೆ ಉಮೇದ್ ಎಂಚಿನ ಉಮೇದು ಅಂಚತ್ತೆ ಉಲ್ಲಾಸ ಬೇತೇರ್ಲ ಅತ್ತು ಅವ ಆಲೆ ಅತ್ತ ಆಲೆ ಬಂಡ ಏರಿಯಾ
ಅವತ್ತು ನಿನ್ನ ಬೊಡದಿ ರಾಜಕ್ಕೆ ಎಲ್ಲರತ್ತ ಆರ್ನ ಎಲ್ಲೇ ತಂಗಡಿಗೆ ರಾಜವರ್ತಿ ಸಂಗಡಿಲ್ಲಲ್ಲ ಚಿಪ್ಪ ಗೊತ್ತಾಯಿನಿ ಹಿಂಗ್ ಗೊತ್ತು ದಿಂಜ ವರ್ಷ ಉಂಡು ವರ್ಷ ರಡೇಲ್ ರಡೇಲ್ ರಡ್ಡೇಲ್ ಸರಿ ಪಣು ಪುಣ್ಯಾತ್ಮ ಒಂಜಿ 10 14 ರಡ್ಡು 7 ರಡ್ಡಿ 7 14 ವರ್ಷ 14 ವರ್ಷ ಅಂದ್ರೆ ಎಲ್ಲೇ ಬಣ್ಣತ್ತು ಎಲ್ಲೇ ಬನ್ನತ್ತು ಪ್ರಾಯದಲ್ಲ ಮಧ್ಯ ಉಡುಪು ನಾವು ಅಂದ ಮುದರ್ಲ ಗೊತ್ತುಂಡು ಚಂದ್ರ ಹಾವಳಿ ಹಾವಳಿ ನಿನ್ನ ಚಂದ್ರ ಚಂದ್ರೆ ಹಾವಳಿ ಮಲ್ಪೂಜಿ ಹಾವಳೆತ್ತು ಮಾರಯ್ಯ ಒಂದು ಚಂದ್ರ ಎಂಜಿನ ಅಂಕಲ್ ನೆನೆಪರು ಚಂದ್ರಾವಳಿ ಚಂದ್ರಾವಳಿ ಅಂದ ಕೃಷ್ಣಯ್ಯ ಪೊರ್ಲು ಬಂಡ ಎಂಚಿನ ಆ ಸೂರ್ಯ ದೇವರು ಚಂದ್ರ ದೇವರು ಅಕ್ಲೆಡ್ತಿಲ್ಲ ಪೊರ್ಲು ಏರಾಂಡ್ಲ ತುಣ್ಣ ಮರ್ಲಾ ಮಾಡಿ ಚಂದ್ರಾವಳಿ ಇತ್ತು ಊರ್ಲಲ್ಲ ಅಲ್ಲಿ ಬೈತಲ್ಗೆ ಬರಿಯರೆ ಪೋದಿ ಪೂಡತ್ತ ಅಲ್ಲಿಗೆ ಮದುವೆ ಆಗ್ತದೆ ಅಂದೆ ಪೆಟ್ಟುಕೊಡ್ನೆ ಬೇನೆ ಹಾಪುಜಂಕ್ ಕಲ್ಲಿಗೆ ಪರ್ಸ ಬತ್ತಿಲೆಕ್ಕ ಎತ್ತು ಸರ್ತಿನಿ ಕಲೆ ಪಂಡೇನ ಡೈಟಾಂಡ್ നമ്മുടെ ಜಡ್ಡೆ ಭಾವನೆ ಬೋಡು ಒಂದು ಜಡ್ಡೆ ವ್ಯವಹಾರ ಬೋಡು ಪರನಾರಿ ಸೋದರತ್ವ ಬೋಡು ನನ್ನ ಮಾತಾ ಪೊನ್ನುಲೆಗಳ ಬಾವಿ ಪರ ಅಂಚನ ಪಕಂಚ ಮದುಮ್ಯಾಗಿನ ಪುಣ್ಣುಲ ವಿಚಾರುಡು ಪಾತೆರೆ ಬಲ್ಲಿ ಪಂತೇನೇನು ಅವಂದು ಕಂಡನಿಲ್ಲೆ ಕಂಡನಿಲ್ಲೆ ಹಾಡು ಮದ್ಮ್ಯಾದ ಬೋತಾಲತ್ತ ಅಲ್ಲ ಊರಿಗೆ ಬೋತಾಲತ್ತ ಅವಲನ್ನ ಸುಕ್ಕಟ್ಟಿ ಪಡಲ್ಲ ನಂಗದ ಸುದ್ದಿ ಕೃಷ್ಣಯ್ಯ ಅಲ್ಲಿ ಮದ್ಮೆ ಆತಿ ನೋಡಿ ಗೊತ್ತಿಂದ ಸಿಂಧು ಗ್ರಾಮಗು ಅಂದ ನಂದು ಕಂಡನಿ ಚಂದ ಎಣ್ಣೆ ಪೂಪೆ പോയേണ്ട വരുവേ ചന്തഗോപ്പേ ഇപ്പടപ്പ എങ്ക മധുമേഖല പന്ത് ചേരും ദായ പണ്ട് ചേരുന്നു ദായ പണ്ട് ചേര് ഈ ബാക്കിದ ಪುಣ್ಯಕ್ಲೇನ್ ಬುಡ್ಪು ಜತ್ತ ಮುಲೆಗ್ಲ ನನ್ನ ಅಂದಾಜು ಮಲ್ಪುನು ಬುಡ್ಚಿಂದ ನಿಕ್ಕ ಮದ್ಮೆಗೆ ಬಂತು ചേರು ನಿನ್ನ ಮಾತ ಪ್ರಚಾರ ಆತನ ಕೃಷ್ಣಯ್ಯ ಕಣ್ಣಗ ತೂವಿನ ಓವೇ ಒಂಜಿ ಪೊಣ್ಣ ಬುಡ್ಪುಜ್ಜಿ ಬಂಡದು ಈ ತೂಂಡ ಬುಡ್ಡ ಪೊಣ್ಣ ನಿಕ್ಕ ಮದ್ಮೆಗೆ ಪಂತು ചേರ ಪಂತು ചേರು ಅದು ಮದ್ಮೆ ಅದು ಇದೆಗೆ ಬರ್ತದಲ್ಲ ಬಾಕಿ ಓ ಇದನ್ನ ಯಾನಿತ ಆತು ಪೊಣ್ಣ ಮರಲೆಂದು ಇಡೀ ಊರು ಪ್ರಚಾರ ಉಂಟು ಅದೇ ಪದ ಮಾಟ ಬನ್ಪೇರು ರಾಧಾ ಮರಣ ಗೋವಿಂದ ರಾಧೆಯ ಸೀರೆ ಕದ್ದ ಅದೇಯ ಸೀರೆ ಕದ್ದ ಅದೇಯ ಮನವ ಗೆದ್ದ ಕಳ್ಳರ ಕಳ್ಳ ಕೃಷ್ಣಯ್ಯ ನಿಖಲೆ ಕುಡ ಕುಡ ಅನ್ ಪನ್ಪೂಜಿ ಅಂದೆಯ ಯಾನ್ ಅಲ್ಪ ಕಂಡದಿನಿ ಬಂಜಿಗೆ ಜಂದನೆಕ ಸೀರೆ ಕಂಡದಿನಿ ಇಲ್ಲದ ಪುಂಜನಕಲಿ ತುತ್ತರಿ ಜಂದನೆಕ ಸುಧಾರಣೆಗೆ ಇಂಚಿನ ಸುಧಾರಣೆ ಅಕ್ಕಲೇ ಗೊತ್ತಾವಳೆ ಮಾನದ ಗೊಬ್ಬು ಅತನ ಮಾನದ ನೆನಪಕ್ಕಲಿಗೆ ಬರಲು ಬಂಡದು ಯಾನ ಮಲ್ತನ ವ್ಯವಸ್ಥೆ ಸಾದಿ ಬರಿಟ್ಟು ಪೂರ ಸುದೇಟು ಪೂರ ಬತ್ತಲೆ ಪಿನಕಲು ಗಂಗಾಸಾರ ಪರ್ದ ಮಲ್ತ ಇತ್ತೇರು ಒಳ್ಳೆ ನಿಜ್ಜಿ ಪಾಡ್ ಮದ್ನಾದ ಬೋತಲತ್ತ ಪಾಡಲ್ ಕೃಷ್ಣಯ್ಯ ಪೋಯಿನಾಲ್ ಬತ್ತದಲು ಬತ್ತಿನಾಲ್ ಪನ್ಪಿನಿಗೆ ಮಾತಿರಡಲ ಮಾತಿರಲಕ್ಕತ್ವ ನಿಕ್ಕೆಂಚು ಗೊತ್ತಾಣ ಬತ್ತದ ಅವು ಏನು ಮುರಾಣಿ ತೂತೆ ಅಲ್ಲಿ ತುಯರ ದಿಕ್ಕು ಜಾಲ್ ಅಂದ ಯಾನ್ ಮಲ್ಲವಾಗಿ ನಮ್ಮೇರೆಗೆ ಬೊಕೇರೆಗೆ ಬಯ್ಯದ ಪೊರ್ತುಗು ಇಂಚ ನಾ ತೂಡು ಪಾತೆರಡು ಒಂದು ಪೋಯ ಪೋಯ ದಿಕ್ಕ ಬತ್ತಲ್ಲ ಬೆಂದಿರದ ಕೊಟ್ಟೆಗೆ ಪೋಯಲು ಬಾಕಿಲು ಬಾಡಿಯಲು ಎಂಚ ತುಯ್ಯ ಪಿರಾವಳು ಜಲ್ಲೆ ಕಂಡಿಟ್ಟು ನಿಲ್ಕಿದ್ದು ಪುಣ್ಣು ಲಂಚ ಮೀನಾಗ ತೂವಲೆಯ ಬಲ್ಯ ನಿಗ್ಲಿಗೆ ಏತ್ ಸರ್ತಿ ಪಂಡ್ಯಾನು ಅಕಲ್ನ ವಿಚಾರಡು ಗೌರವ ಬೋಡು ಅಕಲ್ನ ವಿಚಾರಡು ಭಕ್ತಿ ಬೋಡು ಪೂಜ್ಯತೆ ಬೋಡು ಪಾಡಲ್ ಇನಿಕೆಟ್ಟೇನೆ ಆಯ್ತು ನಾನು ಒಂಜಿತು ಇನ್ನ ತಪ್ಪು ಈ ಹತ್ತು ಪುಂಜವನ್ನ ಸೀರೆ ಬತ್ತದ ಮರಾಠಗಳು ಯಾನೆ ಕಡೆ ಪಂತೇನಿ ಅವು ಕಂಡಿನ ಕೊಂಚ ಉದ್ದೇಶ ಉಂಡು ಕಂಡಿನತ್ತವು ಅಪಹರಣ ಒಂಡೆಂಚಿನ ಇತ್ತು ನಲ್ತು ಬೇತೊಂದು ಬೇತೊಗಡ್ಡು ಕುಲ್ಲುನಿ ದಾಯೆ ನೆನಪಿನತ್ತು ಕೂಡ ಕೋರಡು ಒಂದು ಗೊತ್ತಾಯ್ತಾ ಬಲ ಇತ್ತೆ ಒಳ್ಳಲ್ಲಿ ಹಾಲು ಪಂಡುಪುಂಡಿಗೆ ಬಾಕಿ ದಕ್ಕಲೆ ಕತ್ತೆಯಾನು ಆಯ ಮಿನಿ ಎನ್ನಲು ಬತ್ತೇರ ಸಂಗತಿಗೆ ನಾನು ಮೂಸ ఆయన పొర్లుగు మరలది ఎన్న అక్క అక్క పోయాలి మన యాంద లంచినాలత్తావో ఎంక మాన మర్యాద ఉండు అయితే ఇక్కడ ఎంకోరా బుడే బుడే విజయ అవును కేంద్ర మకరంద రాపుజీ అన్న సుద్దిగా పోతుజీ అల్ల విచారుడు యానిచ్చి ఆండల ఇంక నెరందుల్ల ಮಾನನಾಡಿದ ಸವಿ ಮಾತ ಗೋಪ ಬಾಲನು ಕೇಳ್ತು ತನಗುತ್ತ ಮಾಲನಾಡಿದ ಸವಿ ಮಾತ ಗೋಪವಾ
ಕೇಳ್ದು ನಗುತ್ತಾಯ ತಾಳಿ ಸುಮ್ಮನೆ ಕುಲ್ಲು ಮಾಡಿ ಫಲಗಳೇನು ತಾಳಿ ಸುಮ್ಮನೆ ಕುಲ್ಲು ಮಾಡಿ ಫಲಗಳೇನು ಕಾಲ ಸಾಧಿಸಬೇಕೆಂದ ವರ ಕಳುಕಿದನು ಬಲ ನಡಿದ ಸವಿ ಮಾತ ಒಬ್ಬ ಬಾಲನು ಕೇಳ್ದು ತನಗುದ kate ninna అయ్యా nik nerundulwal panpe ni తెలుపు వా నరమ్మని మారే ఇప్పుడు ನಿಂದ ಕರಿರಬೇಕು ಬಂತೆರಂದ ಜಗದಲು ನಿಂದ ಕರಿರಬೇಕು ಮಾತೆರ್ಲ ಪುಗಾರ ಒಂದಿತ್ತುಂಡ ನಂಗೆ ಕಂಸನಿ ಬರ್ಪುಂಡು ನಮ್ಮ ಅಜ್ಜ ತಪ್ಪುವ ಅಂಚಿತನಗಳು ಕೆಲವು ಜನ ಬೋಡು ಅಲ್ಲಿ ನೆರ್ಪಲತ್ತ ನೆರಾಡು ಅಂದ್ರೆ ದಾಯಿ ಎಂಕ್ಲೆಗೇನಿದೆ ಪೂಜೆಯಿನಿ ನಿಕ್ಕು ನೆರಪುನೇ ಅಗತ್ಯ ಇಜ್ಜಂದೆ ಅಲ್ಲಿನ ಸುದ್ದಿಗೆ ಪವಂದೆ ಅಲ್ಲಿಗೆ ಉಪದ್ರ ಮಲ್ಪಂದೆ ಅಲ್ಲಿಗೆ ಕುಟಿಲ ಕೊರಂದೆ ನಮ್ಮ ಮಾತಿಗೆ ಇತ್ತುಂಡಲ ಸಂಬಂಧನು ಬರಿಗಿದು ಎನ್ನ ವಿಚಾರಡು ದಾಳಿ ಮಲ್ಪಲ್ಲೊಂದು ಪಂಡುಂಡ ಅಲ್ಲಿಗೆ ಅಹಂಕಾರ ಚರ್ಬಿ ಪಾಡು ಸಮಯನು ಕಾಪುಗ ಕಾಲುಗು ನಮ್ಮ ಶರಣು ಬೋಡು ಇತ್ತೆ ಅಲ್ತಿಡೆ ಬೈದಲ ಅಪ್ಪೆ ಇಲ್ಲಲ್ಲ ಪುಂಚದಲೆ ಮರಿ ಕುಲ್ಲಿಲೆ ಕೌಲೆ ಕುಲ್ಲು ಜಲತ್ತ ಬರ್ಪು ಜಲ ನೀ ಕೊಂಚ ಪಾತೆರ ಗೊತ್ತುಂಡ ಊರಿಗೆ ಬತ್ತನೆ ಕೇರಿಗೆ ಬರ್ಪು ಜನ ಕೇರಿಗೆ ಬತ್ತನೆ ನೀರಿಗೆ ಬರ್ಪು ಜನ ನೀರಿಗೆ ಬತ್ತನಾಲು ದಿಕ್ಕು ಜಲ ಅಂಚೆನೆ ಒಂಜತ್ತನ ಒಂಜಿ ದಿನ ನನ್ ಕಾಲು ತಿಕ್ವಾಲು ಯಾನು ತೂಗಾಲೇನು ಅಪ್ಪಗ ಆ ಪಗೆನ ಎಂಚ ಬೂಟೋಡು ಒಂದು ಅಪ್ಪಗ ಬಣ್ಣ ಬುಡ ಚೋಣಿಪತಿ ಕೇಳ್ಮುಂದೆ ನಡೆದ ವಿನೋದ ಚಂದ್ರಾವಣಿಗೆ ಚಂದ್ರಾವಳಿಗೆ ಇದಂ ಕಾಣಿಸಿತು ಬಹುವೇ ಸರವು ಚಂದ್ರಾವಳಿಗೆ ಸಾನಿತ ಕಾಣಿಸಿತು ಬಹುವೇ ಸರ ಚಂದ್ರಾವಳಿಗೆ ಇದ್ದಲು ಕಾಣಿಸಿತು ಬಹುವೇ ದಿನ ನಿಮಿಷ ಯುಗವಾಗಿ ಕಾಣಿಸಿತು ಬಹು ಬೇದರಂದಿನ ನಿಮಿಷ ಯುಗವಾಗಿ ಚಂದ್ರಾವಳಿಗೆ ಕಾಣಿಸಿತು ಬಹು ಬೇಸರಂದಿನ ನಿಮಿಷ ಯುಗವಾಗಿ ತುಲಾ ಕೈ ಮುಗಿಯುಂಡೆ ಲಕ್ಕಿಲಿ
ಪ್ರಾಯ ಬತ್ತಿನದಗೆ ನೀ ಬರೊಡ್ಡ ದುಂಬಿ ಮದಿಮೆದ ಕನುನಿಯನ್ನು ಕಟ್ಟೊಡ್ಡು ದುಂಬಿ ಎನ್ನ ಅಪ್ಪಮ್ಮಿ ಇಂಕ ಮದುವೆ ಮಲ್ತ ಕೊರಿಯರಿ ಸರಿ ದಾಯ ಬೋಡದ ಪನಿಗೆ ನಮ್ಮ ಊರು ಅಂಕಲ್ ನಮ್ಮ ಊರುಡು ಪ್ರಾಯ ಬತ್ತಿ ಪೊಣ್ಣೊರ್ತಿ ತಿರುಗೇರಿ ಇಜ್ಜಿ ಸರಿ ದಾಯಗ್ ಈ ತುಲ ಹಾವುನು ತುಯ್ನೈ ಬಲ್ಲನು ಹಾವುನು ತುದು ಪೋಡ್ನಿ ಬಲ್ಲನು ತುಂಡಲ ಪೋಡಿವೆಗೆ ಅಂದ ಅತ್ತ ಬಲ್ಲಿ ಅಂಚ ಎನ್ನ ಅಪ್ಪಮ್ಮಿ ಎನ್ನ ಅಕ್ಕನ ವಿಷಯ ಪೋಡಿದು ಬೋತೀರಿ ಅಂಚ ಎನ್ನ ಕಣ್ಣುಗಳ ಯಾನು ಬೂರಂದಿ ಲೆಕ್ಕ ಎಲ್ಲಿ ಹೋದ ಮಲ್ಲೆ ಮಲ್ತದ ಏನನ್ನು ಮದ್ಮೆ ಮಲ್ತೆ ಕೊರಿಯರಿ ಸರಿ ಸಿಂಧು ಗ್ರಾಮಗು ತುಲಾ ಅಂಡ ದಾನೆ ಮಲ್ಪಡ್ಪನು ಏಪಲ ಅಪ್ಪೆಲ್ಲದ ಮೋನು ಮುಟ್ಟಿಕಲ್ಲು ಮಿತ್ತೇರಿ ಇಜ್ಜಿಂದ ಪೊಣ್ಣನ ಮನಸ್ಸಿಗೆ ಸಮಾಧಾನ ಪಂಚ ಉಪ್ಪುಂಡ ಇಜ್ಜೇತ ಅಂಡ ಯಾನ್ ಅಂಚೆತ್ತಿ ಎನ್ನ ಅಂಚನಿ ಎನ್ನ ಕಂಡನಿ ಕಣ್ಣನಿಲ್ಲ ಪೋರಿ ಬಿಡೊಂದಿತ್ತಿ ಅಪ್ಪೆಲ್ಲಾಗ ಅಂದೆ ಕಣ್ಣನಿಲ್ಲ ಹಿಡ್ದು ಹೌದಾ ಈಗ ಅಂಡ ಯಾನಿಂಚನೆ ಬಿಡ್ಜಿ ಹಠಬತ್ತಿಯೇ ಹಠಬತ್ತದು ಚಲಪತ್ತದು ಅರಡ ಕೇಂಡದು ಇಡೇ ಇಟ್ಟ ಬತ್ತಿನ ಅಲಿಯಾನು ಆಂಡ ಮೂಲ ಬತ್ತನ ಸುಖ ಉಂಡಾ ಎನ್ನ ಅಪ್ಪೆ ಇಲ್ಲ ಮುಟ್ಟಿಕಲ್ಲಿ ಜತ್ತ ಬೈರಬಲ್ಲಿ ಅಗಲ ಕಣ್ಣಗೆ ಬೋರ್ಡ್ಸಿ ಮಗಡ ಹತ್ತಿರ ಪೋಡ್ಸಿ ಬಲ್ಲಿ ದಾಯಿಗ್ ಅಕ್ಕೆರೆ ನಮ್ಮ ಊರಿಡೋರು ಇಲ್ಲಿಗೆ ಮದಿಮೆಡ್ದು ದುಮ್ಮಾಂಡ ಐಕ್ ಒತ್ತೊಂದು ಒಲೆ ಅಂಡ ಮದಿಮೇತಿನ ಪೊಣ್ಣು ಇರು ಇಲ್ಲ ಮುಟ್ಟಿಕಲ್ಲು ಜಪ್ಪೊಡ್ಚಿ ಬಂಡ ದಾನೆಯು ಐ ಕಾರಣ ಉಂಡು ಯಾನ್ ಎಕಡೆ ಪಂಡಿ ಲೆಕ್ಕ ನಮ್ಮ ಊರಿಡೋರು ಇಲ್ಲಿಗೆ ಆಯನ ಕಾಟೊಡ್ದು ವಾ ಪೊಣ್ಣು ಲೆಕ್ಕಲ ಬದುಕು ಲೆಕ್ಕ ಇಜ್ಜಿ ಏರಾಯ್ ಆಯಾಗಿ ಏಳೆಡ್ದು ಎಲ್ಪ ಮುಟ್ಟ ಊಲಾಪುಂಡು ಅಂದ ಅಂಚಿನ ಏರಕ್ಕೆ ಅಂಚಿನ ದುರ್ಬುದ್ದಿದೆ ಆಯ್ ಕಪ್ಪು ಮುಸುಂಟಿದೆ ಕಪ್ಪು ಮುಸುಡುದ ಅಯ್ಯೋಯ್ಯೋ ಕೃಷ್ಣೆ ಓ ದೇವರೇ ಅಂಚಾದು ಎಂಚಿನಲ್ಲೇ ಪನ್ನಡು ಎನ್ನ ಅಕ್ಕ ಲೆಕ್ಕ ಯಾನತ್ತು ಬಂದು ಎನ್ನ ಅಪ್ಪೆಗೆ ಧೈರ್ಯದ ಪಾತ್ರೆ ಬಂಡೆ ಆಂಡಲ ಕೇಂಡಿಜೇರಿ ಐಕ್ ನುಪ್ಪು ನೀರು ಬಿಡಿಯೇ ಅಂದ ಪಾತ್ರೆ ಕತೆ ಬಿಡಿಯೇ ಅಯ್ಯೋಯ್ಯೋ ಬೊಕ್ಕ ಅಪ್ಪೆ ನನ್ನ ಈ ನುಪ್ಪು ನೀರು ಬಡ್ದು ಸೈಪುನು ಬಡ್ಚಿ ಮಗ ಪಣಿದು ಪೋದು ಬಲ ಜಾಗ್ರತೆ ಅಂತ ಪಣಿದು ಬೈದೆ ಪಂತೇರಿ ಅಂಚಾರನ ಪಾತ್ರೆದಂಚಿನಿ ಪಿದಾಡಿದು ಬತ್ತದೆ ತಡ ಮಲ್ಪುನತ್ತೆ ಮುಲ್ಪದ ಸುತ್ತ ಪುಟ್ಟದು ಮಲ್ಲಪ್ಪನಗ ತೂಯಿನಂಚಿನ ಪರಿಸರ ಮುಂದೇನು ಪುರ ತೂವಡು ಮುಂದೆ ಪೊರ್ಲನ್ನು ಕಣ್ಣಿಲ್ಕೆ ದಿಂಜೋಡು ಆಸೆ ಆಂಡ ಒಂಜಿ ಅಂಚಿಂಚಿ ಕಣ್ಣುಪ್ಪಡು ಕಲ್ವೆ ಬರುವೆ ಜಾಗ್ರತೆ ಹೋಯ್ ನಮ್ಮ ದುಮ್ಮು ಅಂಡೆತ್ತ ಮರನಿ ಪೊರ್ಲದ ಪೊಣ್ಣುಲ್ಲ ಅಲ್ಲಂದು ಅಲ್ಲ ಓ ಅವಳು ತೂಲಾಗೆ ಓಲು ಅವು ಉಗುರು ಬಿದೆಲ್ಲ ಕೊಡಿಟ ಸರ್ತ ದುಂಬು ತೂಲಾಗೆ ಓ ಒಡ್ಡೆ ಹಾಲಂದು ಬನಪ ಕೂಡ ಹೋಯ್ತು ಬತ್ತುವೆ ನಾನು ಆ ತಮಸ ಅಂಚೆ ಮಾತ ಪೊಂಡ ಆಪುಂಡ ಪಾತಿರ್ವೇನು ಅಂಚೆ ಪಾತೆ ಹಾಲು ಬರಾಡಿ ಅಂದ ಪಾತೆಂಡ ಜೋರು ಮಲ್ಪ ನಾವು ಅಲ್ಲ ಜೋರು ದಾನಂದ ಯಾನ್ ಪನ್ಪೆ ತೂಪೆ ಇವನ್ ಬೆಲೆ ಅಲ್ಪ ಎಂಜಿನ ಯಾಲ ನೀನು ಎಂಚ ಮಂಗಟ್ಟಪೆ ಅತ್ತಂಡ ಯಾನ ಪಾತೆರ ಕ್ರಮ ಎಂಚ ಮಾತೇನು ಆ ಪುದಲ್ ದಡ್ಡೋಡು ಉಂತೋದು ಕುಲುದು ತೂಲ ಎಂಕಲ ತಗೋಡೋದು ಆಸೆ ಉಂಟು ಅಂದ ಯಾರೋ ಮೂಲೆ ಬಳಿರೇ ಚಂದ್ರಾವಳಿ ನಿನ್ನನು ಕಾಣದೆ ಬಳಿರೇ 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 ಚಂದ್ರಾವಳಿ ನಿನ್ನನು ಕಾಣದೆ ಕಳವಳಗುತ್ತಿರ್ದೇನು ನಿನ್ನನು ಕಾಣದೆ ಕಳವಳಗುತ್ತಿರ್ದೇನು ಜಲಜ ಸಂಭವ ನಿಲ್ಲಿ ಜೋಡು ಗೂಡಿಸಿದನು ಜಲಜ ಸಂಭವ ನಿಲ್ಲಿ ಜೋಡುಗೂಡಿಸಿದನು ಮನುತೋಜವಾಯ್ತಿ
ತಿನ್ನೇನು ಜಲಜ ತಪ್ಪವನಿಲ್ಲಿ ಜೋಡು ಕೂಡಿಸಿದನು ಬರುವುದು ಜವ ತಿನ್ನೇನು ಬಡಿರೆ ಚಂದ್ರಾವಳಿ ಬಳಿರೆ ಒಂದು ನಿಮಿಷ ದೈ ಬಳಿರೇ ದಾದಾವು ಅಚ್ಚ ಬಂಡ ದಾದಯ್ಯವು ಒಂಜಿ ಸಂತೋಷಡು ಬರ್ಪುಂಡು ಒಂಜಿ ಸ್ವರವು ಅಂದ ಬಳಿರೇ ದಾಯಗ ಅಂಚ ಕಾರಣ ಉಂಡು ಎಂಚಿನವು ಈ ಚಂದ್ರಾವಳಿ ಎತ್ತ ಅರೇ ಎನ್ನ ಪರಿಚಯ ಉಂಡು ನಿಕ್ ಉದರಿಕೆ ಎಂದೆ ಅಂದ ಈ ಎತ್ತ ಯಾನಿ ಅವ್ಯಾಯನ ಸಂತೋಷ ದಾಯಗಿ ಚಂದ್ರಾವಳಿ ಬಾರಿ ಪೊರ್ಲುದಾಲು ಪನ್ಪಣಕ್ಕೆ ಎಂದೆ ತೂತುಜಿ ಇನಿ ತೂಯೆ ಜನ್ಮ ಸಾರ್ಥಕ ಕಾಣತ್ತ ಐಡ್ದಲ ಬೊಕ್ಕ ಸಂತೋಷ ಎಂಚಿನ ಅಕಲು ಪನ್ನೆಕ್ಕಲ ನಿನ್ನಡ ಇಪ್ಪುನೆಕ್ಕಲ ಒಂಜಿ ಹೋಲಿಕೆ ಹೋಲಿಕೆನಾ ಅಂದ ಅಂಚ ಅದು ಈ ಹಾಲೊಂದು ಗೊತ್ತಾನಗ ಭಾರಿ ಸಂತೋಷ ಅದು ಬಳಿರೇ ಬತ್ತನ ಸ್ವರವು ಚಂದ್ರಾವಳಿ ದಾನೆ ಏತು ದಿನ ಅಂಡು ವನಸು ಮಲ್ಪಂದನ ಅಂದು ಅಂದ ಕುಲ್ಲುಂಡ ವನಸು ಮೆಚ್ಚುಜಿ ಜಿತ್ತುಂಡ ನಿದ್ರೆ ಬೂರುಜಿ ಓಡೆ ಪೋಡು ದಾನೆ ಅವಡು ಪಂಡ ಗೇನ ಬರ್ಪುಜಿ ಆತ್ಮಲ್ಲ ರೋಗ ಎಂಚಿನ ಅವನಿಕ್ ರೋಗ ಅತ್ತವು ಬಕ ಅವನಿ ನಮುನೆ ಉಮೇದ್ ಉಮೇದ ಹಾ ಒಯ್ದವರನ ನಿನ್ನನ್ನು ತೂಗಂದೆ ನಿನ್ನ ಪುದರ್ಯಾನು ಕೆಂಡೆನಾ ನಿನ್ನ ರೂಪದ ವಿಚಾರವನ್ನು ತೆರಿಯನಾ ಈ ಇಂಚಲ್ಲ ಅಂದು ಜನಕರು ಪಂಡೆರ ಐದು ಬೊಕ್ಕ ನೀನೊಂದರ ತೂಡು ನೀನೊಂದರ ಪಾತೆರಡು ನಿನ್ನ ಕೈತಲರ ಉಂತೋಡು ದೂರ ಇತ್ತೆ ದೂರ ಅಂತು ಪಂಡದು ನಾನು ಎಣ್ಣಿ ಎಣ್ಣಿ ಎಣ್ಣಿದು ಒಂದು ಮಾತ ಎರಡು ದೂರ ಆದುಕೊಂಡು ಅಂದ ಇನಿ ಭಾರಿ ಸಂತೋಷ ನೆಂಕ್ ದಾಯಗಿ ಸ್ವಾಮಿ ಬೆಮ್ಮೆರೆ ಎರೆಗಿಯ ಕೈ ಮುಗ್ಯುನು ದೇವರಿಗೆ ದಾಯಗಿ ನಮ್ಮನ್ನು ಜೋಡಿ ಮಲ್ತೆತ್ತ ಅಂದ ನಾಳೆ ಉದ್ದ ಬಿಟ್ಟರೆ ಸಿಗಪ್ಪೆ ನಾಳೆ ಗೊತ್ತಾಯ್ಡ ಜೋಡಿ ಬಂಡ ಎಂಚಿನ ಜೋಡು ಮಲ್ತಿರ ಬಂಡೆ ದಾದಯ್ಯ ನೋಗಕ್ಕೆ ಎರಲೇನು ಕಟ್ಟಿಲಕ ಜೋಡು ಮಲ್ತನತ್ತು ಬೊಕ್ಕ ಈ ಹೊಲ ಇತ್ತನಲ್ಲ ಯಾನು ಇಟ್ಟನೋ ಪೋಪನೆ ಅಂದ ಈ ಹಿಂದೆಟನೆ ಬರೋಡ ಯಾನು ಇಡಿಗೆ ಎತ್ತೋಡ ಅವ ನಮ್ಮ ಮುಂಜಿ ಜೊತೆ ಆಯ್ಜ ಓ ಅಂಚ ಪಾತೆರದ ಮಟ್ಟಿಗೆ ಎದುರು ದಿಕ್ಕಿನಿ ತೂಪುನ ಮಟ್ಟಿಗೆ ಒಂಜಿ ವ್ಯವಹಾರದ ಮಟ್ಟಿಗೆ ಯಾನಿಲ್ಲ ಇಲ್ಲ ಒಂಜಿ ಜೊತೆ ಅಂದ ಅಂಚ ಅದು ಸಾವಿರ ನಮಸ್ಕಾರ ಅಂತ ಪಡೆದು ದೇವರಿಗೆ ಕೈ ಮುಗ್ಗಿನಿ ಅಂತ ದೇವರೇಗ ನಾನಾತ ಕೈ ಮುಗ್ಗಿ ಎಡ್ಡೆ ಬರು ಬುದ್ಧಿ ಈ ದೇವರ ಅತ್ತೆ ಅವೇ ಅಂದೆ ಈ ದೇವರೇ ಕೈ ಮುಗ್ಗೆ ಬಂಡತ ಅಂದೆ ಏರ್ ದೇವೇರು ಈ ದೇವರ ಅತ್ತು ಮಕ್ಕ ಬೆಮ್ಮೆ ಸೃಷ್ಟಿ ಮಲ್ತನಾರು ನಮ್ಮ ಮನೆ ಹಣೆಟ್ಟು ಮಾತ ಬರೆಪೇರತ್ತ ಹೆಂಗ್ ಗೊತ್ತೇ ಜಾಂಡು ಎಂಚಿನಂದೆ ಎನ್ನ ಹಣೆಟ್ಲ ಬರೆತ್ತೇರು ನೀನು ತೂಪುನ ಯೋಗ ಉಂಡು ಅಂದ ಇತ್ತ ಗೊತ್ತಾಂಡತ್ತ ಗೊತ್ತಾಂಡು ನಿನ್ನ ಕಲಿಗೆ ಉಂಟುವನ ಹೆಂಗ್ ತಡ ಪುಣ್ಯನ ಸಾಧಿ ಬಿಡು ಉಂಟು ಎಲ್ಲವೋ ಬಾಲಕ ನಮ್ಮನು ಮಾರ್ಗವ ಕಟ್ಟಿ ನಿಲ್ಲಿಸುವುದಕ್ಕೂ ನೀನು ಮಾರ್ಗವ ಕಟ್ಟಿ ನಿಲ್ಲಿಸುವುದಕ್ಕೂ ನೀನು ಮಾರ್ಗವ ಕಟ್ಟಿ ನಿಲ್ಲಿಸುವುದಕ್ಕೂ ನೀನು ಎಲ್ಲವೋ ಬಾಲಕ ನಮ್ಮನು ಮಾರ್ಗವ ಕಟ್ಟಿ ನಿಲ್ಲಿಸುವುದಕ್ಕೂ ನೀನು ತಲೆಗೆ ಬಿದ್ದಗಳು ಏರಿ ಬಲು ಮಾತನಾಡುವೆ ನಿನ್ನ ತಲೆಗೆ ಬಿದ್ದಗಳು ಏರಿ ಬಲು ಮಾತನಾಡುವೆ ಹಲುಗಳ ಮುರಿಸುವೆನು ತಲೆಗೆ ಬಿದ್ದಗಳೇರಿ ಬಲು ಮಾತನಾಡುವೆ ಹಲುಗಳ ಮುರಿಸುವೆನು ಎಲ್ಲವ ಬಾಲಕ
ಮಗ ನಮ್ಮನು ಮಾರ್ಗವ ಕಟ್ಟಿ ನಿಲ್ಲಿಸು ಮದಿಗೋ ನೀನು ಬಾಲಗ ಈಗ ತಾನೆ ಕೃಷ್ಣ ಆಯ್ತಾ ಅಂದಯ್ಯ ಈ ಬೊಲ್ದು ಕೊಂಗಾರ ಕೂಲಿನ ಬುಡಂದು ಪಿಚಿ ಪಿಚಿ ತೆಲ್ತಂದು ಬತ್ತಿ ಸಾತೆಗ್ ಬಾಕಿ ತಗೊಂಡು ಮರಲ ಲೆಕ್ಕ ಈ ಚಂದ್ರವಳಿ ಮರಲ ಪಲನೇನ್ಯಾನ ಯಾರೇ ಬಲ್ಲಿ ಅಂಚ ದಯೆ ಬಾಕಿದಲ್ಲಿ ಕತ್ತತ್ತ ಅವು ಗೊತ್ತುಂಡತ ಗೊತ್ತುಂಡತ ಗೊತ್ತು ನೀ ಬಾರಿ ಬಾತೇರ್ವೆ ಅಂದಯ್ಯ ನಿಕ್ಕಿ ರೋಗ ಶುರು ನಿತ್ಯನೇನ ದುಮ್ಮಲೆತ್ತಿಂಡ ಇತನೆಲ್ಲ ಬಂತಿದ್ದೀರಿ ರೋಗ ಅಂದ್ ಅಂದ ಸಾದಿ ಬೀದಿನ ಪೋಪುನ ಪೊಣ್ಣುಲೇನು ಉಂಟಾದು ಇಂತ ಜೋರು ಮಲ್ಪನ ರೋಗ ಈ ಪಂತ ಜಡಿ ಯಾನಕ್ಕೆ ಹೇಳಿದೆ ಎಡ್ಡಾಂಡ್ ಅಂಚದೆ ಗೊತ್ತಾಯ್ನಿ ಈ ಕೃಷ್ಣ ಎಂದ್ ಎಡ್ಡಾಂಡ್ ಅಂದಯ್ಯ ಓ ಇದಾದ ಬಂದಿನಿ ಉಂಟು ಉಂಟು ದಯಗೆ ಮಾತೇರಿದೆ ಓ ಬಾಲೆ ಓ ಓ ಮಗ್ಗ ಓ ಪೂರಕ್ಲ ಓ ಬನ್ಪೇತೆ ಅಂದೆ ಎಲ್ಲ ಬಾಲೆ ಹಾ ಮೂಜಿ ಕುಕ್ಕುದಾತು ಉದ್ದ ಇಜ್ಜ ಹಾ ಆಂಡಲ ಪುಲಿ ಜೋರುಂಡತ ಅಂದ ಗೊತ್ತಾಯ್ತು ಅಂದ ಮರ್ಯಾದಿಡ ಪನ್ಪೆ ಬಾಕಿನ ಪೊಣ್ಣು ಲೆಕ್ಕ ಯಾನತ್ತು ಸಾದಿರು ಉಂತಾಂಡ ಸಾದಿಡು ಉಂತಾದ ಮಂಜು ವೇಳೆ ಅಡ್ಡ ತಡೆತ್ತಿದ್ದು ಏನನ್ನು ಪಾತಿರ್ ಬೇರೆ ಬತ್ತಡೆ ಉಂಡತ ಕುಲಿಗಲ್ಪೆ ಎನ್ನೋನ ಯಾನ್ ದಾಯ ಉಂತಾಯೆ ದಾಯಿ ಬಿಸಿಲು ಗಾಳಿಯ ಕಾಣದ ಬಾಲೆನ್ಯೇ ದಾರಿಯೊಳ್ ಬಸವಳಿಯುವುದನ್ನು ಕಂಡೋದು ಬಿಸಿಲು ಗಾಡಿಯ ಕಾಣದ ಬಾಲೆನ್ನಿ ದಾರಿಯೊಳ್ ಬಸವಳಿಯುವುದನ್ನು ಕಂಡು ನೀ ದಾರಿಯೊಳ್ ಬಸವಳಿಯುವುದನ್ನು ಕಂಡು ಕುಶಲದಿಂದೆಲ್ಲ ತೋಳಿನ ಕವಚವಿಡಲ್ ಕುಶಲದಿವು ಎಲ್ಲ ತೋಳಿನ ಕವಚವಿಡಲ್ ಬಿಸಜಿ ಬಲ್ದೆ ಕೇಳು ಬಿಸಿಲು ಗಡಿಯ ಕಾಣದ ಬಾಲೆನ್ನಿ ದಾರಿಯೊಳು ಬಸವಳಿಯುವುದನ್ನು ಕಂಡು ಮಾಲೆ ಚಂದ್ರಾವಳಿ ಮುಟ್ಟಿಂಡ ಜಾಗತ್ತೆ ಮೀ ಯಾನು ಮರಳುಡು ಅತ್ತನ್ನ ಪೊನುಲ ನಂಜಿ ಚಟೋಗು ಬಿಡಾದು ನೀನು ಉಂತಾಯಿನಿ ಹತ್ತು ಬಕ ಒಂಜಿ ಉಪಕಾರ ಮಲ್ಪಗ ಅಂದ್ ಉಪಕಾರನ ಹೋಗ ಎಂಚಿನವು ಚಂದ್ರಾವಳಿ ಓ ವಿಷಯ ಪನುಲ್ಯ ದೇವಿರ ನಿಕ್ಕು ಎಡ್ಡ ವಂಶಡು ಜನ್ಮ ಕೊಡ್ತೇವೆ ಅವೆನ್ನ ಭಾಗ್ಯ ಪೂರ್ವ ಜನ್ಮದ ಪುಣ್ಯ ನಿನ್ನ ಅಪ್ಪ ಮನ ಎಡ್ಡೆಪ್ಪು ಹಂಚನೆ ಪೊರ್ಲುದ ರೂಪ ಕೊರಿಯರು ಯಾವುಡ ಯಾವ್ಜ ದೇವರು ಕೊರಂಡ ಯಾವುಜಿ ಬಕ ಒಂತೆ ನಿನ್ನ ಸಂಪಾದನೆ ಒಂತೆ ನಿನ್ನ ಅಪ್ಪಮ್ಮನ ಕೊಡುಗೆ ಆತ ಬೋಡು ಅಂದ ಅಪ್ಪಗ ಬಂಗಾರದ ಪೂಕು ಪರಿಮಳ ಬರ್ತಿಲ್ಲ ಕಾಪುಂಡು ಅಂಚೆನೆ ನಿನ್ನ ರೂಪಗು ನಿನ್ನೊಂಜಿ ಪುಟ್ಟುಗು ನಿನ್ನ ಜನ್ಮಗು ಒಂಜಿ ಬೆಲೆ ಬರೋಡ್ಡ ನಿನ್ನ ಅಪ್ಪಮ್ಮಲ ಅಂತ ಕೊಡುಗೆ ಕೊರೋಡು ಚಾ ಐಕೆ ಕೊರ್ತೇರಿಯ ಅಂದ ನಾ ತರೆಕ್ ಮುಂದಲ್ಲ ಕೊರಿಯರು ಮುಂಕುಗು ಬೊಟ್ಟು ಕೊರಿಯರು ತಿಗಲಿಗೆ ಸರ ಕೊರಿಯರು ದೂರ ಬಾತೀರ ಇದು ಕುಟುಚಿಡ ನಂದು ಸಂದತ್ತ ಸೀತತ್ತ ಇಂದ ಸೊಂಟೋಗು ಕೊರಿಯರು ಕೈಕ್ ಕಾಜು ಕೊರಿಯರು ಮಾನ ಮುಚ್ಚರೆ ಸೀರೆ ಕೊರಿಯರು ಅಂಚನೆ ಉಲಾಯ್ ಪಾಡ್ಯರ ರಾವಕ್ಕೆ ಕೊರಿಯರು ಮಾತ ಕೊರಿಯರು ದೇವೇರು ಕೊರ್ಪನೆಲ್ಲ ಬತ್ತುಂಡು ನರಮನೆಲ್ಲ ಬತ್ತುಂಡು ನಿನ್ನೆಲ್ಲ ಉಂಡು ಅಂಡ ದಾನ ಮಲ್ಪುಂಚುನ ಉಂಡು ನಿನ್ನ ಅಪ್ಪಮ್ಮೆ ಒಂಜಿ ಎಲ್ಲಿಯ ತೊಂದರೆ ಮಲ್ತೆ ಒಂಜಿ ಒಂಜಿ ತುಂಡು ಕೊಡೆ ಕೊರ್ಜಿರತ್ತನೆ ಎಂಚಿನ ದಯಕೇನು ದಯ ಅವು ತುಂಡು ಕಡೆ ದಯಗಿಯಾ ತುಂಡು ಬಂಡ ಒಂಜಿ ಎಲ್ಲೆ ಕೊಡೆ
ಹೌದಾ ಹೇಗೆ ಪತ್ತೋನೇರೆ ದಾಯಗ ತುಲ ದುಂಬು ಗಾಳಿ ಬೆಚ್ಚ ಎಂಕಲಿಗೆ ಅಂಜೋಗಿಯ ಸೈಸರಿ ತಿರುಜಿ ಅಂಚಿತನ ಅಲ್ಪ ಈ ಒಂಜಿ ಬಾರಿ ನೆತ್ತ ಪೊಣ್ಣು ಗೊತ್ತಾಯ್ತು ಒಂಜಿ ಕೋಮಲೆ ಕೋಮಲೆ ಪೊಣ್ಣು ಇಲ್ಲಲೆ ಕುಲ್ಲುನಾಲು ಸಾದಿಡು ಪೋನಗ ನಿಕ್ ಬಂಗೆ ತಾವು ಎಂಕ ಹೌದಲ್ಲ ಎಂಕ ಅಭ್ಯಾಸ ಉಂಡಾವ ಎಂಜಿನ ಅಭ್ಯಾಸ ಸಾದಿಡೆ ಪೋದು ಬೇಗಾರು ಪೂರ ಬೇಗಾರು ಮೇಯ್ಟ್ ಬೇಗಾರು ಬೇಗಾರು ಅದ ಮೋನೇನು ಮತ್ತೆ ಬೇಗಾರು ಗಡಿಬಿಡಿ ಮಲ್ಪೊಡ್ಚಿ ಇಂದ ಎನ್ನ ಕೈ ಬಂಡ ಹೊಡೆತ ಲೆಕ್ಕ ಓಹೋ ಇಂದಿತ್ತ ಕಾಡಿಟ್ಟು ಏತು ಜನ ಪುಣ್ಣುಲು ಬತ್ತದು ತಂಪು ಪಡೆಯರು ಗೊತ್ತುಂಡ ಮಗ ಈ ಒಂಜಿ ವಿಧ ಇದೆ ಐಕ್ ಬಲ ಎನ್ನ ಕೈ ತಡಿಕೆ ಬಲ ನಿರಲಾದ ಕೊರ್ಪೆ ಕರ್ನಾಡಿಯೊಳಂತೆ ಮನಗೆ ಬಂದು ಜಗಂದ ಮಾಡಿದಂತೆ ಸೊಕ್ಕಿನ ಮಾತು ಉದುರಿದರೆ ಬಾಯಿ ಹೊಯ್ದುವೆ ಕಕ್ಕನೆ ನಡೆ ಎಂದಳು ಓ ಗೋಣ ಗೋಣೆನ ಈ ಕುದುರೆನ ಏಯ್ ಮಗ ಏನನ್ನು ಗೋಣೆಂದು ಬನ್ಪ ಅಂಚ ಮಲ್ಪ ಹೌದು ಬುಡ್ದು ಬುಡ್ಡೆ ಬಲ್ಲ ಬುಡ್ದು ಬುಡ್ಡೆ ಗೋಣನಗುಲು ಓಲಲು ಬೇಲಿಲಾಗಿ ಲೆಕ್ಕ ಎರನ್ನ ಬುಲೆ ತಿಂದಿ ಲೆಕ್ಕ ವ್ಯವಹಾರ ಮಲ್ತಂದು ಲೆಕ್ಕ ಸಾದಿನ ಬೋಪನ ಪೊಣ್ಣುಲೇನು ಬರು ಉಂಟಾದು ಗೋಣೆ ಅತ್ತಂದು ಮಕ ಎಂಚಿನ ಇಂದಯ್ಯ ಯಾನ್ ಏರು ಗೊತ್ತಾಂಡ ಗೊತ್ತಾನ ಚಂದ್ರವಳಿ ಚಂದ್ರವಳಿ ಉಂದಿನ ಗೊತ್ತಾಂಡ ಏಯ್ ಅವನು ಮುಟ್ಟೊಚ್ಚಿ ದೂರಡುದಿಲ್ಲ ಹೌದು ಎಂಚಿನ ಗೊತ್ತಾಂಡಂದು ಗೊತ್ತಾಯ್ತು ಕರಿಮಣಿ ಓ ಒಂದೆರಡು ಕಪ್ಪು ಮಾತ ಉಂಟದ ಮಣಿ ಮಗ ಕೆಂಪು ಮಣಿ ಮಣ್ಣಿನ ಕರಿಮಣಿ ಅನ್ಪೇರ ಹೌದಾ ಈ ಪಾಡೊಂದು ನೀ ಯಾನ ಮದಿಮೆ ಆತಿನ ಪೊಣ್ಣು ಹಾ ಮದುವೆಯಿನ ಪೊಣ್ಣುಲು ಕರಿಮಣಿ ಪಾಡೊಂದು ಇಪ್ಪಡತ ಅಂಜಂಡ ಈ ಕರಿಮಣಿ ಪಾಡಿನಾಲು ಬುಡೇದಿ ಬುಡೇದಿ ಕರಿಮಣಿ ಪಾಡಂದಿನ ಕಂಡನಿ ಪಾಡಿನ ಕಂಡನಿ ಓಹೋ ಅಂಚ ಅದು ಮದುವೆ ಆತನಾಲು ನಿನ್ನ ಸುದ್ದಿ ಪಾತ್ರೆ ಬಲ್ಲಿಂದ ಎಲ್ಲ ಸುದ್ದಿ ಬಾತಿರ ಬಲ್ಲಿ ಬಲ್ಲೆಡೆ ಚಂದ್ರಾವಳಿ ಕೆಕ್ಕಿಲ್ಡು ಕರಿಯಣಿ ಇತ್ತಂಡ ಅಲ್ಲಿ ಬಿಡಿದ್ಯಾತ ಅಂದು ಏನ್ ಕಟ್ಟುವೆನ ಕಂಡನಿ ಹಾ ಅಂದು ಎನ್ನ ಅಪ್ಪನ ಕೆಕ್ಕಿಲ್ಡು ಉಂಡು ತೂತಾತ ಆರು ಬಿಡಿದ್ದಿ ಆ ಎನ್ನ ಅಮ್ಮೆರ ಕೆಕ್ಕಿಲ್ಡಿಜ್ಜವು ಆರ್ ಕಂಡನಿ ಅನ್ನಂದು ನಿನ್ನ ಕೆಕ್ಕಿಲ್ಡು ಉಂಡು ಈ ಬಿಡಿದ್ದಿ ಎನ್ನ ಕೆಕ್ಕಿಲ್ಡಿಜ್ಜಿ ಯಾನ ಕಂಡ ಪರ ತಲ್ಪೋಡ ಕಿಸೆ ಬನ್ನೆ ನಿನ್ನ ಕೆಕ್ಕಿಲ್ ಎನ್ನ ಕೆಕ್ಕಿಲ್ ಇಜ್ಜಿಡಲ್ಲ ನಿನ್ನ ಕೆಕ್ಕಿಲ್ ಇಜ್ಜಿಡಲ್ಲ ನೆಕ್ಕೆನ್ನ ಕಂಡನಿ ಉಳ್ಳೇರು ಅಂಜಡೆ ಅಂದಿನಡೆ ದಾಯ ಪಾತೇರ್ ದಯ ಬಾತೀರ್ನಿ ಒಂಜಿ ತೊಂದರೆ ಅಂಡಿಯ ಏನ ಕಿರುಮುನ ರೋಗನ ಅತ್ತವು ಬೊಕ್ಕ ನಿನ್ನ ಅಕ್ಕ ನೋಡ್ರು ಒಯ್ದಲ್ಲ ಅಂದು ನಾ ಅವ್ಯ ಬಣ್ಪುಣ್ಯಾನಿ ತೊಂದರೆ ಆಂಡು ಬಂಡಿದ್ದು ಎನ್ನ ಅಕ್ಕ ಲೆಕ್ಕತ್ತಿನಲ್ಲಿ ಯಾನತ್ತಾವ ಏನ್ ನಿನ್ನ ಬೇರೆ ಏನ್ ಅಕ್ಕ ಬತ್ತಲ್ಲ ಬಂಡಿದ್ದು ಯಾನು ಬಂಜ ಕಿನ್ನವಾದರೆ ಕೇಳಲತ್ತು ಎನ್ನ ತಪ್ಪತ್ತವು ಬೊಕ್ಕ ನಿನ್ನ ಅಪ್ಪೆನ ದೋಸವು ಎನ್ನ ಅಪ್ಪೆನ ದೋಸನ ಎಂಚೆಯವು ನಿನ್ನ ಅಪ್ಪೆಗೆ ಮದುವೆ ಆತಂಡ ಆತಂಡು ಮದುವೆ ಆದ ಏತ ಸಮಯ ಜೋಕುಲಿಜ್ಜಂದೆ ಬಂಗ ಮತ್ತು ಇತ್ತಲ್ಲಿ ಗೊತ್ತುಂಡ ಅಂದ ಏತು ಅಶ್ವತ್ಥ ಕಟ್ಟೆಗೆ ಪೂಜೆ ಏತು ನಾಗಾಗ ಪೇರು ಏತು ರುದ್ರಾಭಿಷೇಕ ಆಂಡಲ ಜೋಕುಲ ಆಯ್ಜಿಗೆತ್ತ ಐಕ್ ವಿಷಯ ಬಂದ್ಬಿಣ್ಯಾನ ಎಂಕೊಂಜಿ ಮುಟ್ಟುದು ಬಾತೇರನ ಅಭ್ಯಾಸ ಅವ ಅಭ್ಯಾಸ ಎಂಡ ಜೀವನ వచ్చి ಅಂಡ ಏರ ಪಂಡೇರಿಗೆ ದಾದಂದು ಇಂಚ ಮಾತ ಮಲ್ತನ ಅವಂದು ಈ ಒಂಜಿ ಪರಕ್ಕೆ ಬನು ನಿಕ್ಕು ಪಟ ಪಟ ಅಂದು ಜೋಕುಲಪ್ಪ ಅಂದ ಅವ ಪಟ ಪಟ ಅನ್ನಗಿಂಚ ಬೇರಿ ಬೇರಿ ಓ ಅಂಚ ಅವು ಏರೆಗಿಂದು ಕೆಂಡಲ್ಗೆ ಅಂಚಂಡ ಕೃಷ್ಣಂಗೆ ಪರಕ್ಕೆ ಬನು ಎರೆಗೆ ಕೃಷ್ಣ ಇಂಕ್ ನಿಕ್ಕ ಏನು ಎಲ್ಲನ ಕಡೆ ಕುಂತ ಪಂಪೆ ಆತನಗೆ ಅಂದ ಪರಕೆ ಮಂಡಲ್ಗೆ ಎಂಚ ಎಂಕ್ ನನ್ನ ಸಂತಾನ ಅಂಡ ಪುಟ್ಟಿನ ಪುಣ್ಣು ಜೋಕುಲನ ಪುರ ಕೃಷ್ಣಗೆ ಕೊರ್ಪೆ ಅಂದ ಒಕ್ಕ ಅಂಚಾದು ತುಲ ನಿನ್ನ ಅಕ್ಕನ ನಾನು ಸ್ವಾಧೀನ ಮಲ್ತೇನಾ ಇತ್ತ ಎಂಕ ನಿನ್ನ ಅಡಮನಸ್ಸು ಆತದ ಇಂದ ಎಲುದಾಂತಿನ ನಾಲಾಯ ಉಂಡುಂದು ಏತು ಉದ್ದಲ ಬುಡು ಪುನತ್ತ ಸುಳ್ಳು ಮನ್ಪುನಲ್ಲ ಪಜ್ಜಿಗೋಡೆ ಕಲ್ಲು ಬತ್ತ ಇಲ್ಲ ಕಪ್ಪೋಡು ಇತ್ತಂದು ಉಣ್ಗೆಲ್ ಗೋಡೆ ಅಂಡ ಅತ್ತ ಎಂಚಾಂಡು ಇಡಲ್ಲ ಅಂದಯ್ಯ ಎನ್ನ ಅಪ್ಪೆ ಮದ್ಮೆ ಆಯ್ತಿನಪ್ಪ ಆನಿ ನಿಕ್ಕೇತಿ ಬಿರಯ್ಯ ಎಂಕ ಎಲ್ಲಿ ಎಲ್ಲಿ ಅತ್ತ ಅಪ್ಪಣ್ಣ ನಾನು ಎನ್ನ ಅಪ್ಪೆಗೆ ದುಂಬೆ ಜೋಕುಲ ಆತಂಡು ಬೊಕ್ಕ ಬಿಟ್ಟಿನೇ ಈ ಎಂಚ ನಿಕ್ಕ ಪರಕೆ ಬಂಡಿನಿ ಅಲ್ಪ ಪರಕೆ ಬಂಡಾಗ ವ್ಯತ್ಯಾಸ ಮಲ್ತೇರಿ ಎಂಚ ನಾನು ದುಂಬುಗೂ ಬಿಟ್ಟು ಕೃಷ್ಣಾಗಿ ಎನ್ನ ಜೋಕುಲಿನ ಕೊರ್ಪೆ ಓದ್ಯಾರಿ ನಾಲಾಯ್ ಮಾರ್ನೆ ನನ್ನ ನಾಲಾಯ ಎತ್ತವು ಬೊಕ್ಕ ಕತ್ತಲ ಚರ್ಮ ಏನ ಮೈತಿದಿ ಮೈತಿದಿ ಅಂದಯ್ಯ ಮೈತಿದಿ ಬಂದ ನೀನೆ ಪಾಂಡಿ ಇಡಲ್ಲ ಮೈತಿದಿ ಬಂದಾಗ ನಿನ್ನ ಬುಡಿದಿಗೆ ಅಂದಾದ ಅವಡು ಸಂಗಡಿ ಸಂಗಡಿ ಬಂಡ ಒಂಜಿತೆ ಒರ್ತಿ ಅಪ್ಪೆಪ್ಪಾಲು
ಅಪ್ಪೆಗೆ ಅಪ್ಪನ ಮಿಗ್ದಿನ ದಾದಂದು ಲೆಪ್ಪೇರಿ ಸಿದ್ದಪ್ಪೆ ಅಪ್ಪನ ಬುಡಿದಿನ ಮಿಗ್ದಿನ ಇಂಚಿನಂದು ಲೆಪ್ಪೋಡು ಎಲ್ಲೇ ಬಿಡಿದ್ದಿ ಏಯ್ ಅಪ್ಪನ ಸಂಗಡಿ ಸಿದ್ದಪ್ಪೆ ಅಂಡ ಸಿದ್ದಿ ಬಿಡಿದ್ದೆ ಅವಡು ಯಾಕೆ ಎಲ್ಲೇ ಅಪ್ಪೆ ಎಲ್ಲೇ ಬಿಡಿದ್ದೀನಿ ಮೊನ್ನೆ ಮೈತಿದಿ ಮನು ಮೈತಿದಿ ಬಂಡ ಅರ್ಥ ಇಂಚಿನ ಎಂಚಿನ ಹಾ ಮೈತ್ ದಿ ಪಂಡ ಸೇವೆ ಮಲ್ಪರಿತ್ತು ನಾಲು ನಿನ್ನ ಅಕ್ಕನ ಸೇವೆ ಮಲ್ಪಲ್ಲ ನಾ ಮರ್ಯಾದಿನ ಮಲ್ಪೆ ಎನ್ನೊಂಜಿ ಶಪಥ ಉಂಡು ಎಂಚಿನ ಇನ್ನು ಪಾಲನೆ ಮಲ್ಪರೆ ಬೈದು ನಾನು ಶಪಥನ ಹಾ ಒಂಚಿ ನಾವು ಎಲ್ಲಿ ಪುನಃ ಬುದ್ಧಿ ಜನ ಪಾಡ್ರಿ ನಾವು ಎಂಚಿ ನಾವು ಕಣ್ಣಿಗೆ ತೂಯಿನ ಪೊಣ್ಣನು ಬುಡಯೇ ಒಂದ್ ವೇಳೆ ಚಿಕ್ಕ ಜಿಡ ತಿಕ್ಕಜಿಂಡ ಸುದ್ದಿ ಹೆಜ್ಜೆ ಬಕ್ಕ ಕಣ್ಣಿಡು ತೂಂಡ ಆ ಪೊಣ್ಣು ನಾನು ಬುಡುಪೂಜಿಂದು ಶಪಥ ಮಾಡಿದೆ ಏರ್ಬೇಕಿಲ್ಲ ಬುಡುಪೂಜಿ ನಿನ್ನ ಅಪ್ಪೆಲ್ಲ ಪೊಣ್ಣತ್ತ ಅಂದೆ ಬಿಡ್ತು ಜನ ಏನು ಪಣ್ಣೆಂಚಿನ ಎಂಚಿನ ಕಣ್ಣಿಡು ತೂಯಿನ ಪೊಣ್ಣನು ಬುಡಯೇ ಪೊಣ್ಣು ಪೊಂಜವು ವ್ಯತ್ಯಾಸ ಉಂಡು ಮದುವೆ ಪೊಣ್ಣುಲು ಮದುವೆ ಬೊಕ್ಕ ಪೊಂಜವು ಅಪ್ಪೆ ಪೊಂಜವು ಯಾನು ಪೊಂಜೇನ ಸುದ್ದಿ ಮಾತಾಡ್ದಿಜ್ಜಿ ಪೊಣ್ಣುಲನ ಸುದ್ದಿ ಅಂದ ಅಪ್ಪಣ್ಣ ಯಾನೊಂದು ಶಪಥ ಮಾಡಿದೆಯ ದಾಯ್ದೆಯಾ ಎನ್ನ ಸುದ್ದಿಗೆ ಬತ್ತಿನ ಆಣುಲೆನು ಬುಡಯ ಎಂದು ಹಾಕುವಣ ಏರು ಬತ್ತನ ಹಾಕುವ ಏರು ಬತ್ತಿನಲ್ಲ ಪರುದಲ್ಪೆ ಖಂಡಿತನೇ ಖಂಡಿತ ನಿನ್ನ ಅಮ್ಮೇರು ಬತ್ತೆರಡ ಓಹೋ ಅಂಚನ ಯಾನು ಬಂತೀನಿ ಏರು ಆಣುಲು ಬತ್ತೆಡ್ಡಲ್ಲ ಅಂತೀನಿ ಎನ್ನ ಮೇಲೆ ಆನತ್ತ ತರಂಜವತ್ತ ವ್ಯತ್ಯಾಸ ವ್ಯತ್ಯಾಸ ಉಂಡ ಇಟ್ಲ ಆವು ಎನ್ನ ವಿಚಾರ ನಿಕ್ ವಿಚಾರ ಗೊತ್ತುಜ್ಜಿ ನಿಕ್ ಮರ್ಯಾದಿನ ಪನ್ಪೆ ಅಂಚವತ್ತು ಚಂದ್ರಾವಳಿ ಪೋಯ ಪೋಯ ಯಾನು ಏರಗ ತಿಕ್ಕಜಿಂಡಲ ಕಾಮಿನಿಯರ ಕಣ್ಣೀರಿಗೆ ಕರಗುವನು ಕೃಷ್ಣ ಒಂಜಿ ಸುದ್ದಿ ಉಂಡು ಅಂಚಾದು ನಿನ್ನ ಬೆಗರನು ನಿನ್ನ ಬಚ್ಚಲನು ನಿನ್ನ ಕಷ್ಟ ಗೊತ್ತಿದ್ದಾರೆ ಆಪುಜಿ ನಿನ್ನ ಪೊಣ್ಣುಲ ಪಿತ್ತ ನಿನ್ನ ತಲೆ ಕಾಡಾಡಿ ಜಪುಡವೇ ಗೊತ್ತಾಂಡ ಬರ್ಪುಜನ ಬರ್ಪುಜಿ ಬರ್ಪುಜನ ಬರ್ಪುಜಿ ಬರ್ಪುಜನ ಇಟ್ಟತ್ತು ಮರ್ಯಾದೆ ದಾನೆ ಅವಡು ಮದುವೆ ಅವಡ ಬರ್ತೀನಿ ನಿಕ್ಕೆಂಚನ ಬೋಡು ಅಲಡಕ್ಕೆ ಎನ್ನ ಪಿಯಾನು ಕೊರ್ಪೆ ನಿಕ್ ಅಂದು ಈ ಬರ್ತಿ ಹಾಕೊಡ್ತಾ ಮಾರಿ ಸಂತಾನೆ ಸೈತ್ ಸೈತು போயாரே ಅಕ್ಕೆರೆ ಅಂಚತ್ತು ನಾನು ನೆಟ್ಟನೆ ಉಂಟೊಂಡಲ್ಲತ ನಾನು ನೆಟ್ಟನೆ ಉಂಟುಂಡ ఆయన ಕೈಡ್ದು ದಪ್ಪಾರ ಬಂಗಂಡು ಖಂಡಿತ ಅವು ಉದಲದ ಲೆಕ್ಕ ಹತ್ತು ಪಗೆಲ ಲೆಕ್ಕ ಒಂಜೆ ಹಾಕೊಂಡ ಬೆರಿ ಬತ್ತೊಂದು ಬರ್ಪ ఆయన ಕಡಿಟ್ಟು ಏತುಂಡು ಒಂದು ಗೊತ್ತಿಜ್ಜಿ ತಲೆ ಮಲ್ಪ ಸರಿ ಎತ್ತು ಹೋಯ್ಲಾಗ್ಬಲ್ಲ ಕೃಷ್ಣಯ್ಯ ನಿನ್ನ ಅವಸ್ಥೆ ತುಂಡ ಯಾನು ಬಿಡು ಪುನಃ ಲಕ್ಕದ ಉಂಟು ತೆಲುಪು ಮೆಚ್ಚುకుంటూ ಇಜ್ಜ ಅವುಂಡು ತರಿಟ ಕಿರೀಟ ಇಜ್ಜ ಪೂರ ಇಪ್ಪುನ ಅವಳುಂಡು ಬಗಮತ ಗಿಚ್ಚ ದಕ್ಕದೇನ ಈತಿ ದುದ್ದ ಬುಡ್ಡಿ ಆಗಾಡು ಎಂಚನಂದು ಅಂಚವಲ್ಪೆ ಅಂಚವಲ್ಪೆ ಅವು ಉಂದು ಉಂದು ಅಲ್ಲ ನಾಲು ಬೆರಿಕ ದಿನಸೆಗಾಯಿ ಪೂರ್ಣ ನಿನ್ನ ಸುದ್ದಿ ಜೀವ ನಮ್ಮನೆ ಮರದಕ್ಕೆ ಪೆಟ್ಟು ತಿರುಗಿ ಎಂಟ ಉಂಡ ಅಲ್ಲ ನಾಳೆ ಎಣ್ಣೆ ಮೀನಿ ಪೂಜೆ ಆಡ ನಿಕ್ಕಿತ್ತೆ ಕೃಷ್ಣ ಎಂಚಿನ ನಿನ್ನ ಅವಸ್ಥೆ ನಿನ್ನ ಪುರ ಬಾಯಿಡೆ ಎಂಜಿನ ಬಲ್ಲ ನಾನು ಪೆಟ್ಟು ತಿಂದದ್ದು ಪಾರು ಬತ್ತನ್ನ ಬೊಕ್ಕೆಂಜಿ ಪೆಟ್ಟು ಬೋಡುಂದೆ ತಿಂದಿನಿ ಅವು ಎಂಜಿನ ಅಲ್ಲಿ ನೋತಿನತ್ತು ಯಾನು ನೋಪವನ್ನಿ ಒಂದು ಅಡಿಕೆ ಬೂರ್ಲ ಮುಂಕು ಮಿತ್ತು ಅನ್ಲೆಕ್ಕ ಕಾಳಿಂಗನ ಜಿಡತ ಮಿತ್ತು ನಲ್ತನ ಯಾನಂದ ದುಷ್ಟರನ್ನು ಕೆರ್ನ ಯಾನಂದ ಪೂತನ್ನಿನ ಮಿರೇನು ತಿಂದದ್ದು ಕೆರ್ನೆ ಅಂದ ಅಂದು ಅಂಚಿತ ನಲ್ಪಂಜಿ ಪೊಣ್ಣನ ಅಹಂಕಾರ ಇರ್ಪೇರೆ ಎಂಕ ತಿರುಜ ಯಾನೇನು ಈತು ಮಾತ ಮಲ್ತನ ಇನಿದೆ ಮನಿಪಂದ ಗುಲ್ಲಿ ಎಂದು ಎಂಕ ಲೋಕಾಪ ಅದು ಬರು ಮಕರಂದ ಅಲ್ಲಿ ಮದುವೆ ಆಯ್ನ ಪೊಣ್ಣು ಯಾನ ಅಲ್ಲ ಮಿತ್ತು ಕೈ ಮಲ್ತದು ಅಲ್ಲಿನ ವಶೀಕರಣ ಮಲ್ತಂಡ ಎಲ್ಲ ಲೋಕದಾನ ಬನು ಅತ್ತ
ಐಕ್ಯಪಡದು ಅಲ್ಲಿಂಕ ಹಾಕೋಡು ಇಂಕ ನೆರಡು ಎನ್ನ ಮೋನೆ ಗುಬ್ಬ್ಯೋಡು ಇಂಕ ಹಿಂಸೆಗೊರಡು ನನೇ ಅನುಪಿದಾಡು ಅಪ್ಪಗ ಲೋಕ ಪನ್ಪುಂಡು ఆయన కృష్ణకి నిర్ణయకు పడాది పగే సందాయే ಒಂಜಿ ಬೇಲೆ ಮಲ್ಪು ಒಂಜಿ ತಿಂಗಳು ಆ ಪಣ್ಣು ನಾನು ಸ್ವಾಧೀನ ಮಲ್ಪುವೆ ಆ ಪೊರ್ಲು ಎಂಕ ತಗೋಡು ಒಂಜಿ ಕೆಲಸ ಮಲ್ಪ ತಿಂಗಳು ಲೆಕ್ಕ ಎಂಚ ಮಲ್ಪು ನೂದು ಎತ್ತೊಂಜಿ ಕಡ್ಡಿದ ಕಟ್ಟು ಮಲ್ಪು ನೂದು ಬಡ್ಚಿ ಒಂಜಿ ತಿಂಗಳು ಮುಪ್ಪ ಒಂಜಿ ದಿನಕ್ಕೊಂಜಿ ಎತ್ತದಕ್ಕ ಅಪ್ಪಗ ತೊಂಜಿ ಪಡೆಗೆ ಬಡ್ಚಿ ಸೂತ್ರ ವರಿನಾನಿಗೆ ಚಂದ್ರಾವಳಿಯನ್ನು ಸ್ವಾಧೀನ ಪಾಲು ಪನ್ಪನಕ್ಕೆ ಸಾಕ್ಷಿ ಜಾಗ್ರತೆ ನಿಕುಲೊಂಜಿ ಬೆಲೆ ಮಲ್ಪಿ ಒಂಜಿ ಮನೆ ಬೊಕ್ಕ ಅರಿ ಪೂತ ಮಾಲೆ ಮತ್ತೆ ತಯಾರು ಮಲ್ತದು ಅಲ್ಲಿ ನಾನು ಮೆಚ್ಚಿಸಾದ ಬಣ್ಣಗ ನಿಕಲ್ನ ಮದುವೆಗೆ ವ್ಯವಸ್ಥೆ ಮಲ್ಪಿ ನಾನು ತಗೊಂಡು ರಾಮಭವನ ಈ ಮೀಟ್ ಕೃಷ್ಣ ವಿಲಾಸ ಅಂಚಂಡ ರಾಧಾ ವಿಲಾಸ ತೋಜತ್ತಪ್ಪ ಒಂದು ಒಲ್ಪ ಅಂದೆ ಅಂದಾಜ ಪೂಜಿ ದೇವರೇ ಒಳ್ಕೊಂಡು ನಮಸ್ಕಾರ ದೇವರೆಡ್ಡಿ ಅಳ್ಬೇಡಿ ನಿಲ್ಕೊಂದುಲ್ಲಾರು ಅಂದೆ ಅಂಚಿ ತಗೊಂದುಲ್ಲಾರು ಎಂಚಿನ ನಾಡು ನೀನು ಗೊತ್ತಾಪುಂಡು ನಾಡು ಸ್ವಾಮಿ ಪ್ರಾಯದಾರು ಮೋನೆಡು ಬೆಗರುಂಡು ಬಚ್ಚಿದು ಬೈದಾರು ಪರಿಯರ ಆಸರು ಗಾಳಿ ಕಾರು ತಿಕ್ಕೋಡಿ ಕಾರು ತುಂಬಿ ಸರಿ ಸ್ವಾಮಿ ರಾಣಿರು ಪಂಡ ದೇವರತ್ತೆ ಎಂಗೆಲ್ಲ ಇಲ್ಲಡೆ ಬೈದಾರತ್ತ ಇರು ಅಲ್ಲಿಗೆ ಇರು ಬಲ್ತು ಬತ್ತಾರು ಸ್ವಾಮಿ ಪಂಪುಜಿ ಬಾರಿ ಗುಟ್ಟದ ವಿಷಯ ಅಂದೆ ಫಣಿಯರಜ್ಜಿ ಒಂದು ಅವು ರಾಮಭವನ ಒಂದು ಬಲರಾಮನ ಇಲ್ಲವು ನಂದಿ ಒಂದು ಕೃಷ್ಣನ ಇಲ್ಲ ಕೃಷ್ಣ ವಿಲಾಸ ಒಂದು ಎಂಕ ಬೋಡಿತ್ತಿ ನಾವು ರಾಧಾ ವಿಲಾಸ ಓ ರಾಧೆ ಬೋಡ ಇರಗೆ ಅಂದೆ ದಾಯ್ದ ಸೇಂಚಿನ ಬಟ್ರೆ ಕೇನೋಡ್ಚಿ ಒಲ್ತು ಬತ್ತಾರೆ ಕೇನೋಡ್ಚಿ ಗುಟ್ಟು ಅವು ಏರಗೆ ಅವು ನಟವರಿ ಕಳುವೆಲ್ಲಿ ಕವ್ವೇನ ಎಂಚಿನ ಕಂಡಿ ಕಂಡಿದ್ದು ಜೈತು ಈ ಕಂಡದು ಎಲ್ಲಪ್ಪನಾಪುರ ಕಂಡದೆ ಇಂಚೋಗು ಕಂಡದಿನ ಇಂಕ ಗೊತ್ತಿಜ್ಜಿ ಕೃಷ್ಣ ಯಾನ ಕೃಷ್ಣ ಎತ್ತ ಬೊಕದಾಯ ಜಾಗೃತ ಮಲ್ಪುನಿ ದಯಪಂಡ ಯಾನ್ ಪನ್ಪುನ ವಿಷಯ ಒಳ್ಳೆ ಆಗಮೀನಿ ಗೊತ್ತಾರವಲ್ಲಿ ಅಂದೆ ಬಾರಿ ಮಲ್ಲ ಕಳ್ವೆ ಮಾರೆ ಬಟ್ರೆ ಓ ಮೂಡು ಮಲ್ಪಾಯಿನಿ ಯಾನು ಅಂದ ಎಡ್ಡೆ ಅಂದೆ ಅಂದ ಎಡ್ಡೆ ಒಂಜಿ ತೊಲೆ ಬಂಗಾರ ಉಂಡು ಅಂದ ಇರ್ನ ಬಿರೇಲ್ಗೆ ಓ ಏತು ಪೊರ್ಲು ತೋಜಿನ ಗೊತ್ತುಂಡಿ ಎಡ್ಡೆ ಒಂಬುಂಡತ ಆ ವಜ್ರದ ಕಲ್ಲು ಅಂದ ಇರೆಗೆ ಇಂಕೇನ ಇರೆಗೆ ಧರ್ಮೋಗಿ ಎಡ್ಡೆ ಒಂದು ಇಂಚಿನ ಗುಟ್ಟು ಯಾನಂಚ ಪನ್ಪುಜಿ ಮಾರೆ ಏನಡ ಬಲ್ಲಿ ಯಾನ್ ಪನ್ಪುಜಿ ಈ ಎರಡೆಲ್ಲ ಬಾಯಿ ಬಿಡ್ಲವಲ್ಲಿ ಯಾನ ಕೃಷ್ಣ ಅತ್ತತ್ತ ಹಿಂದು ಆಯ್ ಮಲ್ಲ ಕಲ್ವೆ ಕೇವಲ ದರಿದ್ರರಯ್ಯ ಭುವಲಯ ತಿರುಗುತ್ತ ಚಂದ್ರಾವಳಿ ಮನೆಗೆ ಹೋದೇನಯ್ಯ ಬೆಳಗಾಗಿ ಬಾಲೆ ರಾಧೆಯ ಹೇಳೆಂದಣಿಲ್ಲ ಸಂಗತ ಅವನಿದೆಯು ಬಹುತರದಿ ಹೇಳಿದ ಮರುಗುದ ಅವನಿದೆಯು ಬಹುತರದಿ ಬೆಳೆದ ಮರುಗುದ ಕೃಷ್ಣ ಇಜ್ಜೆ ಬಟ್ ಸ್ವಾಮಿ ಅಯ್ಯ ಓಲು ಬತ್ತೇನ ದಾನ್ನ ಒಂದು ಅಣ್ಣ ಈ ಪಣ್ಣ ಇಸೇಣ್ಮಿನಿ ಆಡ ಪಣಿಯರವಲ್ಲಿ ಯಾನ ಕೃಷ್ಣೆ ತಿಕ್ಕಂಡಲ್ಲ ಪಣೆ ತಿಕ್ಕಂಡಲ್ಲ ತಿಕ್ಕಜಿಡ್ಲ ಗೊತ್ತಾರವಲ್ಲಿ ಒಂದು ಗುಟ್ಟು ಅನ್ನಂದು ಯಾನು ಸಿಂಧೂ ಗ್ರಾಮ ಹಿಡಿದು ಬರ್ತೀನಿ ಸಿಂಧು ಗ್ರಾಮೋಡು ಅಲ್ಪ ಚಂದ್ರಾವಳಿ ಅದೇ ಚಂದ್ರಾವಳಿ ಬಂದಾಗ ಮೀ ಮತ್ತೆ ಕಿರುಮುನಿ ದಾನೆಂದು ಗೊತ್ತು ಅಂದ ಅದನ್ನು ಚಂದ್ರಾವಳಿ ಅನ್ನನ್ನು ಕಡಪುಡ್ನಿ ಹೋ ಚಂದ್ರಾವಳಿಯಾ ಅನ್ನಂದೆ ಇರೇನಾ ಅಂದೆ ಓಡಿಗೆ ಬಿಟ್ರೆ ಅವು ಅಲ್ಲ ಫಲಿ ರಾಧೆ ಅಂದೆ ದಾದ ವಿಷಯ ಅಲ್ಲಿ ಗುಟ್ಟುದ ಕೃಷ್ಣ ಗೊತ್ತೇರೆ ಅಲ್ಲಿ ಇಜ್ಜೇತ ಯಾನು ಕೃಷ್ಣ ಪಣೆ ಅಂದೆ ಈ ಪಂಡ್ರೆ ಅಲ್ಲಿ ಪನ್ಪು ಎರಡೆಲ್ಲ ಪನ್ನೊಡ್ಚಿ ಇಜ್ಜೇತ ಆಲೆ ಎಲ್ಲ ಕಾಂಡೆ ಅದೇ ತಂಗಡಿ ನಡುಪೋಡ್ಗೆ
ರಾಧೆಗ ಅನ್ನಂದು ತೂಯರ್ನ ಅಂದು ಪಣಿ ಅಲ್ಲಿಗೆ ಮನಸಾತನ ತೂಯರ್ ಮನಸಾತನ ಪಳಿಂಟುವರೆ ಇಂದು ವಿಷಯ ಅನ್ನಂದು ಸೋತನ್ನ ತೆಗಟ್ರಿ ಇಂಚಿನ ವಿಷಯ ಇಪ್ಪಡು ತಿಕ್ಕೋಡಿತ್ತನ ಸಾದಿಡು ಅಂದೆ ಇತ್ತೆ ಇರು ಒಯ್ಟೆ ಬರ್ತಾರ ನಿಂಚ ಬತ್ತೆ ಸಾದಿಡು ಕುಗ್ಗದ ಮೇಲೆ ಮನಿ ಒಂದು ಮಲ್ಲ ಕುಕ್ಕುದ ಮರ ಇತ್ತಂದು ಅಲ್ಪ ಅಲ್ಪ ಅಂತ ಪೊರ್ತು ಜೆತ್ತೆ ಅಲ್ಲೇ ಅಪಾಗನೆ ಅಲ್ಲ ಐಟೆ ಪಾಯಲು ಅಂದ ರಾಜಲ್ಲತ್ತೆ ಅಂದೆ ಮುರಾಣಿಚ್ಚಿ ಸಂಗಡಿನ ತೋಡು ಬುಲ್ ಬೊಬ್ಬೆ ಆಡೋ ಇಂತ ಅಲ್ಲಿಗೆ ವಾ ಏರ ಬಂಡೇರ ಅಲ್ಲಿ ನಿ ಬುಲ್ಪುಲ್ ಆಗದ ಅದೇ ಪೋತಾಲು ಅಂದ ಅವು ಅಲ್ಪ ಒಂದು ಏನು ತೊಂದರೆ ಏನು ಅಂದ ಇದು ಕುಕ್ಕದ ಮರ ತೂದು ಆಸೆ ಜೈರೆಗೆ ಅಲ್ಪ ಜೆತ್ತೆ ನೀರೆಲ್ಲಿಗೆ ಎತ್ತರ ಅನ್ನಂದು ನಿದ್ರೆ ಬತ್ತನ ಬತ್ತಂದೆ ಅಪಾಗನೆ ಅಲ್ಲಿ ಕಾಡುತ್ತ ಪಾಯಲು ಅಲ್ಲಂಚು ಫೇಳಿ ಪಾಯಲು ಓ ಯಾನ್ ನಿಡೆ ಬತ್ತಿನ ಧರ್ಮಗ ಮಲ್ಲೆತ್ ಓ ಈಗಂತೂ ಅಂಚು ಪೋಪನಾರು ಅನ್ನಂದು ಗಾಲಿ ಬೊಯ್ಲೇಕ ಆವ್ ಕಾಲಿಗೆ ದಲ ಬೇಲುಂಡ ಇಜ್ಜತ ಪೋಪುಂಡು ಮಾತೆ ಅಂಚನೆ ಅನ್ನ ಒಂದೊಂಜೀರೆಗೆ ಲಾಭ ಆಗ್ಬಿಟ್ರೆ ಅದೇ ಗುಟ್ಟು ಆ ಗುಟ್ಟು ಕೃಷ್ಣಗೆ ಬಂದ್ ಪೂಜೆ ಪನೋಡ್ಚಿ ಮಿನಿ ಅವ ಯಾನೇ ಕೃಷ್ಣ ಮಂಡಲ ಪಣೆ ಪಣೆ ಓ ವಿಷಯ ದಾನ ಎಂದು ಗೊತ್ತಾಂಡು ಅಂಚಂಡಿತ್ತು ದಾನೆ ಮಲ್ಪಡು ಎಂಕ ನೋತದೆ ನಮ್ಮ ಮೋನೆ ಗುಬ್ಬಿದು ಎಂಕ ಹಿಂಸೆಗೊರ್ನ ಚಂದ್ರಾವಳಿನ ಸ್ವಾಧೀನ ಮಲ್ಪರಂಜ ಅವಕಾಶ ಇತ್ತೆ ದಾನ ಮಲ್ಪುನಿ ಇತ್ತಂಜಿ ಸಾವುಡು ಏನಾದು ಮೀನಾದು ನರಸಿಂಹಾದು ಪಂಜಾದು ಈ ಪ್ರಪಂಚದ ಉದ್ಧಾರ ಮಲ್ತನ ಎಂಕ್ ಏಸ ಮಲ್ಪರ ಕಷ್ಟಾವ ಐಕಬಾಡದು ಪೊರ್ಲುದೊಂಜಿ ಸೀರಿಯಸ್ ಆದು ರಾಜನ ರೂಪಡು ಅಡಗು ರಾಧಿಯಲ್ದೇದ ವೇಷವ ಧರಿಸಿದನು ಬಾಚುತ ತಲೆಯನ್ನು ವೇಷವ ಧರಿಸಿದನು ರಾಧೆಯಂತೆ ವೇಷವ ಧರಿಸಿದನು ಓಂ ಓಂ ಧರಿಸಿದನು ಬಾಚುತ ತಲೆಯಂದು ಮೋದದಿಂದ ಸೀರೆ ಬಿಡಿ ತುಟುದ ಸೀರೆಯೇನು ಮೋದದಿಂದ ಸೀರೆ ಬಿಡಿ ತುಟ್ಟುದ ಸೀರೆಯನು ಮೋದದಿಂದ ಸಿರಿ ಬಿಡಿದುಟು ಸಿರಿಯನು ತೊಟ್ಟನು ರವಕೆಯನು ಮೋದದಿಂದ ಸಿರಿ ಬಿಡಿದುಟುದ ಸೀರೆಯ ತೊಟ್ಟನು ರವಕೆಯನು ಭೇದವಿಲ್ಲದ ಭರಣವ ಧರಿಸಿದನು ಭೇದವಿಲ್ಲದ ಭರಣವ ಧರಿಸಿದನು ಮುಡಿದನು ಕುಸುಮಗಳ ನಿಂದು ಮುಖ್ಯ ಪರಿಮಳಗಳ ಉದಿ ನಿಂದು ಮುಖ್ಯ ಪರಿಮಳಗಳ ಪೂಸಿ ವಿನೋದದಿಂದ ಕುಂಕುಮ
ಕುಂಕುಮ ಬಿಟ್ಟನು ನಿಂದೋ ಮುಖ್ಯ ಪರಿಮಳಗಳ ಪೂಸಿಯ ವಿನೋದದಿಂದ ಕುಂಕುಮವಿಟ್ಟನು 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 ಭೇದವಿಲ್ಲದ ಭರಣವ ಧರಿಸಿದನು ಆ ಭರಣವ ಧರಿಸಿದನು ಮುಡಿದನು ಕುಸುಮವನು ನಿಂದು ಮುಖ್ಯ ಬರಿ ಮಡಗಳ ಪೂತಿ ವಿನೋದದಿಂದ ಕುಂಕುಮವಿಟ್ಟನು ಕುಂಕುಮವಿಟ್ಟನು ರಾಧೆಯಂತೆ ವೇಷವ ಧರಿಸಿದನು ಎಂಚ ಪರಿಚಯ ಇಲ್ಲಿಗೆ ರಾಧೆ ರಾಧೆ ಯಾರು ಏರಿದ ಗೊತ್ತಾಂಡ ಅಲೆ ಈತ ಬೇಕು ಮದಪರೀರಿ ಈತ ಈ ಪಣ್ಯ ಒಂಜಿ ಪಾತ್ರ ಸತ್ಯ ಯಾನು ರಾಧೇನೆ ರಾಧೆ ರಾಧೇನೆ ತೂಯರ ಮಾತ್ರ ಬೊಕ್ಕ ಆಹಾ ಜನಬೇತೆ ಒಂದು ಜನಬೇತೆ ಅಯ್ಯಯ್ಯೋ ನನ್ನ ಪೈಜರಿಗೆ ಏತ್ ಬೇಕು ಮದಪರೀರಿ ಒಂಜಿ ಜಾಗ್ರತೆ ಮಲ್ತ ನೋಡು ಒರಿಯನ್ ಮಸ್ತ್ ವರ್ಷ ತುಂಬ ನಮ್ಮ ತೂದಿಪ್ಪ ತುವಿನ ವ್ಯಕ್ತಿ ಬುಕ್ಕಪ್ಪ ಕೆಲವು ವರ್ಷ ಕರಿ ಹಿಡಿದು ಬುಕ್ಕ ತಿಕ್ಕುವೆ ಸಾತಿಡೆ ನಮಸ್ಕಾರ ನವನ್ಪಿ ಈರೆ ಗುರ್ತ ದಿಕ್ಕಿದಿಂದಂಡ ಬಂಗ ಪೂಜಾ ಆಯ್ಕೆ ನೆನಪು ದೀವ ನೋಡು ನಂಕ ನಾನೆಲ್ಲ ಲಾಭ ಪುಂಡಿ ಒಕ್ಕಡೆತ್ತೆ ಅಂಚಾದೆ ಒಂತೆ ಪೊರ್ತುಗು ದುಂಬು ಮಸ್ತ್ ಪೊರ್ತುದಲ್ಲ ಪೋತಿಜಿ ಇತ್ತೆ ಒಂತೆ ಪೊರ್ತುಗು ದುಂಬು ಈರಡಿ ಯಾನ ಪಾತ್ ಎದ್ದು ಮುನ್ ಪಡ್ದು ಪೋಯಿನ ಕೃಷ್ಣೆ ಬುಕ ಯಾನ್ ಇದು ಕೃಷ್ಣೇನ ಬುಕ ಇದು ವೇಷಯೇ ಅಂಚಾದ ಇರೆಗೆ ಗುರ್ತ ತಿಕ್ಕಿದಿಂದಾಂಡ ನಾನು ಏರು ತುಂಡಲ ಗುರ್ತ ತಿಕ್ಕಂದೆ ಅಂಚಾದೆ ರಾಧೆ ಮಲ್ಪಿನ ಲಕ್ಕನೆ ಯಾನು ಶೃಂಗಾರ ಮತ್ತೊಂದೆ ಆಭರಣ ಗೊತ್ತಾಯಿರಬಲ್ಲಿ ಇಂದು ರಾಧೇನವೇ ತುವಿನಕ್ಕಿಲ್ಲ ಪನ್ನೋಡು ಅಂಚ ಬಲ್ಲಡು ಉಲ್ಗೆ ಬಾರ್ದಿರ್ತೀವಿ ತೀರೆ ಅಲ್ಲವು ಅವೇನೇ ಹೋಯ್ತದೆ ಅಂತ ತೊಂದಿನಿ ಅಂಚ ಸಿದ್ಧತೆ ಬಲ ಮಲ್ತೊಂದು ಆತದೆ ನನ್ನ ಪಾತ್ರ ಹೆಜ್ಜಿ ನನ್ನ ಪೋಪಿನ ಆಡಿಗೆ ಯಾನು ಗ್ರಾಮದೊಡು ಹಿತದಿಂದು ಗ್ರಾಮದೊಳು ಕಿತಾರು ಜಿದನ
ನಂದಗೋಪನು ಗೆನುಮ ನಾಮದುಳದು ಸುಖದಿ ಚಂದಗೋಪನನು ನಾಮದುಳದು ಸುಖದಿ ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಇಂದು ಮನುಷ್ಯನ ಒಂಜಿ ಸಂಸ್ಕಾರ ತುಲೆ ಓ ನರಮಾಣಿಯನ್ನು ನರಮಾಣಿ ತೂಯಿ ಬೆಟ್ಟೆ ಕೊಂಚ ನಮಸ್ಕಾರ ಕೊರ್ಪುಣ ಕೊರೋಡತ ಇಜ್ಜು ಪಗವು ಬಾರಿ ಕಮ್ಮಿ ಅಂಡವೆ ಅಂದು ಇತ್ತೆ ನಮಸ್ಕಾರ ಓಲ್ದು ಪಣಿತು ಪಣ ಉಂಡ ನಮಸ್ಕಾರ ಏತ್ರ ಉಂಡು ಇಜ್ಜ ಮೂಸುನ ನರಮಾಣಿಯ ಇಜ್ಜು ಕೆಲವರು ನಮಸ್ಕಾರ ಕೊಂಡು ಕೊರ್ಪುನ್ನೆ ಇಜ್ಜಿ ಕೆಲ ಎಂಕ್ ಎನ್ನ ಕತೆಗೇನು ವರ ಇರು ಒಲ್ಪ ಪಿದಾಂಡ ಬಯ್ಯಾನಗ ಕೈ ಮಿತ್ತು ತಿರ್ತು ಪೂಜಿಂದು ನಮಸ್ಕಾರ ಅಂದ ಕಾರಣದಾನ ಎಂಕತ್ತವು ನಮ್ಮಡ ಒಂತ ಪಣವು ಮಲ್ತದ ಇತ್ತ ಪೆಟ್ಟಿಗೆಡುಂಡು ನಮಸ್ಕಾರ ಪೂ ಪೋನಾಟೇಕು ಇಜ್ಜಿಂದ ಏರು ನಾಯಿದಗಿನ್ನಿ ಸಾಧಿದೆಲ್ಲ ಜೀವನಪೇನು ಪಂಡ ಅಯ್ಯನ್ನ ಅಪ್ಪನ ಕಾರ್ಬಾರ್ ಎಂಗುಂತ ಪೆತ್ತ ಸಾಂಕುವ ಆಯ್ತು ಅಂತ ನೆಯ್ಯ ಪೇರ ಮಾರ್ದು ಆಯ್ನ ದುಡ್ಡು ನಂಚನೆ ಕಟ್ಟದಿತ್ತ ಎನ್ನ ಅಪ್ಪೆಗೂ ಕುಡೊಂಜಿ ಮಂಡೆಗೆ ಬಂಡು ಏನು ಬಡ್ಡಿಗೆ ಬಾಂಡ ದಾಣೆ ಮಗ ಅಂದು ಅಂಚನೆ ಒಂಜಿ ರಡ್ಡಿ ಜನಕ್ಕೂ ಕೊರ್ನವೇ ತಡಾವೆ ವಾ ಜವನರ್ನ ಸಾಲು ಅಂತಾರೆ ಇಲ್ಲಡೆ ಅಪ್ಪನ ಕತ್ತೇನೆ ಆಯ್ತು ಬರಬೆರೆಗೂ ಜವನರ ಬತ್ತನಕ್ಕೆ ಅಕ್ಕ ಒಂಜಿ ಚೂರು ತಿರ್ಗಾವಳಿ ಅಂದು ಬಕ್ಕಡತ್ತು ಬಡ್ಡಿಗೆ ಅಂಚನೆ ಅಂತ ಆ ಪಣ ಮಾಡವೆ ಆಯ್ತಾ ಇತ್ತದ ಕತೆಗೇನು ವರ ಕೊಣಪ್ಪನ ಒಂಜಿ ಅಸಲ್ಲಜ್ಜಿ ಬಡ್ಡಿ ಲಜ್ಜಿ ಪಿರ ತಿರ್ಕದ ಮುಕುಟ್ನ ನರಮಣಿಯ ಇಜ್ಜಿಂದು ಅಂಚ ಐತೇನು ಕೊರ್ಪುನೇನು ಉಂತಾಯ ಅಂಕುಳು ದಾಯಕ ಬಕ್ಕಡ ಇತ್ತನ ಕಳೆ ಉಂಡ ಬಕ್ಕ ಐಕ್ ಪಿರ ದಿಂಜವನವಲ್ ಪಡೆದ ಅಂಚ ಐಕ್ ಮತ್ತೆ ಮಣ್ಣು ಪಾಡಾಡು ಒಂದು ನಂಗೆ ಮದ್ಮೆ ಆತನವೆ ಲಂಕ್ ಬಂಡೇರಿ ಎಂಕಿ ಅವು ಎನ್ನ ಅಪ್ಪನ ಭಾಷೆ ಯಾನು ಎನ್ನವು ಪಣ್ಪುಣವು ಅಹಂಕಾರ ಮಗ ಎಂಕಲ್ ನಾವು ನಮ್ಮ ಒಂದು ಭಾಷೆ ಬರೋಡು ಮಗವು ಎಡ್ಡೆ ಅಂಚ ಯಾನ ಅವು ಹೆಸರು ಮಾಡ್ತೀನಿ ಎಂಕ ಅಂಚನೆ ಬುಡದಿನ ಮಣ್ಣಗಳ ನಂಕಂತೆ ಬಂಡದು ಹೋಗುಂಡು ಅಂಚ ಆಂಡ ತರಬೇತಿ ಜಾಸ್ತಿ ಆಂಡವೆ ಈರೊಂಜಿ ಪದಗೆಂಡರ ಸತಿ ಇದ್ದರೂ ಚಿಂತೆ ಸತಿ ಇಲ್ಲದ ಚಿಂತೆ ಸತಿ ಅತಿ ಚಲುವೆಯಾದರೆ ಕಡು ಚಿಂತೆಯು ಎನ್ನ ಬುಡದಿನ ಕಾಪುಣವೇ ಜಂಬರಾಣೆಂಕಿತ್ತೆ ಆತು ಬರ್ಲಿ ಕೈ ದೆಕ್ಕದು ಮುಟ್ಟೋಡವೆ ಅಂಚತ್ತು ಆತು ಪೊರ್ಲೊಂದೆ ಎಂಕಲ್ ಒಂಜಿ ಜೋಡಿ ಒಲ್ಲ ಬಯ್ಯಾಗ ಗಾಳಿ ತಿಂಡ್ರೆ ಮಿನಿ ಪೊಂಡ್ಲಂದೆ 7 ಬತ್ತನ 77 ಮುಟ್ಟ ಒಂಜಿ ಕೆಕ್ಕಿಲ್ ಉದ್ದ ಮಲ್ಪುನೆಟ್ಟು ಓ ದೇವರೆ ಹೊರ ಎಂಚ ಇಲ್ಲಡೆ ಬತ್ತ ಬೂರ್ಜಿಂದ ಅಡೆ ಮುಟ್ಟದ ಕತೆ ಆ ಬೊಕ್ಕದಲ್ಲಿ ಹತ್ತು ಆ ಎಂಕಲ್ ನೆಟ್ಟಿ ಒರಿಯುಲ್ಲೆ ಜಮಗಳ್ಳಿ ಇಟ್ನೆ ಆಯನೊಂಜಿ ಜನಕ್ಕಳು ಮಲ್ಲೆ ಮದ್ದದ ಏನ ಕತೆಗೆ ಎಂಡ ಅಯ್ಯೋ ದೇವರೆ ಆಗ ಆಜೆಡ್ದ ಬತ್ತಿನ ಅಜ್ಪತಾಜೆ ಸೊಣ್ಪತಾಜೆಲ್ಲ ಆವಾದ ತೋಜುನು ಅಡ್ಡೆ ಮುಟ್ಟದ ನರಮಣಿಯೇ ಆನ ಕಂಡ ಅಂಡ ಮಲ್ಬಾರಿ ಬಿಡಿಸಿದಿ ಓ ಇಟ್ಟು ಮಾತ ಎನ್ನ ಬಿಡದಿ ಬಿಡ್ದು ಕೊಡ್ಪುನಾಲೆ ಅತ್ತು ಒಂಜಿ ಪಾತ್ರೆ 2 ಪಾತ್ರೆ ನಾನು ಮುಸುಂಟು ದೀಪಲ ಖಂಡಿತ ಅದು ಭರವಸೆ ಉಂಡೆ ಅಂಡ ನಮ್ಮ ಮಲ್ಪುಣ ಜಾಗ್ರತೆ ಮಲ್ಪೊಡತ್ತೆ ಬೊಕ್ಕ ಬೊಕ್ಕ ಜನಕ್ಕೂ ಆಯ್ನ ಒಂಜಿ ಪ್ರಚಾರ ಅಂತದ್ದು ಮಲ್ಲೆ ಅಂತದ್ದು ಏರು ತಾಯಿಗೆ ಬಾಯಲ್ಲಿ ಮೂಜಾಗವ ತೋರಿದನ್ ಪಕ್ಕಡತ್ತೆ ಅದು ಕಟ್ಟಗತ್ತೆ ಅವು ನಿಜವಾದ ಅಣಿ ಗಣಪತಿ ಪೂಜೆ ಅಮ್ಮ ಒಂದೇ ಮಲ್ಲ ಉಂಡೆ ಮಾತದು ಇಯಲ್ಲ ಬೇಗ ಆಸೆ ತಡೆಜಿ ಗುಡ್ಡೆ ಹೋತನೆ ಪಾರ್ವತ್ತೆ ಬಾಯ್ಟ್ ಪಡೊಂಡು ಐಕ್ ತಾಯಿಗೆ ಮೂಜಾಗವ ತೋರಿದನ್ ಬೊಕ್ಕ ಗೋವರ್ಧನ ಗಿರಿದಿರ್ತನ ಗೈ ಎಂತಾತ್ಮಲ್ಲ ಸುಳ್ಳು ಉಂಡಬೇಕು ಎಂಚಿ ಗೋವರ್ಧನ ಗಿರಿ ಬಿಡ್ಲೆ ಒಂಜಿ ಕೊಡಬನ ನೀರ್ದ ಪಡೆದಿರುವೆ ಪಕ್ಕಡೆ ಅವು ಎಂಚಿನ ಗೊತ್ತುಂಡೆ ಕಾಯ್ಕಾಂಜಿ ಮೇತೊಂದು ಇತ್ತೇರು ವರ್ಷ ಬತ್ತು ವರ್ಷ ಬಣ್ಣಾಗ ಮೂಲ ಅಮ್ಮ ದಾನ ಮಲ್ತೊಂದು ಇತ್ತಲ್ ಬಂಡ ಈ ಅಂಬಿ ತಟ್ಟದು ಪೆರಾಟಿ ಮಲ್ತೊಂದು ಇತ್ತಲ್ ಅವು ದಿಕ್ಕಲ್ ದಿಯ ರೆಡ್ಡ ಉಂಡ ಐಕ್ ಪಾರ್ವತನ ತರಕ್ಕೆ ನೀರು ಬೂರ್ನು ಬಂಡೆ ನೆಂದಿರ್ತವತಿ ಅದಕ್ಕೆ ಗೋವರ್ಧನ ಗಿರಿದಿರ್ತಂಡು ಊರಿಡಿಕ ಪ್ರಚಾರ ಆಯ್ತ ಮಾತ ಕತೆ ಕೇಂಡ ಐಕ್ ಮತ್ತೆ ಮಣ್ಣು ಮಾಡಾಡು ಲೋಕಾಭಿರಾಮ ಬಾತಿರ್ತಾನೆ ಅಂಕ ಆಡು ಅಪ್ಪೆ ಓಡಪ್ಪೆ ಅಮ್ಮ ಓ ಅಮ್ಮ ಎಂಚಿನ ಈ ತಾಯಿದೆ ಮಲ್ಪುಡು ಉಲಾಯ ಕುಲು ಮಲ್ಪುಡು ತೆತ್ತಿದೀಪಿನಿ ಆ ತಿಂಬೇಡಂಜಿ ನಿಂಗೆ ಹೊಡ್ಚವಳು ತಾಯಿರ ಹೊಡ್ಚ ಮಲ್ಪೊಡ್ಚ ಅಮ್ಮ ಓ ಬದನದ ಗೊಜ್ಜು ಮಾಡ್ತಾನೆ ಅವೇನೆ ಮಲ್ತಿದ್ದೀನಿ ಅಂದ ಅಂದಂದು ಒಂದು ಪುಸೋತಿ ಇಜ್ಜದೆ ತಿನ್ಪ ನಿನ್ನ ಕರ್ಮ ನಿನ್ನ ಎಂಜಿನ ಏತ್ ಸರ್ತಿ ಬಂಡೆ ಎಂಚಿನ ಈ ಪುನಗ ಎಂಕ ಮದಿಮೆ ಬೊಡ್ಚಿ ದಮ್ಮಯ ಬಾಡಿಯನ ನೀನಡ ಅಂದು ಈ ಪುನಗ ಎಂಕ ಮದಿಮೆ ಬೊಡ್ಚಿ ಈ ಉಳ್ಳತ್ತ ಯಾವ ಬಂಡದು ಯಾನ ಎಂಜಿನಕ್ಕೆ ದಿಕ್ಕಲ್ದಿ ಯಾರನ ಅಯ್ಯೋ ದೇವರ ಒಂಜಿ ನಂಗೆ 2 ಜನಕ್ಕೆ ಬೈಬೇರ ದಾಯ್ದಾಡು ಐ ಕೇಳಿಯ ಮದ್ಮೆ ಆವಡೆ ಮದ್ಮೆ ಆಂಡು ಅದೇನು ಉಳ್ಳ ಎರ್ಮೆದ ಲೆಕ್ಕ ಸಾಂಕು ಅತ್ತ ಅಲ್ಲೇನು ಒಂಜಿ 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 ಕಡಿಪೆ ಕಲ್ಲಡು ಕುಲ್ಲಣ್ಣದಾನೆ ಪುಣ್ಣ ನಿಕ್ ಏನ್ ಬನ್ಬಿನಿ ಈ ಬನ್ನೋಡು ಯಾನ್ ಬನ್ನೋಡ ಓಕೆರು ಈದಾಯಕ ಬಕ ನಿಕ್ಕೊಂಡ್ರೆ ಪೂಜಾ ಯಾನ ಎಂಜಿನ ಅನ್ಬಿನಿ ಸಾಂಕುನಿ ಈಗ ಏನ್ ಬನ್ನೋಡ ಹಂಗೆ ಬಡೇದಿ ನಿನ್ನತ್ತ ಅಂದು
ನಾನು ಅಲ್ಡೆ ಪಾತ್ರೆ ಅಲ್ಡೆ ಇಷ್ಟ ಮಾಡ್ತಾ ನೋಡೊಂದ ನಿನ್ನ ಅಂದಾಜಿ ಓ ಮರ್ಮಗಡೆ ಇಷ್ಟು ರಾಪುಂಡು ಪಕ್ಕ ಪಕ್ಕಡೆಗ ನಿಕ್ಕೊಂತ ಬಣಿಯರ ಪೂಜಿ ಒಂತ ಕುಲ್ಲು ಇವಾಗ ಏತು ಗುಲಾಬಿ ಎಂಜಿನ ಕುಲ್ಲುನು ಬೇಗಂಡು ಅಂಚ ತಮ್ಮ ಬಕ್ಕಂಚೆ ಬೇ ಅಮ್ಮೇರ್ನದಲ್ಲ ಸುದ್ದಿ ದಿಕ್ಕಂಡ ಇವರು ಮಲ್ಪದ ಕುಲ್ಲು ದಿರಿ ಅಂದು ಜತ್ತಂಗ ಅಮ್ಮೇರ್ನ ಸುದ್ದಿ ಪೆರೆ ಗೊತ್ತಿತ್ತು పోతినారు ఇజ్జరి ఏరే గొత్తుండు ఆని పోతినారు సుద్ది అజ్జి అమ్మ ఓ బరువు ఎర బరాయర నిక్కు ఓ బరువు ఎర బరాయర ఎన్నలే కొడు బరువే మన జోయ్ సేర్ దకండి జోయ్ సేర్ పండేరు కవటే పార్దు తిర్గదు జీవోగు దాలాతి ఈ జీవోడు ఉల్లేరు అంద అప్పగ బరువేరు అప్పగ బరువేరు ಅವ್ವಂಜಿ ಧೈರ್ಯ ಏರ್ನ ಧೈರ್ಯ ಜಿಲ್ಲೆಂಗ ಜೋಯ್ ಸೇರ್ ನೊಂಜಿ ಧೈರ್ಯ ಉಂಡು ಅಮ್ಮ ಜೋಯ್ ಸೇರ್ ಬತ್ತು ಪೋಯಿನ ಯಾನೆನ್ನ ಪೊಟ್ಟಿ ಪೋಯಿ ಕಣ್ಣು ತುವಿನ ಎತ್ತ ಏತ ಸತ್ತಿ ಬತ್ತದಿಪ್ಪಾರ ಕತ್ತಲೆ ಊರ್ನಾಗ ಅನ್ನಂದು ಕೇಂಡಿ ಅವೇನ ತಂದೆ ಯಾನ ಆರು ಉಲ್ಲೇರಂದು ಅರಿಗಿನ ಜೋಯ್ ಸೇರ್ ಡೆಂಕೆಂಜಿನ ಬೇಲೆ ಅರೆಗ್ಲ ಕೊರ್ನ ಪಣ ಎತ್ತಾವಿ ಪಕ್ಕ ಅಣ್ಣ ಬಡ್ಡಿ ಸಮೇತ ಕೊಡ್ತೇರ ಅವು ಕೊಡ್ತೇನೆ ಎಡ್ಡೆನಾರ ಮಾಡಿ ಬಂಡಾರು ಹೋಗಿ ಅಮ್ಮ ಅವು ಏರಮ್ಮ ಏನ್ ಬೈ ಅಲ್ಲ ಅವು ಏನ್ ಬರ್ತೀನಿ ಇಂಚೆ ಬತ್ತಿಲ್ಲ ಕದ ಇನ್ನೊಮ್ಮೆ ಒಂದು ಏನೇನತ್ತಿ ಏರಮ್ಮ ನಿನ್ನ ಮೈತಿದ್ದಿವೆ ಅತ್ತಿಗೆ ಅಂದು ಅಂದುವೆ ಅಮ್ಮ ವಾ ಅಲ್ಲ ಅಂದು ಅಂದು ಪತೆ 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 ಪೋ ಅತ್ತಿಗೆ ಅತ್ತಿಗೆನಾ ಸುತ್ತಿಗೆನಾ ಅಮ್ಮ ಒಂತ ಬೆಚ್ಚೋಡು ನವಿಯ ಬಾತೆ ಯಾರು ಬಾತಿರಡ ಅಂದಪ್ಪೆ ಅತ್ತಿಗೆ ಅಮ್ಮ ಅದು ಒಳ್ಳೇದಾಪು ಅವು ಅವು ಯಾರು ಗೊತ್ತಿದ್ದಿ ಬಾಗ ರಾಧೆ ಏನವ್ವ ರಾಧೆ ಬಂದೆಯ ಮನೆಗೆ ಏನವ್ವ ಏನವ್ವ ರಾಧೆ ಬಂದೆಯ ಮನೆಗೆ ಮಾನಿನಿ ಮಣಿ ಅಪರೂಪವು ನಮಗೆ ಮಾನಿನಿ ಮಣಿ ಅಪರೂಪವು ನಮಗೆ ಕ್ಷೇಮವೇ ನಿನ್ನಯ ಜನರಿಗೆ ಬೇಳು ಕ್ಷೇಮವೇ ನಿನ್ನಯ ಜನರಿಗೆ ಬೇಳು ಪ್ರೇಮದೊಳಿರುವನೆ ತವ ಪಿತ ಬೇಳು ಎದಪರಾದೆ ನೀ ಬಂದೆಯ ಮನೆಗೆ ಮಾನಿನಿ ಮಣಿಯ ಬರೂಪವು ನಮಗೆ ಏನವೋ ಬಂದೆಯ ಒಂಜಿ ಉಲ್ಲಾಸ ಬರ್ಪುನೆಟ್ಟು ಒಂಜಿ ಬಿನ್ನಾರು ಬರ್ರೆ ಗೊತ್ತಜ್ಜಿ ಅಂಚಿ ಇಂಚಿ ಅಂಚಿ ಇಂಚಿ ಅಂಚಿ ಚೆನ್ನಾಗ್ತದೆ ರಾತ್ರಿ ಇಡೀ ಈತಿ ಸುತ್ತ ವೈಪು ಎಂಜಿನ ವೈಪುಡು ನಿದ್ರೆ ಜನ್ಮ ಅಂತ ಬರ್ಬಜ್ಜಿ ఇంకొంచెం ఉబ్బేసండు రాధే ಓ ಮಾಮಿ నిద్ర ఎచ్చరిగడలే ఇంకే ಗೊತ್ತಾವು ಈ ಎಚ್ಚರಿಕೆಡೆ ಉಳ್ಳ ಎಚ್ಚರಿಗಡೆ ಉಳ್ಳತ ಅಂದೆ. ಈಯತ ಯಾನೆ? ಈಯತ ಮಗ ಯಾನೆ? ಓ ರಾಧೆ ಓ ಬಾರಿ ಅಪರೂಪ ಅಂದೆ. ಯಾನ್ ಕನುಟ್ಲ ಏನು ತಿಜಿ ಮಗ ಇವತ್ತು ಎತ್ ಬರ್ಪ ಅಂದ್ ಅಂದ್ ಬಾರಿ ಅಪರೂಪ ಅಂದೆ. ಎಂಚಲ್ಲ ಮಗ ಆ ತೊಂದರೆ ಇಲ್ಲ. ಸೌಖ್ಯನ ಮಗ ಆ ತೊಂದರೆ ಊರುಡು ಪುರ ಹುಷಾರ್ಲೇರ ಮಗ ಓ ಊರುಡು ಪುರ ಹುಷಾರ್ಲೇರ ಊರ್ದಕ್ಲೆ ಅಂದ್ ಮಾತು ಉಸರುಂಡು ಹುಷಾರ್ಲೇರತ್ತ ಯಜಮಾನ್ರಿ ಎಂಚೊಲ್ಲೇರಿ ಯಜಮಾನ್ರಿ ಏಮಲ್ ಇದೇನು ಕೇಳೊಂದು ಇಪ್ಪೇರಿ ಅಂದ ಅಂದ್ ಯಾನ್ ಮತ್ತೆ ಏನು ಯಜಮಾನ್ರಿ ನಿನ್ನ ಎನ್ನ ಯಜಮಾನ್ರ ಅಂದೆ. ಆರು ಎನ್ನೊಟ್ಟಿಗೆ ಪಸು ಕೊಟ್ಟು ಬೊಕ್ಕ ಯಜಮಾನ್ರಿ ಯಾನು ಎಣ್ಣೆ ಹೊಳ್ತೋರ್ದು ಇನ್ನ ಮಗ ಬಲ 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 ಇನ್ನೊಮ್ಮೆ ಈ ಒಂಜಿ ಎಂಚಿನ ಮಂಗಳ ಕಗುಳು ಒಂದಿ ಅಂದಮ್ಮ ವಾ ಈ ಕೇಣ್ಣಕ್ಲ ಒಂಜಿ ಮಿತಿ ಇಜ್ಜ ಎಂಜಿನ ಯಜಮಾನ್ರಿ ಕೇಳುವ ಒಂದಿ ಅಲ್ಲಿ ಬರ್ತೋಯ್ನಲ್ಲತ್ತ ಈಗ ಮಣಿ ಪಂಚ ಅಂಡ ನನ್ನ ಪುದಾರ್ಗಿಜ್ಜ ಆ ಓತಿ ನಂದು ನಾನಿಗೆ ಬಾವೇರು ಆ ಇಂಚ ಉಂಡು ಅಮ್ಮ ಪಾತೇರ್ ಪೋ ಒಂದು ನಿಕ್ ಓ ಚೀಪೆ ಚೀಪೆ ಅಮ್ಮ ನಿಕ್ ಜಿಲಾಬು ಎಂಚಿ ಎಂಚಿನ ಮಾತೇರ್ನು ಅತ್ತಮ್ಮ ನಿನ್ನ ಅಮ್ಮಗೆ ಜಿಲಾಬು ಅತ್ತಮ್ಮ ತಿನ್ನೇರ ಮಾತ್ರ ಗೊತ್ತುಂಡು ಆತತ್ತು ಪುದಾರ್ ಗೊತ್ತಿಜಿ ಮ್ಯಾಗ
ಜೀಲಾ ಬತ್ತು ಮಗ ಜಿಲೇಬಿ ಮಲ್ಪಗ ಅಲ್ಪಿದೆ ಅಂದೆ ಬೊಕ್ಕಂಜಿನ ತಿನ್ಪುಣಕ್ಲೆ ಬುದಾಡ್ದ ಈಗ ಆತೆ ತಿಂದು ಒಟ್ಟಾಗ ತಿನ್ಪಿನಿ ಹಂಗ ಅಮ್ಮ ಪಾಯಸ ಮಾಡ್ತಾರಜ್ಜ ಪಾಯಸ ಅಲ್ಪಗ ಎಂಜಿ ತವಮೆ ಎಂಚ ಪದಂಜಿದಾವು ವಾವ್ ಎಂಜಿದ ಪಾಯಸ ಲಾಯ್ಕ ಅತ್ತ ಅಣ್ಣ ಅತ್ತೆ ಅಮ್ಮ ಬಲೋಡೆ ಅತ ನಿಕ್ಲೆ ಪಾತೆ ನಂದಲ್ಲ ಬಲೋಡೆ ಲೆಪ್ಪು ಚಂದ್ರವಳ್ಳಿ ಲೆಪ್ಪು ಬೇ ಉಳಾಯಿ ಪೂಡ ಚಂದ್ರವಳ್ಳಿ ಸೈತಾನೆ ಉಳಾಯಿ ದಾಯ್ನಲ್ಪು ಕೆತ್ತದಿಯಪ್ಪ ನಾಯಿ ಎಂದು ಕೆಬಿಕೇನು ದಾಯ ಕಲ್ಕೊಂದಿಲ್ಲ ರೀ ಒಂಜಿ ಪಿಲಿ ಬತ್ತು ಬೂರ್ನಲ್ಲ ನಿಕ್ಕು ಗೊತ್ತಾ ಉಂಟು ಪಿಲಿ ಬತ್ತಿಂದೆ ಅಲ್ಲ ಅವಳು ತೂಲ ಏರಂದು ನಾಗವೇಣಿಯು ಬಂದು ಅಕ್ಕನ ಪದಕ್ಕೆ ಅಕ್ಕ ನಾಗಬೇಡಿಯು ಬಂದು ಅಕ್ಕನ ಪದಕ್ಕೆ ವೇಗದು ಎರಗಲ್ ಪರಸಿದಡಾಕೆ ಪದಕ್ಕೆ ವೇಗದು ಎರಗಲು ಪರಸಿದಡಾಕೆ ಸಂಗಡ ಕಾಣಿನು ಜನ ವೃಂದವನ್ನು ನಿನ್ನ ಸಂಗಡ ಕಾಣಿನು ಜನ ವೃಂದವನ್ನು ಅಂಗನೆಯೊಬ್ಬಳೆ ಬಂದೆಯ ನೀನು ಅಂಗನೆಯೊಬ್ಬಳೆ ಬಂದೆಯ ನೀ ನಾಗವೇಣಿಯು ಬಂದು ಅಕ್ಕನ ಪದಕೀಯರಗೆ ಹರಸಿದಳಾಕೆ ಎಂಚಲ್ಲ ಸೌಖ್ಯತ ನಿಂಚೋಲ್ಲೆ ಹುಷಾರಿಲ್ಲತ ಆ ಬಕ ದಾನೆ ದಾನೆಕ್ಕ ಓ ಇಂದ ದಾನೆ ನಿಕ್ ಬರ್ಪುಣಂದಾಂಡ ಹಾ ಯಾನು ಬರ್ಪೆ ಹಾ ಪಣದು ಒಂಜಿ ಪಾತ್ರ ಪಂಡ ಕಡಬಡಿಯರೆ ಬಲ್ಲಿತ್ತಂಡ ಅಂಚನ ಅವು ಬಿಡು ಹಾ ಅಂಚನ ಕಾರಣ ಉಂಡು ದಾನೆ ನಿನ್ನ ಮೆಗ್ದಿನಿಲ್ಲಾಗ ಬರೋಡ್ಡ ದಿಕ್ಕು ಹ್ಮ್. ಸಾಧ್ಯ ಬೋಪಿನ ಬಿರನಡ ಪಂಡು ಕಡಬಡತ ಬ್ರಾಹ್ಮಣ ಪೈದಗಳ ಪಡಿಯಾ ಇಜಿಂಡ ಇಜಿ ಬುದ್ಧತಲ ಕಾದು boy ಇಜಿಂದಂಡ ನಿಕ್ ನಿನ್ನ ಮೆಗ್ದಿನಿಲ್ಲ ಸಾಧಿತ ಜುಜಿ ಅಂದೆ ಏ ಅವು ಸೈಯಡ್ ಏ ಅಕ್ಕ ದಾನೆ ಅಕ್ಕ ಈ ಅಂತಿಜಿ ನಾಡ್ನು ದಾನೆ ಅಂಚತ್ತು ಉರುಡು ಬರಿಂಚಲ್ಲಿ ಊರುಡು ಅದುಲೇರಿ ಎನ್ನ ಬಾವಿ ಎನ್ನ ಬಾವಿ ಇಂಚಲ್ಲಿರಿ ಆ ತೊಂದರೆ ಇಜ್ಜಿ ಇಂಚಲ್ಲಿರಿ ಏ ಅಕ್ಕ ಆ ಎಂಚಿನದೆ ಎಂಚಿನ ಈ ಒತ್ತಿ ಉಲ್ಲ ಬೇತಿ ಏರ್ಲ ತೋಜ್ಜೇರಿ ಹಾ ದುಂಬು ಪಿರವು ದಾಲೆಜ್ಜಿಂದ ಸಗ್ಮಲ ಪುಣ್ಣನಲ್ಲಿ ಕೂಡೊಂದು ಅಂದೆ ತುತ್ತಾಯ್ತ ಮಲ್ತೊಂದು ಅಂದೆ ಮದ್ಮಲ ದಿಪ್ಪನ ಬೋಯ್ಲಕ್ಕ ಬರ್ಪುನಾಲಿ ಇನ್ನೇ ಒತ್ತಿ ಒರ್ತೆ ಬೈದಿನಿ ಕಾರಣ ದಾದಂದ ದಾದಾ ಓ ತಂಗಡಿ ತೆರಳಲು ಬೇಕಮ್ಮ ಸಂಜೆಗೆ ಮನೆಗೆ ದಾದಾ ತೆರಳಲು ಬೇಕಮ್ಮ ಸಂಜೆಗೆ ಮನೆಗೆ ತೆರಳಲು ಬೇಕಮ್ಮ ಸಂಜೆಗೆ ಮನೆಗೆ ತ್ವರಿತದಿ ಬಂದೇನು ಬಹು ಜ್ಯೋತಿಯೊಳಗೆ
ತ್ವರಿತದಿ ಬಂದೇನು ಬಹು ಜೊತೆಯೊಳಗೆ ಸಂಜೆಗೆ ಮನೆಗೆ ತ್ವರಿತದಿ ಬಂದೇನು ಬಹು ಜೊತೆಯೊಳಗೆ ಬಂದಿರುವವು ಜೊತೆಯೊಳಗೆ ಅಂದರೆ ಇತ್ತೆ ಬರೀರ ಒಂಜಿ ಗಳಿಗೆ ಒಂಜಿ ಪುರುಷತ್ತು ಮಾತಾ ಅವಡಾಪಡು ಅಂದು ಅತ್ತ ತೂಯರ ಮನಸ್ಸಿಜ್ಜಿಯಿಂದ ಅತ್ತೆ ತೂಯರ ಮನಸ್ಸಿತ್ತನಲ್ಲ ಬರ್ಪಿನ ಒಂಜಿ ಅವಕಾಶ ದಾಂತೆ ಪೋಯ್ ನಡೆದವರ ಯಾನು ಬರಾ ಅಂದಿ ಇತ್ತಿನ ತೂವರೆ ಮನಸ್ಸು ದಾಂತತ್ತು ಯಾನು ಬರಿಯರೆ ಬೇರೆ ನಡ ಪಂಡ ಕಡಪು ನೋಡು ಪಂಡ ಕಡಪು ನಡೆದು ಬುಕ್ಕ ಏನ ಮನಸ್ಸಿಗೆ ಏಂಡಿಜಿ ತೂವಡು ತೂವಡು ಪಂಪಿನ ಆಸೆ ಹೆಚ್ಚಾಂಡೆ ಅಂಚಾದೆ ಅಮಾಸರೋಡು ಏಳಲ ಪನಾಂದೆ ಯಾನಿ ಚಿಪ್ಪಿದಾಡ್ದು ಬೈದಿನಾಲು ನನ್ನ ಬಾವೇಡ ಬಂತಾತ ಏಳಲ ಪಂತಿಜಿ ಯಾನು ಅವೊಂದು ಲಾಯ್ಕ ದಾಯಿ ಅಂಚಾಂತ ಪಂಡದು ನಿನ್ನ ಇಲ್ಲ ಅಡಿಗೆ ಬತ್ತಿನಾಲು ಮೂಲು 10 ದಿನ ಕುಲ್ವೆಂದು ಮಲ್ತಾನೆ ಅಂತತ್ ಕುಲ್ವೆಂದು ಮಲ್ತಾನೆ ಅಂದ್ರೆ ಆಗೋ ಈ ಪುನಬಡ್ಚಿ ಎಂಚಲ ಬೈದ 10 ದಿನ ಹತ್ತು ಒಂಜಿ ತಿಂಗಳು ಮೂಲೆ ಕುಲ್ಲೋಡು ಎನ್ನ ದಿನಕ್ಕೊಂಜಿ ಅವಳ ಅಡಿಗೆ ಗೊತ್ತಿತ್ತು ಜತ ಅಡಿಗೆ ಪೂರ ಕಲ್ತಿದೆ ದಿನಕ್ಕೊಂಜಿ ನಮ್ಮನೆ ಅಡಿಗೆ ಮಲ್ತ ಮಾಡುವೆ ರುಚಿ ರುಚಿ ಒಂಜಿ ದಿನ ಚೀಪೆ ಒಂದಿನ ಕೈಪೆ ಒಂದಿನ ಪುಲಿ ಒಂದಿನ ಖಾರ ಪೂರ ಮಲ್ತ ಮಾಡುವೆ ಒಟ್ಟು ತಿಂದದು ಬೋಡಿ ಪುಲಿ ಕೈಪೆ ಪೂರ ಒಟ್ಟಿಗೆ ಎಂಚಾತ ನೀನು ಬಾಗರೆ ಬಾರಿ ಪೋಲೋಡು ಕೋಂದುಲೆ ತೋದುಂಡು ದಾಲ ಬಂಗ ಕೊರ್ಪಿ ಜರತ ನಂಜಾಪುಡ ಈ ನಮ್ಮನೆ ಬಾತೊಂದು ಓತಾಯಿ ಆಯ್ತು ಅರ್ಥ ದಾದ ಮೋಕೆಡ್ನಿಕ್ಕೆ ನೆಮ್ಮದಿ ಉಂಡು ಮೂಲು ಒಂದು ಅವಿಪಡೆ ಅಂಚಾದೆ ಉಂತುರಂಚಿನ ಅವಕಾಶ ಎಂಕೆಜ್ಜಿ ದುಂಬೆ ಪಂಡೆಯಾನ್ ಏಳಲ ಪನಂದೆ ಯಾನ್ ಈಡ ಮುಟ್ಟ ಬೈದಿನಾಲು ಅಂಚಾದೆ ಭಯ್ಯ ಆಪಿನೇಕು ದುಂಬು ಯಾನ್ ಎನ್ನ ಇಲ್ಲಡೆಗೆ ಪೋಡು ಪೋಡೆನಾ ಎಂಕು ಪೋವಡೆ ಅಕ್ಕ ಪೋವಡೆ ಓ ಎಂಚಿನ ತೇವುದಾರಗೆ ಕಂಜಿ ಕಟ್ಟೋದು ಬರ್ತಿಲ್ಲಕ್ಕ ದಾಯ ಮಮ್ಮಿ ಪೋಡು ಪೋಡು ಓಡೆ ಪೋಡು ಇಲ್ಲಡೆ ವೈದಿನ ಮೇಗದಿಲ್ಲಡೆ ವೈದಿನ ಅಂದಿ ಯಾನ್ಲ ಇಜ್ಜ ನೋಡ್ತಿ ಮಾಮಿ ಮೂರು ಕುಳ್ಳಪ್ಪೆ ಇನ್ನು ಎತ್ತು 4 ದಿನ ಕುಲ್ದು ಪೋ ಮಾಮಿ ಅಲ್ಲಿಗೆ ಅಂಚ ಬಂಡಕ್ಕೆ ಏನು ಜಲ್ಲ ಯಾನ್ ಅಲ್ಲಿ ಹಿಡ್ದು ಎಲ್ಲೇ ಇರ್ಕೆ ಬಿಟ್ಟು ಬರ್ತದ ಬಂದ ಕುಲ್ಲೋಡು ಬಣ್ಣ ಈರೆಗೆ ಅಧಿಕಾರ ಉಂಡು ಈಗ ಪನೋಲಿ ಅಂಡಿ ಎನ್ನ ಸಮಸ್ಯೆ ಈಗ ಅರ್ಥ ಆಪುಜತೆ ಸಮಸ್ಯೆ ಎಂಚಿನ ಮಲ್ಲ ಸಂಗತಿ ಈ ಸಮಸ್ಯೆ ಪಿದಾಡಿನ ರಾಯಿ ಗೊತ್ತುಂಡ ಬಲ್ಲಿ ಎಂಚಿನದೆ ಆತು ಮಲ್ಲ ಅವು ಬೇತಿದಾಲತ್ತು ಎಂಕ್ ಕಂಡನನ್ನು ಬಿಡುದು ಇಪ್ಪಿರಾ ಪುಣ್ಣಿಜ್ಜಿ ಏನ ಅಂತ ಹೇಳ್ದೆ ಆರೆಗ್ ಲಂಚನೆ ಯಾನ್ ಇಜ್ಜಿಂದ ಆರೆಗೆ ಎಂಕು ಗೊತ್ತಿದ್ಯಾ ಅದು ಎಂಕುಲು ಏತಿ ಎಡ್ಡೆಡಿತ್ತ ಯಾನ್ಲ ಎಂಕುಲು ಅಲ್ತಾರಲ್ಲ ಅಂಚದೆ ಅರಿಲು ಬಿಡು ಹೋಯಿನ್ನ ಏರೆ ಗೊತ್ತುಂಡು ವನಂದ ಸುದ್ದಿ ಜಲ್ದೆ ಪೋಯರು ಅದು ಅಲ್ಬುಡಿ ಎಲ್ಲ ಗಿರಾಚಾರ ಮೂಲೆ ಪಂಚಾಯತಿಗೆ ಸುನ್ನಾತುದಾಲ ಉಲಾಯಿ ಬಯ್ಯರಣ್ಣ ಅವು ಅವು ಇತ್ತದ ಆತನ ತಿನ್ಪಿನ ಮಾತ್ರ ಬೇಲೆ ಬಕದಾನೆ ಜೀವಿತ ಇಲ್ಲ ದೇಜಮಾನತ ಈ ಕುಲೊಂಡ ಬುಡ ಒಂಜಿ ಪಾತ್ರೆ ಫನ ಉಚ್ಚ ಅಲೆ ಕುಲ್ಲೆರ ಪೋ ಏರಿ ಈ ಫನ ಗಾನೆಗೆ ಅಲೆಗೆ ಪೋಡಿ ಅಮಸರು ಉಳ್ಳೊಂದು ಪೋಡಿಗೆನಾ ಅಪಾಡಪಗ ಎಂಚಿನ ಪೋಡು ಒಂಜಿ ಪತ್ತಿನ ಬಿನ್ನೆರೇನು ಕುಲ್ಲರ ಅನ್ಪಿನ ಬುಡ್ದು ಪೋ ಬಣ್ಣ ಪೋ ನಿಕಲ್ ಬಂಡಿಜಾರ ಯಾನ್ ಪಂಡೆ ಯಾನ್ ಪಂಡ್ಲ ಕೈ ಯಾವ್ಜ ಅವು ಯಾವ್ಜಿ ಮೇ ಯಜಮಾನೆ ಬನ್ನೋಡಿಲ್ಲದ ಅತ್ತಿಗಮ್ಮ ನನ್ನ ಬಾವೇರೆ ಪೋಡ ಕೇಳುತ್ತಲ ನುಡಿ ಜಗದು ನಗುತ್ತಾ ಪ್ರೀತನ ಬಿಟ್ಟಿರನಾರೆಯ ನೀರೇ ನಿನ್ನ ಪ್ರೀತನ ಬಿಟ್ಟಿರನಾರೆಯ ನೀರೇ ಆತನ ಬದಲಿಗೆ ನಾದಿಗೆ ಚತುರಿ
ದಾಳೆ ಬಾಬರೆ ಅಕ್ಕಲಿತ್ತ ಆತು ಒತ್ತಾಯ ಮಲ್ಪುವೆ ಅಂದೆ ಒಂಜಿ ರಡ್ಡಿ ದಿನ ಪಟ್ಟకు ಕುಳ್ಳು ಬೈರವಲ್ಲಿ ಏರು ಯಾನೆ ಉಂತುನೆ ಬಲಿ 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 ಓಡಿ ಈಗ ಪೋವಡೆ ಆಪಕ ಪೋ ಎಂಚಿನ ಬಂಡನೆ ಅಮ್ಮ ಅಲಗೆ ಪೋಡಗೆ ಪೋಡು ಎಂಚಿನ ಪಾಡು ಪೋಪನ್ ಪಾಲ ಅಲ್ಬಕ ಇನಿ ಇಂತ ಒಂದಿತ್ತ ಮಟ್ಟ ಗಂಡನ ಕುಲ್ಲೆರೆ ಬಂಡನೆ ಪೋ ಈ ಒಂಜಿ ಎಂಚಿನ ಬೋಡ್ಕ ಪಕ ಇಂತ ಒಂಜಿ ದಿನ ತಮಟ್ಟ ಗಣ್ಣ ಕೊಲ್ಲ 4 ದಿನ ಬಡ್ಚಿ ಒಂಜಿ ದಿನ ಯಾನೆ ಅರೆ ಗಳಿಗೆ ಎಂಕ ಮೂರು ಉಂತೆದ ಪುರ್ಸೊತ್ತಿಜಿ ಅಂಕ ಪೋವಡೆ ಪೋಡೆನ ಪೋಪಿನ್ನೆ ಪೋಡೆನ ಪೋವಡೆ ಅವು ಪೋ ಅಮ್ಮ ಎಂಚಿನ ಬೇ ಅಲಗ ಅಪ್ಪಜಿಗೆ ಎಂಜಿನಗೆ ಅಲ್ಪ ಪೋಡೆಗೆ ಎಂಚಿನ ಪೋಡೆಗೆ ಅಪ್ಪುಜಿ ಅಪ್ಪುಜಿ ಇನ್ನೇನು ದಿನ ಕುಳ್ಳೋಡೆ ಪಣ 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 ಈ ಒತ್ತಾಯ ಮಲ್ತು ಪಣ ದಾನೆ ಬಲ್ಲರಲ್ಲಿ ಎನ್ನ ಸಮಸ್ಯೆ ಇದೆ ಗೋಲ ಅರ್ಥ ಅವಡು ದಾನೆ ಪಣ ಯಾನೆ ಅವಲಿ ಏರಡಲ ಪಂತಿಜಿ ಬನ್ನಾಗ ಹ ಐಟ್ಲ ಕಣ್ಣನ ಪನಾಂದೆ ಬೈದಿನ ಅಲ್ಲಿ ಯಾನೆ ಓ ಅಮ್ಮ ಗಾದೆ ಬಾ ಕತ್ತೆ ಬೇತೆ ಎಂಜಿನಗೆ ಅಲಗೆ ಕಂಡನೆ ಬಿಡ್ತಿದ್ದಾರೆ ಅಪ್ಪಜಿಗೆ ಅಂದ ಅಂಚಾದೆ ಕಣ್ಣನ ಒಟ್ಟಿಗೆ ಇತ್ತು ನಾಳೆ ಎಂಕ ಪೋವಡೆ ಅಯ್ಯೋ ದೇವರ ಈ ಓಳು ಉಲ್ಲ ಕಂಡನಿ ಈ ಚಿನ್ನಲಿಕ್ಕೆ ಮುಳ್ಕೊಳ್ಳಾರಲ್ಲಿ ಹಾ ಈತು ಸಮಯಡಿ ಆನ ಕಣ್ಣನ ಬುಡ್ದಿತ್ತು ನಾಳತ್ತು ಯಾ ನನ ಮೂರು ಉಂತೆರ ಉಂಡ ಇಂದ ತಾರೆ ಬೆಚ್ಚ ಹೆಂಗ ಗೊತ್ತಾಂಡು ಇತ್ತ ಮೂಲು ಉಂತೆರ ಕಂಡನಿಜ್ಜೆಂದತ್ತ ಹ್ಮ್ ಕಂಡನಿಜ್ಜೆಂದದ ನಾನ ಬದಲ್ಗೆ ಯಾ ನಿಜ್ಜನ ಮೂಲು ನುಡಿ ನುಡಿ ಎಲ್ಲದಳು ಏನನು ಸುರಿದೆಯೋ ಓ ಭಾವ ಎರುಮೈಂದೆ ಗೋಣೆ ಮೂಸುಂಟೆ ಏ ಕಲ್ಪನೆ ಉಂದೇ ಇದಕ್ಕೆ ಕಲ್ಪನೆ ಇಡಲು ಬಂದ ಸುಖ ಇಜ್ಜಿ ಸಂಸ್ಕಾರ ಒಂದು ಈತಾಳ ಬಡುದಾನೆ ಭತ್ತ ಗಡ್ಡೆ ಎಂಚ ಪಾತ್ರ ತೆರಿಯ ನೋಡುದಾನೆ ತೆರಿಯಂತ ಪಾತ್ರ ಆಪೆ ಕಡೆ ಇಂಚನೆ ಎಂಚಿನ ಅಂದಪ್ಪೆ ಮಲ್ ಬಣ್ಣಕ ಕುಳ ತಪ್ಪ ಮುಟ್ಟದ ನಾನು ಕುಲ ಪಾತ್ರ ಪಾವತಿ ಎಂಜಿನ ಬಂಡ ತಪ್ಪು ಇರ್ನತ್ತು ಓ ಮೂಲ ಕುಲ್ದರತ ಓ ಇಂದರ ನಿಮಗೆ ಈ ಮಾತುಗಳರ್ತಿಗೆ ತೆಗಿವಿಗೆ ಚಿತ್ತ ಕೇಳಯ್ಯ ನಿಮ್ಮನು ನುಡಿದ ಮಗೆ ಚಿತ್ತಗೆ ಹಿತವೇ ಬೇಡು ಬೇಗದೋಳು ಎಲ್ಲಿ ಪ್ರಗತಿ ಎಟ್ಟೆಂತರ ಕಲ್ಪದಗಳು ಅಂದು ಆ ಎಲ್ಲಿ ಪ್ರಗ ಕಲ್ಪ ಹೊಂದಿತ್ತ ಪರಿಣಾಮ ಅಲ್ಲೇ ಇತ್ತ ಗೊತ್ತಾಗ್ಬಿಡಲಿ ಎಂಚಿನ ಆಂಡು ಇರ ನಮಗೆ ಪಾತ್ರ ಇರ ಕೇಂಡದ ಇರ ಸಮಾಧಾನ ಅಂಡಿದೆಗೆ ಇರ ಸಂತೋಷ ಅಂಡಿದೆಗೆ ಅದು ಬಂದು ಎಂಚಿನ ಅದು ಕಂಡನನ್ನು ಬುಡಿದಿತ್ತು ನಾನು ಯಾನ್ ಹತ್ತು ಪಂಡಿನೈಕ್ ಕಂಡನ ಬದಲಿಗೆ ಯಾನು ಪಂಡಿದತ್ತ ಒಂದು ಆಂಡು ಮರ್ಯಾದೆ ಪೋಂಡು ಹಾಲಾದು ಪೋಂಡು ಯಾನ್ ನನ್ನ ಉಂಟು ಯಾನ್ ಈ ಉಂಟು ಉಂಟು ಪಂಡತ್ತ ಈ ಕೇಳಿದ್ರೆ ಕಂಡನ ಪಾತ್ರ ಬಂದ ಪಾತ್ರ ಭಕ್ತಿನ ಪಿನ್ನದಿಗೆ ಎಟ್ಟೆ ಮರ್ಯಾದೆ ಆಂಡು ತಾನೆ ತಪ್ಪಣ ಮಾಡುವೆ ಎಂಚಿನ ಯಾನ್ ಪಿತಾಡಿಯೇ ಯಾನ್ ಕೋಪಿನ್ನೆ ಮರ್ಯಾದೆ ಪೋನೆ ಬನ್ನಿ ತಪ್ಪಣ ಮಾಡು ಅಮ್ಮ ಯಾನ್ ದಾನ ಪಂಡೆ ಎಂಜಿನ ಬಂಡ ಅಲೆಗೆ ಬಹುಶಃ ಆಣಾಂಜೋ ಇಜ್ಜಿಂದ ಇಲ್ಲ ಒಂದು ತೆರೆ ಫೋಡಿಗೆ ಹಾಕೊಂಡು ತೋಜು ಅಂದ ಐಕ್ ಕಂಡನ ಇಜ್ಜಿಂದ ದಾನೆ ಯಾನ್ ಇಜ್ಜ ಜೀವ ಅಲ್ಲ ಅಲ್ಲ ಎಂಜಿನ ಎಂಜಿನ ಯಾನ್ ಬಂಡ ಅಲೆಗೆ ಅವು ಆಯ್ತು ಧೈರ್ಯ ಉಲ್ಲೆ ಎಂದಾಯ್ ಪೋಡಿಗೆ ಹಾಪಿನೆಕ್ ಇದು ಅಂಚ ಬಣ್ಣೆನಾ ಅಲಾರ ಅಂಚ ಬಂಡಿನಿಗೆಯ ಅಂಚ ಬಣ್ಣಿ ದೇವರೇ ಬಂದಿನತ್ತ ಅಂಚ ಬಣ್ಣಿ ತಿರುಗವನ್ನೈತೆ ಹಿಜ್ಜು ಮಗ ನಿಜವಾದ? ಆಯ್ ಪಾತಿ ಆರ ಅಂಚತ್ತಿಯ ಬುಕ್ಕ 6 ವರದ ಪಾತಿರ್ನೆ ಅಂಚ ಮನಸ್ಸು ಮಾತ್ರ ಅಂಡತ ಪೇರ್ದ ಲೆಕ್ಕ ಭಾರಿ ಎಡ್ಡೆಯ ಅಂದಂದು ಹೇರ್ದಲ್ಲ ಕಥ ಆಹಾ ಯಾನುಂತಾಯೆ ಎಂಕ ವಿಶ್ವಾಸ ಇಜ್ಜಿ ಎಂಕಿ ಇರ್ನ ಮಿತಿ ಧೈರ್ಯನೇ ಇಜ್ಜಿ ಧೈರ್ಯನೇ ಇಜ್ಜಿ ಇದು ಧೈರ್ಯ ಬರೋದು ಹೆಚ್ಚಿನ ಅವಡಪ್ಪ ನಿಖಿತ ದಾನೆ ಅವಡು ಇತ್ತ ಈತ ಪಂಡಿನಾರು ಎಲ್ಲೆ ನಾನು ಮುನ್ ಉಂತಿ ಅಂದಾಂಡ ನಾನು ಏತು ಎಂಚಿನ ಬದ ಮಲ್ಪರ ಧೈರ್ಯ ಗೊತ್ತುಂಡು ಇದರ ಬಗ್ಗೆ ಎಂಕ ಧೈರ್ಯ ಇಜ್ಜಿ ಪಣ್ಣು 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 ಈಯೇ ಪಣ್ಣು ಪಾತ್ರೆ ಗೊತ್ತು ಎಂಕ ವಿಶ್ವಾಸ ಇಜ್ಜಿ ಎಂದು ಧೈರ್ಯ ಇಜ್ಜ ಎಂಕ ಧೈರ್ಯ ಇಜ್ಜಿ ಫೋಡಿ ಹಚ್ಚಿ ನಾ ಎಂಜಿನ ಎಂಜಿನ ಎಂಚಿನವು ಅವೆಂಚನ ಅವು ಎಂಜಿನ ಬಾನ ಸೂರ್ಯದೇವರು ಅಂದಿ ಅಮ್ದ ಇನಿ ಕಂತಂಡ ನನ್ನ ಎಲ್ಲ ನಾನ ಬರ್ಪುಂಡು ಎಲ್ಲ ಬಲ್ಪು ಗತ್ತ ಬೋಲ್ಪಣ್ಣಗ ಬಲ್ಪು ಗತ್ತ ಅಂದೆ ಬಲ್ಪು ಗತ್ತ ಅಂದೆ ಬಲ್ಪು ಮುಟ್ಟ ಈ ಕುಳ್ಳು ಬೊಕ್ಕಬೋ ಬೋಲ್ಪು ಮುಟ್ಟ ಕುಳ್ಳು ಬೊಕ್ಕಬೋ ಒಂದು ಒಂದೇ ದಿನ ತಬಟ್ಟಕ ಕುಳ್ಳು ಒಂದು ಅವ ಅಂದಿ ಎಂಕಿ ಇರ್ನ ವಿಶ್ವಾಸ ಒಡ ಬರ್ತೀಯಾ ನಮ್ಮ ಎಂಚಿನ ಬೇ ಎನ್ನ ಧೈರ್ಯ ಇಜ್ಜಿಗ ಈ ಪಾತೆ ಇರ್ಲಿ ಅಂಚ
ಪಕ್ಕ ಏರೆಗಳ ಧೈರ್ಯ ಬರುವ ತಾನೇ ಅಲ್ಪೋಡು ಅಂಚಿದ್ದಲ್ಲ ತೊಂದರೆ ಜೀವನ ತೊಂದರೆ ಜೀವನ ಓಲ ಅನ್ಲ ಎಂಕ್ಲ ಮೂಲು ಉಂತೆ ಯಾನು ಮೂಲು ಉಂತೆ ಅಂದ ಈ ಇಂಬೆರ್ಲಕ್ಕದು ಸೀದಾ ಉಲಾಯಿ ಹೊತ್ತೇರ್ದಂಡ ಎಂಕಿಂಬೆರ್ ನಿನ್ನ ಕಂಡ ನಿಲ್ಲತ್ತು ಯಾ ಪಂಪುನು ವಿಷಯ ಬಂದಿನಿ ಯಾನು ಕಾರಣ ಅವು ಬಿಡು ಎನ್ನ ಬಿಡದಿರ ಕೇಳಿ ಎನ್ನ ಕತೆ ಎಂಟಿನ ಅವು ಹೆಂಗ್ ಗೊತ್ತುಂಡು ಎಂಟಿನ ಈ ಪೊಂಜಾನಕలను ಹಾಳು ಮಾಡ್ಬಿಡಿ ಏರು ಆಂಜಾನಕಲು ನಿಜ ಅದು ಮದುವೆ ಅದು ಇನಿ ಮುಟ್ಟ ಅಲ್ಲ ಮೇ ಮುಟ್ಟುದೇನ ಕೇಳಿ ಇಂಚ ಮುಟ್ಟುದೇನ ಕೇಳಿ ಅಂಚ ಒಂದೇ ಹಾಳೇರವಲ್ಲಿಂದ ಆತ್ಮವಿಶ್ವಾಸದ ನರಮಣಿಯಾಣಿ ಎಲ್ಲ ಬಗ್ಗೆ ಧೈರ್ಯ ಜನಕ್ಕೆ ಆಲಗಿ ಧೈರ್ಯ ಇಪ್ಪು ಎಂಕ ಧೈರ್ಯ ಇಚ್ಚಿ ಅಮ್ಮ ಅಪಕಂಟದಾನ ಧೈರ್ಯ ಬರೋರ ತಲೆಗೆ ಅಂದೆ ಎಂಜಿನ ಅಲ್ಪನು ಆಣೆ ಆಣೆ ಏನ್ ನನ್ನ ಸಾಕ್ಷಿ ಇದು ಬನ್ನಿ ಎಂಜಿನ ಕುಲ್ಲು ಜಲಲ ಅಪರೂಪ ಯಾ ಪೋಪೆ ಯಾ ಪಿದಾಡ್ನೇನಿ ಉಂಟು ಮನದಿ ಗಣಿತದಿರಿಲ್ಲವ ಜನಕ್ಕೆ ಜನನಿಯಾಣೆಯು ಎಲ್ಲ ಜನನಿಯಾಣೆಯು ಉದಯ ಪರ್ಯಂತರದಿ ನಿಲ್ಲೊಡನೆ ಮಾತನಾಡಿನು ಒಳಗೆ ಬಂದರೆ ಜಾತಿಹೀನನು ಎನ್ನುವುದ ನಂಬಿಕೆಯಾತಳೋ ದರಿಗಿಯೇ ಧೈರ್ಯ ಜಾತ ಆಹಾ ಇನಿ ಕಂತಿನ ಸೂರ್ಯ ಬೊಲ್ಪು ಉದಯಕ್ಕೂ ವನ್ನೇಟ ನಿನ್ನ ಮೋನೆ ತೂಪುಜಿ ನಿನ್ನಡ ಪಾತೆರುಜಿ ಎಂಕ ಅಪ್ಪೆರ್ದು ಮಿತ್ತೆ ಬೇತೆ ಇರ್ಲಿಜ್ ಎನ್ನ ಅಪ್ಪೆನ ಆಜ ಎನ್ನ ಅಪ್ಪೆನ ಆಜ ಎಂಚಿನ ಎನ್ನ ಅಪ್ಪೆನ ಆಜ ಯಾವಂಬೆ ಯಾವ ಜನ ಉಂಟವಂಬೆ ಆಜ ಏನ ಯಾವು ಈತಿ ಯಾವು ಏನಲ್ಲಿ ಲಗಾಡ್ದೆ ಪೋಣಬೆ ಅದಕ್ಕೆ ನಂಬಿಕೆ ಜಿಗೆ ಐಕ ಐಕ್ ನನಂಜಿ ರಡ್ಡ ಆಜ ಕೊರ್ಕ ಬುರ್ಜಿ ಯಾವು ಆತಿ ಯಾವು ಓಲಾಳ ಅಪ್ಪೆನ ಆಜೆ ಪಾಡ್ದಲಾ ಬತ್ತಂಡ ಜಾತಿ ಜಾತಿ ಉಡ್ಪೆ ಅಂದ ಈ ಧೈರ್ಯ ಯಾವ ಮಗ ಅಂಚಲ ಬತ್ತಂಡ ನಾನು ಎಂಚನ ಬೋಡು ನಿಕ್ಕೆ ವಿಶ್ವಾಸ ಎಂಜೆ ಬೋರ್ಡ್ ಪಡ್ ಎಂಚನ ಬೋಡು ಎಂಜೆ ಪಡ್ ಎಂಚನ ಬೋಡು ಎಂಕ ಅಪ್ಪೆರ್ದು ಮಿತ್ತಿಜು ಕೊಡು ಯಾವೆ ಯಾವ ಆಜ ಬೋಡ ನಾನು ಮಂಟೆಗೆ ಹಾಕೊಡ್ತೀನಿ ಮಂಟೆ ತರ್ತು ಮಾಡುವಣ ಅಪ್ಪೇನೆ ದೇವರಿಗೆ ಅಂತದ ಅಪ್ಪೇನದ ಮಿತ್ತ ಆಜೆ ಪಾಡ್ನೆಡ್ದಕ್ಕೆ ಯಾನ್ ನಂಬೋಲಿ ಮಾಮಿ ಬೇಸರ ಮಾಡ್ಬಿಡ್ತಿದ್ದಾನೆ ಏನಂತ ಅಮ್ಮ ಪನ್ನಿನ ಪಾತ್ರೆ ಸರಿ ನಿಕ್ಲೇನ ಅಟಿಲೆಂಚಿನ ಬರ್ತದ ಅಟಿಲೆಂಚಿನ ಬರ್ತದ ನಿಕ್ ಬೋರ್ಡ್ ಆಪುಲನೆ ಮಲ್ಪ ಒಂಜಿ ಜಗಲ್ಡ್ ಭಜ ಮಾಡಕ್ಲೆ ಹೇಳಿ ಜಗಲಿಡಿ ಯಾನು ಎಗ್ಲೆ ಜಪ್ಪು ನಾವು ಊಲೆ ಬೋಲು ಕೋಣೆ ಉಂಡತ್ತ ಅವು ಎನ್ನವು ಪುಂಜ ಕೊಂಡೆ ಪುಡತ ಬಕ ಇನಿ ಯಾನು ಉಲ್ಲೆತ್ತ ಅವು ಎಂಕಿತ್ತೆ ಇತ್ತೆ ಮೂಲ್ ಜಪ್ಪುನ ಏರು ಗೊತ್ತುಡ ಮೂಲ್ ಜಪ್ಪುನ ಈಡಿ ಇಂದ್ರಡ್ಡ ಖಾತೆ ಅಣ್ಣ ತಮ್ಮ ದಾದ ಮಗ ಎಂಚನವು ಎಂಜಿನ ಎಂಕ ಮಂಚ ಇಜ್ಜಿನ ನಿದ್ರೆನೆ ಅರ್ಬುಜಿ ಅವು ಆಯ್ಕ ಮಂಚ ಜೆಚ್ಚಿ ನಿದ್ರೆ ಬರ್ಪುಜಿ ಅವಾಪುಜಿ ಒಕೆ ಇತ್ತು ದಾದ ಅಪಾಡ ಬಿದಾಡಿ ಮಂಚ ಒಂಜೆ ಪುಡತ ಯಾವಪ್ಪೆ ಅವನ್ ಸಂಗತಿ ಮಲ್ಪಕ ಮಂಚ ಒಂಜೆ ಕೋಣೆಲ ಒಂಜೆ ಮಲ್ಲ ಮಂಚ ಮಲ್ಲ ಉಂಡಮ್ಮ ನಿಕಲ ಜನ ಒಂಜಿ ಬರೀಟಿ ಜಪ್ಪಲೆ ಯಾನು ಅಲೆ ಅಂದ ಅಂದ ಯಾ ಬಣ್ಣ ಅಂದ ಒಬ್ಬರ್ಚಿ ಬರ್ಚಿ ಬರ್ಚ ಬಕ ಅಕಲ ಮಂಚದ ಮಿತ್ತಿ ಜಪ್ಪಡಿ ಯಾನು ಮಂಚದ ಅಡಿಟ್ ಜಪ್ಪ ಆವತ್ತ ಆವು ರಗರೆಚ್ಚಿ ಎಂಚಿನ ಪಾತ್ರ ಬಂದಿನಿ ಉಲಾಯಿ ಬರಿಯರ ಬಲ್ಲಿ ಬಂದಿನಿ ಯಾನು ಬೋಲ್ಪನ ಲಕ್ಕುನಿ ಅಜ್ಜಿ ಯಾನ್ ಇತ್ತಿನಾಡಿಗೆ ಬರ್ರವಲ್ಲಿ ಇತ್ತೆ ಕಷ್ಟ ಅಂಡೆ ಇದ್ದದ ದಾದಾಲ್ ಬಿಡುತ್ತೆ ಅಮ್ಮ ವಾ ಒಂದು ಕತೆ ಮೋಸನೆ ಎಂಜಿ ಆಲ್ಬುಂಡು ಮೊಗಲು ಮಲ್ಲ ಉಂತಾರೆ ಬಣ್ಣನೆ ತಪ್ಪಣ್ಣ ಅವು ಸೋತು ನಿತ್ತು ಹೋದಾತು ಅವು ಬಕ ಈ ಚಲಿಟಿ ಬಿದಾಯ ಜಪ್ಪು ನಿಂಚ ಕಂಡಬಟ್ಟೆ ಚಳಿಯಲ್ಲ ಮೂರ ನಿಂಚಿ ಶುರು ಆತಂಡಿ ಆಂಡು ಎಂಜಿ ಆಲ್ಬುಡುತ್ತೆ ಅವು ಆತು ಸುಧಾರಣೆ ಮಲ್ಪದ ಆಯ್ದಿಂದ ಪೋಪೆಯಾನು ಸರಿ ತಾನೆ ಆಯ ಮಾತ್ರ ಯಾವಲ್ಲ ನನ್ನಲ್ಲ ಹೋಡಿಗೆ ಆಪುಂಡ ಅಲ್ಲ ನಿನ್ನೊಟ್ಟಿಗೆ ಇಪ್ಪಡು ಉಲಾಯಿ ಚಿಲ್ಕ ಪಾಡದು ಬೋಲ್ಪನೆಟ್ಟ ದೆಪ್ಪರೆ ಅಲ್ಲಿ ಬಾಕಲಿ ಬೊಕ್ಕ ಎರಡು ದೂರ ಹೊಡ್ಚಿ ಅಂಚ ಇಂಚ ಅಟ್ಟಿ ಚಿಲ್ಕ ಬಾಡಿ ಚಿಲ್ಕ ಪಾಡೋಲ್ಲೆ ನಿಖಲ್ ಬಾಕಿ ಇಲ್ಲದೆ ಜಪ್ಪಲಿ ಅವು ನಾಯಿ ಗೊತ್ತು ನಾಯಿ ಬರುವವರ ನಿದ್ರೆ ಇಲ್ಲ ಕೊಂದು ಬಲಿಪಿ ಅಂದೆ ಅಂದ್ ಒಡಿ ಓಪಿ ಅಂತ ಅಭ್ಯಾಸನ ಉಂಡ ಬೊಕ ಅಂದ ನನ್ನ ಚಿಲ್ಕ ಚಿಲಕ ಪಾಡ್ಲೆ ಪಕ್ಕದಲ್ಲಿ ಎನ್ನ ಕೊಂಡ ಉಲಾಯಿ ಬೋಂಡ ಅಪ್ಪ ಬಾವೇರೆ ಬುಡದಿಲ್ಲ ತಂದು ಹೋಪ ಅವು ಅವು ಆತು ಬುಡದ ತಂಗಡಿನೇ ಅನ್ನಂದು ಆವು ಮಗ ಪೊಲಿ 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 ಪಣಸ್ ಮಾಡ್ಲೆ ಅಮ್ಮ ದಾದ ಮೈ ಇದು ಮಲ್ಲ ಉಪದ್ರಣ ಅವುಗೆ ಬಲ್ ಬರ್ಪುನ ಬಡ್ಚಿತ್ತು ಪುಡ್ಚಿತ್ತು ನಮ ಒಲ್ ಜಪ್ಪುನು ನಮ್ಮ ಪಿದಾಯ ಜೊಪ್ಪುಡಿತ್ತೆ ಜಗಲ್ಡು ಪಿದಾಯಿ ಜಪ್ಪರ ಅಂದೇರಿ ಪೂರ ಉಲಾಯಿ ಉಂಡು ಅವು ಇಲ್ಲ ನೀ ಕೆಂಜಿ ಕಣ್ಣನೆ ಬಲ್ಪೆರೆ ಈಗ ಅಂದಾಕ್ಲು ಉಲಾಯಿ ಪೋದಿತ್ತ ಚಿಲ್ಕ ಪಾಡ್ದ ಈಗ ಪಾಡ ನನ್ನ ದಾದ ಅಲ್ಪುನು ಮಳ್ಳೆ ಜಿದುಕ ಎನ್ನ ಸೀರೆ ಉಂಡತ ಎನ್ನ ಸೀರೆ ಉಂಡತ ಅಂದ ಅನ್ನಂದು ಒಂಜ ಯಾವ ಯಾವೇ ಅತ್ತ ಇಂತ ಮಟ್ಟಕ್ಕೆ ಮಾತ್ರ ಅನ್ನಂದು ಅವು ಬೊಕ್ಕ ತುಕ ಅಲ್ಪ ಗೋಣಿ ಮಿನಿ ಸ್ವಲ್ಪ ತುಕ ಬಲ ಬಲ
ಪುಣ್ಯವಂತೆಯಕ ನಿಂದ ಕಾಣದೆ ಉನ್ನತ ಕೊರತೆಗೂ ಬಳಲಿ ಉನ್ನತ ಕೊರತೆಯುಳು ಬಳಲಿ ಮುನ್ನ ವಿಪ್ರನ ಕೂಡ ಹೇಳಿ ಕಳುಹಿಸಿದೆ ಮುನ್ನ ವಿಪ್ರನ ಕೂಡ ಹೇಳಿ ಕಳುಹಿಸಿದೆ ಎಲ್ಲ ಬಯಕೆ ಸಂದುದೆನನು ಪುಣ್ಯವಂತೆ ಎನ್ನಾತು ಭಾಗ್ಯವತಿ ಬೇತೇರುಲರು ಪಲ್ಲಗೆ ದಾಯಿ ಪತ್ರ ಬಂಡ ದಾಯ ಪಂಡಂದಾಂಡ ಅಡೆಗೆ ಬತ್ತಂಡ ನಿನ್ನ ತೂಪನ ಅವಕಾಶ ಹೆಂಗಿದಿಕ್ಕಿದ್ದ ಆಂಡ ಒರಾಂಡಲ ಅಕ್ಕನ ತೂವಡು ಅಂತ ಎನ್ನೊಂದಿತ್ತೆ ಅಕ್ಕ ಮಾತ ಬುಡ್ದಿಯಾ ಕನೊಟ್ಟಲ ಇಯೇ ಬರ್ಪು ನಿಂಕ್ ಅಂದ ಎನ್ನ ಮನಸ್ಸಿಡು ಆತ ನಿನ್ನ ತೂವಡು ಅಂತ ಆಸೆ ಎತ್ತಂಡಿ ಅಕ್ಕ ಇನ್ನು ಹಣ್ಣಲ್ಲ ಬತ್ತಾತ ಯಾನ ಕಾಲಿ ಆ ಬ್ರಾಹ್ಮಣ ಪಂಡು ಕಡ ಪುಣ್ಯಕ್ಕೆ ಮಿಗ್ದಿನ ತೂವಡು ಅಂತ ಆಸೆ ಇಡ್ ಬತ್ತಾತ ಅಂದೆ ಅಕ್ಕ ನಿನ್ನಂಚಿನ ನಾನು ಮೋಕೆ ಎಂಕಿದ್ದೀನಿ ಬಂಡನ ಮೊಕ್ಕೆತ್ತಿ ಬರ್ಬಿದ್ದೇನೆ ಅವಕಾಶ ಕೊಡತ್ತೆಯ ಅಭಿಪಡೆ ನಾನು ಭಕ್ತಿ ನೀಡಿದ ಸಂತೋಷ ಅಂಡ್ ನಿಂಗೆ ಅರ್ಥ ನಾನೇ ಯಾನೇ ಪುಣ್ಯವಂತಿದ್ಯಾ ನಿನ್ನ ಅಕ್ಕನ ಪಡಿನಲ್ಲಿ ಸರಿ ಅಕ್ಕ ಕುಲ್ಲುಡು ಬೇಗ ಪೋಯರೆ ಬಲ್ಲಿ ಇಚ್ಚಪ್ಪ ಆರು ದಾಳ ಪಾತಿರ್ದಿನ ಮನಸ್ಸು ಬೇಜಾರಾತಂಡ ಮಾಪ್ ಮಲ್ಪಡು ಏನ್ ಉಪಚಾರ ಮಲ್ಪುನ್ನ ಓಹೋ ಬರ್ತದೆ ಕೈ ಕಾರು ಬರ್ತದೆ ಹರಿಣಾಗಿ ಪಂಕಜ ಹಿರರೇಖೆಯು ಹಿಂದೆ ಇರಲಿಲ್ಲ ನಿನ್ನ ಪಾದದಲ್ಲಿ ದೊರಕಿತೆಲ್ಲಿಯೂ ಈಗ ಒರೆಯಬೇಕೆನುದರೆ ಸರಸದಿ ಕೇಳಿದಳ ಪಂಕಜ ಹೀರರೇಖೆ ಹಿಂದೆ ಇರಲಿಲ್ಲ ನಿನ್ನ ಪಾದದಲ್ಲಿ ನಡತೊಂದು ಬತ್ತಿ ಏತ ಆಯಾಸ ಆತನ ನಾನೇ ಇಂಚಿನದೆ ಅಕ್ಕ ಒಂದು ದಾದಯ್ಯ ಕಾರ್ಡ್ ಪದ್ಮರೇಖೆ నీకు ఆశ్చర్యం అవుతుండత దుమ్మి అన్నిన కార్డ్ పద్మరేఖೆను తూయిನ ಇಜ್ಜಾಂಡಿ ಇನಿ ಪದ್ಮರೇಖೆ ಅಂದೆ ದಾದಕ್ಕೊಂದು ಅಕ್ಕ ಆತ ಮಾತ್ರ ಅತ್ತೆ ನಿನ್ನ ಕೈನ ಪುರಕ್ಕೆ ಒಂದು ಅಲ್ಪನಗ ಕೈ ದಾದನ ಗಟ್ಟಿ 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 ಇಂಡು ಆತ ಮೆದು ಅಜ್ಜಿ ಅರ್ಜೇನ ಕೈ ತಲೆಕೊಂಡು ನಿನ್ನ ಕೈ ದಾಯಿಗಕ್ಕ ನಿನ್ನ ಈ ಬದಲಾವಣೆ ಬರೋ ದಾಯಿಗೆ ಪನ್ವನ ತಂಗಡಿ ಮೊನ್ನೆ ದಿವಸ ಕೃಷ್ಣ ಎಲ್ಲ ಮನೆಗೆ ಬಾರಿ ಮೊನ್ನೆ ದಿವಸ ಕೃಷ್ಣ ಎನ್ನ ಮನೆಗೆ ಬಾರೆ ಮುಲ್ಲ ಪಾದುಕೆ ಪಥದೊಳಗಿರೇ ಮುನ್ನ ಪಾದ ಪಥದೊಳಗಿ ಅದನ್ನು ಕಾಣದೆ ತುಳಿದೆ ಅದರಿಂದಲಾದುದು ಕನ್ಯಾಮಣಿಯೇ ಕೇಳಿ ಪರಿಯ ಅದರಿಂದಲಾದುದು ಕನ್ಯಾಮಣಿಯೇ ಕೇಳಿ ಪರಿಯ
ಆಶ್ಚರ್ಯ ಒಂದು ಅತ್ತ ನಿಜವಾದ್ಲ ಅಂದು ಈ ಪದ್ಮರೇಖೆ ಒಲ್ಪರದ ಬತ್ತಂಡಿ ದುಂಬು ಯಾನು ತುಯಿನ ವಿಜ್ಜಾಂಡು ಏನು ಶರೀರ ಮಾತು ಈ ನಮ್ಮನೆ ಬಿಗು ಇಂಚ ಉಂಟಾಂಡು ಅಂದು ದಾಯಿಗವು ಈ ಲಾಂಛನ ಒಲ್ಪರದ ತಿಕ್ಕಂಡು ಆಶ್ಚರ್ಯ ಆಪನವೇವು ದುಂಬಿ ಇಜ್ಜಾಂಡತ್ತ ಜಿಯಾನ್ ನಿನ್ನ ದುಂಬಿ ಬದಲಾವಣೆ ತೂತಿಜಿ ಅದಕ್ಕೆ ಕಾರಣ ಉಂಡು ದಾದಾ ಎನ್ನದು ಏಪ ಬರ್ಪೇರಿ ಎಂದು ಒಂದಿನ ಕಾತೋ ಒಂದಿತ್ತೆ ಯಾನ್ ಅಂಚ ಬತ್ತಿನಾರು ಆ ಬರ್ಪಿನ ತೂವಿನಾಲಿ ಯಾನ್ ಆರು ಬತ್ತರೆತ್ತಾ ಪಂಡದು ಅಮಸರೋಡು ಪಾರೋ ಒಂದು ಮುಟ್ಟ ಪೋಯೆ ಅಮಸರಡು ಪೋಯಿನ ತೂಲ ಅವಳು ಆರ್ನ ಪಾದುಕೆನ ದೀದಿತ್ತೇರು ಯಾನ್ ಅಮಸರಡು ಪೋಯಿನಾಲು ಆರ್ನ ಪಾದುಕೆನ ದೊಂಕಿಯೇ ಅಂಚಾದೆ ಆರ್ನ ಕಾಡಿತನ ಪದ್ಮರೇಖೆ ಅವ ಅಲ್ಪ ಇತ್ತಂಡ ಪಾದುಕೆಲಿತ್ತಂಡ ಅವ ಎಂದ ಕಾರಿಗೆ ಬತ್ತಂಡ ಯಾನ್ ದೊಕ್ಕುದನತ್ತ ಓ ಪಾದುಕೆನ ದೊಂಕುಟ ಪದ್ಮರೇಖೆ ಬರ್ಪುಂಡು ಆರ್ನ ಕಾಡಿತ್ತು ಉಂಡತ್ತ ಅಂಚಾದೆ ಅವು ಎಂದ ಕಾರಿಗೆಲ್ಲ ಬತ್ತಂಡೆ ಬೊಕ್ಕ ಐಡ್ದು ಬುಕ್ಕ ಈ ಗಟ್ಟಿ ಅವು ಎನ್ನಾರ್ನ ಸಹವಾಸ ಪಂಡ ಆರ್ನ ಸಹವಾಸ ಅಂಚನೆ ಅಂಚಾದ ಈ ನಮ್ಮನೆದ ಬಿಗು ಉಂಟಾತದ ಐಡ್ದು ಬುಕ್ಕ ಈ ಲಾಂಛನ ಅವಕ್ಕೇನದ ಬಲ್ಲಿ ಪೊಣ್ಣಿ ಆಡಲಿಕ್ಕೆ ಅಂದ ಯಾವವು ದಾಯಪಂಡ ಆರ್ನ ಸಹವಾಸಡಿತ್ತು ನಾನತ್ತ ಯಾನು ಆರ್ನ ತಿಗಳಿತ್ತು ನಾವು ಎನ್ನ ತಿಗಳಿಗೆ ಬತ್ತಂಡಿ ಆತೆ ವ್ಯತ್ಯಾಸ ಇಂದು ಅವು ಮಾತ ಇಪ್ಪಾಡು ಇದಾನೆ ದಾನೆ ಮೋನೆ ಪಾಪ ಒಂದುಂತಿಯ ನಿಗೆ ಓ ಓ ನೀನಾನೆ ಅಪ್ಪ ಪಾಚರಡ್ಚು ಪೋ ಹೌದಾನೆ ಅಕ್ಕ ಓ ಯಾನಿ ನಿಕ್ ಅಪ್ಪೆಲ್ಲಗ ಬರನ್ಲ ಕಾಯಿಂದ ಇಡ್ ಬನ್ಲಗೆ ದಾಯಿ ಈ ಮಲ್ತಿನೊಂಜಿ ಬೇಲೆ ಹಿಡ್ದವರ ಯಾನಿಂಚಿ ತಪ್ಪು ಮಲ್ತೆ ಪೊಣ್ಣು ಎಂಚ ಉಪ್ಪೋಡ ಅಂಚ ಉಪ್ಪಂದೆ ಅಪ್ಪಮ್ಮನ ಪಾತ್ರ ಕೇನಂದೆ ఆయన పిరాడు పోయినట్ట నీకు కంచాయిని యాన కృష్ణనొట్టుకు పోయే పడది నీకు కోపనా దా ఎదల కృష్ణ కృష్ణ పండడు జాగ్రత్త ಗೊತ್ತಾನತ್ತ ಹೌದಾನೆ ಪಿಸಲು ಬರ್ಪಣ ನೀಕು ಪಿಸಲು ಜುವಲ್ಲೆ ಅವು ಬರ್ತಿ ದಾಯಿಗೆ ಆ ಕಪ್ಪು ಮುಸುಂಟುದೈ ಆ పెత్త మేపునై ఆ బండి ఆ కృష్ణి వరర పాతేర్వి ఆ పాతేర్నికు కళముదెలను పునా పూజిಗೆ పొన్నుళ్ళ పోదు అంచనడి ఎంచిన నంచిన మల్ల తెలియందే తప్పాండు ఇత తెలియందే ఇంచిన పాత్రను పనొందులై ఇత కృష్ణే దాదా పనిపేరు నీకు తెలియనుడు ఆతే అత్త ఈ తెలియల కత్త కృష్ణ దాదా యాత మల్ల పండ ఎల్లి ఎడిదే కృష్ణನ బాలలీలను తెలియదు నాకు ఏదు లేదు పనికి తన బాయిడి అప్పేగి ఈ జగత్తునే తోజాదు కుర్నంచిన దేవిరు యారు గోవర్ధన గిరిని తీర్తున్న పుణ్యాత్మి యారు కాళింగ మర్ధన మల్తినంచిన స్వామి యారు ఆతేనా తూయది పొన్నులు మరలుగట్టు వంద పనిపత్త ఆ దేవుని వరతుండ కుడవరు తోడు పనిపించిన భావన పుట్టుండు దాయిగి ఆతుల పొర్లు ఆరు అంచాది మహిమేన ప్రత్యేకవాది అని వివరిసದ పనుడుందిచ్చి ತೆರೆಯುವ ಶಕ್ತಿ ಇತ್ತನಂಚ ನಿನ್ನಿಕ್ ಯಾನ್ ಈತ ಪಂಡ ಅರ್ಥಾವು ಅಂಚಾದೆ ಆಯನ ಬಗ್ಗೆ ದೂರ ಅಂತ నేనే ಶ್ರೀರಂಗನು ಅಂತ ಮಹಿಮ ಕಾಂತಿನಿ ನುಡಿ ಜಾಣೆ ಎಂತು ದೊರಕುವನೆ ತುರೋಚ ಗಿಡದ ಮೂಲೆನ್ನ ಬಾಳುವೆ ಆಯ್ತು ಅರಿಯದೆ ನಾನು ಮುನ್ನ ಪರತರ ಮತ್ತು ಎನಗೆ ಸಿಕ್ಕಿದು ದುರುಳತ ನದಿ ಬೈದು ಮರದಿ ನಿಂದಿಸಿದೆನು ಅಂತ ಚೆಲುವನೇ ಶ್ರೀರಂಗನು ಅಂತ ಮಹಿಮನೇ ಅಂತ ಚೆಲುವನೇ ನಿನ್ನ ಪಾತ್ರನು ಕೇಂಡಗ ಕುಡರ ಕೇನಡು ಬೊಕ್ಕಲಾತಕ್ಕೆ ಬಿನಿಲ್ಕೆ ಕೇನಡು ಒಂದು ಆಸೆ ಒಂದುಂಡಿಯಾ ಅಂದಯ್ಯ ಓ ನಿನ್ನ ಕಣ್ಣಿನ ಆತಲಾಪುರ್ಲ ಆತಲಾಪುರ್ಲು ಅರ್ನ ಯೋಗ್ಯದ ಆತ್ಮ ಮಿತ್ತದನ ಆತಲಾ ಮಲ್ಲೆ ಅಕ್ಕ ಓ ಅರ್ನಂಚಿನ ನಿನ್ನ ಕೈಪತಿನ ಈ ಭಾಗ್ಯವಂತಿದೀಯಾ ಆ ಭಾಗ್ಯ ಇಂಕದ ಅಂತ ಪೊಂಡು ತುಲಗೆ ಓಹೋ ಎನ್ನ ಬದುಕು ತೊಜಂಕ್ ಕೊಡಿ ಲೆಕ್ಕ ಅದು ಪೋಂಡು ಎರೆಗ್ಲ ಒಯ್ಕಲ ಬಿಲ್ಲದ ಅಂತ ಲೆಕ್ಕ ಆಂಡು ಅಕ್ಕ ದಾನಿ ಅಕ್ಕ ಅಕ್ಕ ಓ ಎಂಕ್ ಉಪಕಾರ ನಿ ಮಲ್ಪೋನಯ್ಯ ಎಂಚಿನೆಯ ಬೇತೆ ದಾಲತ್ ತಾನೇ ನೀ ಬಾವಡ ನಿಕ್ಕಿತವಾದ ತೂವಡು ಬಾವನ ತೂವಡು ಬಾವಡ ಪಾತ್ರಡು ಬಾವನ ಚಾಕಿರಿ ಮಲ್ಪೋಣ ಒಂದು ಆಸೆ ಅವು ನಿನ್ನಂತೂ ನಗನೆ ಅರ್ಥ ಎಂಚಿನ ಎಂಚಿನ ನಿಕ್ಕಿತ ತೂವಡು ಆಸೆ ಆತನಂದ ಅತ್ತ ಮತ್ತೆ
ಎಂಕಲ ಒಂತೊಂತ ಕತೆ ಗೊತ್ತುಂಡು ಅಕ್ಕ ತೂಂಡು ಇತ್ತೆ ತೂಂಡದಾದ ಮಲ್ಪೈ ತೂಂಡರ ಚಾಕ್ರಿ ಮಲ್ಪೆ ಚಾಕ್ರಿ ಮಲ್ಪನ 10 ಬೇರಿಕೆ ದೊಡ್ಡ ಹಾಕುವನ ಅಕ್ಕ ಅಂದಿಯ ಆ ನೆಂಜಿ ದಿನ ಅರ್ನ ಬಗ್ಗೆ ಯೋಗ್ಯತೆ ತೆರಿಯಂದೆ ಬರ್ಪುನ ಸಾಧಿಡಿ ಅನರಿಗೆ ಹಾಕದ ಪುಣ್ಯ ಅಂದ ಐಕ್ಲಾರ್ಡ್ ಕ್ಷಮೆ ನಟ್ಟೋಡಿ ಎಂಕ್ ಇತ್ತೆ ಆರೇನು ತೂಂಡ ಮಲ್ತಿನ ತಪ್ಪಗು ಕ್ಷಮೆ ಕೋರ್ಲಿ ಎಂದು ಈ ನಟ್ಟೋನು ಮಾತ ಇತನಿಗೆ ತೂವಡಿ ಎಂಕ್ ತೂವಡೆ ತೂಜಿನ ಸಮಾಧಾನ ಈ ಗಲಿಗೆಡೆ ತೂವಡು ದೇವರತ್ತ ಕಣ್ಣು ಮುಚ್ಚುದು ಬುಲಾದು ತೂಪಿನ ಪೊರ್ತುಗು ಪ್ರತ್ಯಕ್ಷ ಆದಿಪ್ಪೇರು ಈ ಮಂಗ್ಯ ಅಲ್ಪನ ಅಂದು ಏನೇನು ಏನನ್ನು ದಾಯೇ ಬೊಕ್ಕ ಅಂಚತ್ತೆ ಆ ಕೃಷ್ಣ ದೇವರು ದೇವದೇನು ಮನಸ್ಸುಡು ಪ್ರಾರ್ಥನೆ ಮಾಡ್ಕೊಂಡು ಯಾವುದು ಪ್ರತ್ಯಕ್ಷ ಆಪೇರಿ ಅಂಚದಿ ಕಣ್ಣು ಮುಚ್ಚುದು ಕೃಷ್ಣ ಕೃಷ್ಣ ಅಂತ ಪಂಡಂಡಿ ಯಾವು ನಿನ್ನೆ ಕಣ್ಣೆದುಗು ಇಪ್ಪೇರಿಗೆ ತೂಕ ಕಣ್ಣು ಮುಚ್ಚಿಗೆ ಖಂಡಿತವಾದ್ಲನ ಮುಚ್ಚುವೆ ಮುಚ್ಚು ಖಂಡಿತ ನೆಟ್ದಲ್ಲ ಮೋಸಜ್ಜಾತ ತೂಲೆಗೆ ಕೃಷ್ಣ ಅಚ್ಯುತ ಅನಂತ ಕೇಶವ ಮಾಧವ ಕಸ್ತೂರಿಯ ಕಿರುನಗೆ ಲೋಲ ನೇತ್ರಗಳು ಚೆಲುವದ್ವಾದಶ ನಾಮ ಕಸ್ತೂರಿ ತಿಲಕ ಮತ್ತು ನಿವ ಭುಜ ಕೀರ್ತಿಯಿಂದ ಹರೋಷ ಶರದಿಲಿ ಮುಳುಗುತ್ತ ಕ್ಷಣ ಚರಣ ಕುಂದಿಸಿ ಲಜ್ಜೆಯಿಂದಲಿ ಶಿರವ ತಗ್ಗಿಸಿನಿಂದ ಸುದತಿಯ ನೋಡಿ ಮುರಹರನು ಚಂದ್ರಾವಳಿ ಎಂಗ ಪೋಡಿಗೆ ಹಾಕೊಂಡು ದೈಗೆ ಆನೆಯನ್ನ ಮೋನೆಗೆ ಉಬ್ಬಿದ ಎನ್ನ ಮೇಯ್ಕು ನೋತುದ ಬುಚ್ಚಾಂದನ ರೀತಿ ಎಂಕ ನೆರ್ತ ಇತ್ತ ಎಂಚ ಉಂತೋಡು ಬಂದು ಬರ್ಪೆ ಆನಿ ಈ ಎಂಚ ಅಂದ್ ಗೊತ್ತಿಜ್ಜಾಂಡೆ ಆಂಡ ಇನಿ ಈ ಎಂಚಿನ ಆಗಿನ ಯೋಗ್ಯತೆ ದಾದ ಇನ ಘನತೆ ದಾದ ಅಂದ್ ಎಂಕ ತೆರಿಂಡೆ ಸ್ವಾಮಿ ಆನಿ ನಿನ್ನ ದಯ ಮಲ್ತೆ ನನ್ನ ಮನ್ನಿಪೊಡು ತೆರಿಯಂದ ఆయన ಅಪರಾಧ ಅಂಜಣ್ಣ ಎನ್ನ ವಿಚಾರ ನಿಕ್ ಪನ್ನೇರು ಎನ್ನ ಅಕ್ಕ ಅಕ್ಕತ್ತು ಅಲ್ಲ ಪಾಡ್ದಿನ ಬಾಕಿಲು ದೆತ್ತದುಜಿ ತೂಲ ಎನ್ನ ತಿಗಲಡೆ ಎಂಚಿನುಂಡು ಎನ್ನ ಕಾರಡೆ ಎಂಚಿನುಂಡು ಅವು ಎಂಚಿನವು ಮುಂದು ಪೂರ ಅಕ್ಕನ ಕಾಡ್ತು ಏನ್ ಅತ್ತವು ಬುಕ್ಕಿ ನಿನ್ನ ಅಕ್ಕನ ವೇಷಡು ಯಾನೇ ಬತ್ತದು ನಿಕ್ ಸತ್ಯನು ತೆರಿಪಾಯರೆ ಮಲ್ತನ ವ್ಯವಸ್ಥೆ ಅಂದು ಅಂಚಾದು ಅಲ್ಲ ಕೋರಿ ಕೆಲತ್ತೊಂದುಂಡು ಸ್ವಲ್ಪ ಒಂದುಂಡು ನಿನ್ನ ಕಂಡನಿಗಿತ್ತ ಎಚ್ಚರಿಕೆ ಹಾಕೊಂಡು ನಿನ್ನ ಮಾಮಿತ್ತೆ ಲಕ್ವೇರಿ ಯಾನು ಬರ್ಪೆ ಚೂರು ಕುಲ್ಲೆ ಸ್ವಾಮಿ ಈ ಕಳಿ ಕರಿನ ಗಳಿಗೆನು ಬುಡ್ದುಕೋರಿ ಎಂಗ ಮನಸ್ಸೀಚಿ ಒಂಜಿ ದಿನ ಅತ್ತೆ ಅವೇತೋ ದಿನ ಇರ್ನ ಕಾರ ಬುದಲೆ ಕೊಲ್ಲಡಗಿನ ಚಾಕಿರಿನ ಮಲ್ಪೊಡಗಿ ಇರ್ನಗೆ ಉಪ್ಪಡು ಆಸೆ ಐಕ ಅವಕಾಶ ಮಲ್ತ ಕೋರುವರಿ ನನ್ನ ಆಶೆನಾ ಅಂಚಂಡ ಅಕ್ಕಲ ನಿದ್ರೆ ಬರಂದಿಲ್ಲ ದಾಯದ ಮಲ್ಪುನಿ ಬೊಲ್ ಪಾಂಡತ ನಿದ್ರೆ ಬರ್ಪುನಿ ಅಂದೆ ಕೈಟಿತ್ತಿನ ಚಕ್ರನು ಸೂರ್ಯದೇವರಿಗೆ ಅಡ್ಡವಾದ ಪತ್ತುವೆ ಮೌನಿಲಾರದ ನಿಂತು ಸೂಚಿಸಿದರಳೆಂದು ಮೌನಿಲಾರದ ನಿಂತು ಸೂಚಿಸಿದರಳೆನು ಚೋಡಿ ಬಾಲಗನಿತಲು ನಾನ ವ್ಯಥೆಗಳಿಂದ ಯೋಚಿಸಿ ಕುವರ ನಿನ್ನೇನ ಮಾಡುವೆನ್ನಿರನು ಮೌನಿನರದ ನಿಂತು ಸೂಚಿಸಿದೆರಡನು ಚೋಡಿ ಬಾಲಗನಿತರು
ಮಾತೆಲ್ಲ ಪುಗರೊಂದುಲ್ಲೇರು ನೆಕ್ಕೆ ಕಾಣದಾನೆ ಎನ್ನ ಆಡಳಿತ ವ್ಯವಸ್ಥೆನೆ ಅಂಚಾದುಂಟು ಒಂಜಿ ಕಾಲುಡು ಚಂದ್ರವಂಶೋದಯನೇ ಎಂಕಲ ಮೂಲ ಪುರುಷ ಆದಿತ್ತೆ ಏಯಾತಿನ ಶಾಪಡ್ದಾತ್ರ ಎಂಕಲು ರಾಜ ಎಂಕಲು ದಿಕ್ಕಂದೆ ಪೋಂಡ್ರು ಮಲ್ಲೆತ್ತು ವರ್ತಮಾನ ಕಾಲುಡು ಇತ್ತೆ ಆ ಶಾಪ ವಿಮೋಚನ ಒಂದುಂಟು ಏಯಾತಿನ ಶಾಪ ವಿಮೋಚನ ಒಂದುಂಟು ಕಾಣದಾನೆ ಎನ್ನ ಬಾಲೆ ಕೃಷ್ಣೆ ಪುಟ್ಟಿಬಕ್ಕ ಲೋಕೋಡು ಪುರ ಎಂಕಲ ಪುದರ್ ಮೇರೆ ಒಂದುಂಟು ನಂದಗೋಪ ನಮಗೆ ಕೃಷ್ಣೆ ಕಲ್ಜಿಗ ಪುರುಷೆ ಕೊಂಚ ಕಾರಣಿಕದ ಪುರುಷ ಎಂದು ಮಾತೆಲ್ಲ ಪಣನುಲ್ಲೇರು ಮನಸ್ಸು ಉಲ್ಲಾಸ ಉಂಡು ಎಡ್ಡೆ ಪುದರುಂಡು ಅಂಡ ದಾನ ಮಲ್ಪುಣು ಇತ್ತೆ ನಾರದೇರು ಬತ್ತೇನು ಪಾತೆರು ನಾರದೇರು ಬತ್ತು ಬಣ್ಣೆ ಪಾತೆರನ್ನು ಕೇಂದಾಗ ಮನಸ್ಸಿಗೆ ಭಾರಿ ಬೇಜಾರ ಒಂದುಂಡು ಏನೋ ಚಾಕಿರ್ದಾಗ ಕೈ ಮುಗಿತ್ತೆ ಲಕ್ಕೋನು ಭಾರಿ ಅಮಾಸರದ ಒಂಜಿ ಬೇಲಂಡಿಯ ನಾರದೇರು ಬತ್ತು ಬಂದ ವಿಷಯ ಇಂಚಿನಿಗೆ ನಮ್ಮ ಕೃಷ್ಣ ಇಲ್ಲಡಿಜ್ಜಗೆಯ ಸಿಂಧು ಗ್ರಾಮ ಹೋತೆಗೆ ಅಂದೆ ರಾಧನ ತಂಗಡಿ ಆ ಚಂದ್ರಾವಳಿ ನಟ್ಟು ಸೊರ್ಕೊಂದಿಲ್ಲ ವಿಷಯಕ್ಕೆ ಅಂಡೆ ಒಂದು ನಂಗೆ ಅಪಮಾನ ಅತ್ತೆ ಅಂಡಲ ಪ್ರತ್ಯಕ್ಷ ಕಂಡರು ಪಾರಂಪರಿಸಿ ನೋಡ್ಬೇಕು ಅವಂದು ಮೂಲಿಜ್ಜಿಂದ ಏರ ನಾರದೇರು ಬಣ್ಣಿವಕ್ಕ ಸತ್ತೇನೆ ಅಂಡಲ ಜನಕಲೇ ಪುರ ಗೊತ್ತಾವಡತ್ತ ಈ ಆಯ್ನತ್ತು ಬೇಗ ಸಿಂಧೂರ ಗ್ರಾಮ ಬೋರ್ಡ್ ಅವಳು ರಾಧನೆಯ ಸಪಾಡೊಂದು ಕೃಷ್ಣ ಉಲ್ಲೆಗೆ ಅಂದ ಅತ್ತ ತೂದು ಗತಮಲೆ ರಾತ್ರಿ ಏತು ಉದ್ದ ಅವ್ವೇ ದಾನೆ ಬೊಲ್ಪ ಪೂಜೆ ಅಂದು ಅಮ್ಮ ಎಂಚಿನ ಬೇ ಐತ ಇಡೇಟ್ ಹೂವಿಂದ ಈ ಪೊರ್ತಾತ್ರ ಪೊರ್ತು ಒಂಜಿ ಬರ್ಸವತ್ತಂತುಲ ಬರ್ಸನ ಏತು ಹೊರ್ತು ಬೇ ಬರ್ಸ ಇದ್ದ ಇಜ್ಜಿ ಬೇ ಇಂಥ ಬರ್ಸ ಉಪ್ಪು ನೀರುದ ಉಪ್ಪು ನೀರ್ದಾನ ಅಂದು ಓಲು ಅಮ್ಮ ಎಂಚಿನ ಯಾನ ತುಳಸಿ ಕಟ್ಟದ ಬರಿಟಿ ಜೊತೆ ಇತ್ತೇನಾ ಅಂದೆ ಒಂತೆ ಗಳಿ ಕಣಕ ಬೆಚ್ಚ ಬೆಚ್ಚ ಅಂಡು ಬಹುಶಯ್ಯೋ ಅಲ್ಲ ಬತ್ತು ಜತ್ತನದ ಅಣ್ಣ ಅಂದಿಗಿರತ್ತೆ ಒಂತೆ ಬರ್ತು ತೂಪೆ ಈಜ್ಜ ಬರ್ಸ ಬತ್ತಂದು ನಕ್ಕದ ತೂಪೇನೆ ಉಪ್ಪು ಉಪ್ಪು ಅಂದ ಇನಿ ಉಪ್ಪಿ ನೀರಿದ ಬರ್ಸ ಬತ್ತೀನಿ ಭಾರಿ ವಿಶೇಷ ಜೆತ್ತ ಲಗಾಡ ಜೆತ್ತ ಇನ್ನ ತಿಗಲ್ದ ಗಟ್ಟ ದಾಯ್ದ ನೀರ್ದ ಬರ್ಸ ಹತ್ತು ಅವು ನಾಯಿ ಅಲ್ಲ ಬೋಪಿನಿ ನಮ್ಮ ಕಾಳು ನಾಯಿ ಬೊಕ ಅವೇ ಅವೇ ಉಪ್ಪು ನೀರು ಹೌದಾನೆ ಕಾರ್ತಿರ್ತಂತ ತೋಜುಂಡು ಅಂಚ ಉಂಡ ಆತು ಗೊತ್ತಾ ಪೂಜೆ ಮೆಲಿಕ್ಕಿ ಆತು ಬಣ್ಣಗ ಎಂಚಿನ ಬಾಯಿ ಬಿಡ್ತು ಬಲ್ಲೋಡ ತಾನೆ ಅವು ಚಲಿಟ್ಟು ಸಾಯ್ಪುಡು ಪಾಪ ಅವು ಗೋಣಿ ಅವು ನಾಯಿದ ಬೊಕ ಅವು ಜಪ್ಪು ಅವು ನಾಯ್ದು ಗೋಣಿ ಈಜೆತ್ತಾಡ ಬೊಕ ನಾಯಿ ಹೋಯ್ತು ಜಪ್ಪುಡು ಅಂಚ ನಾಯಿನ ಕಾಲು ನಾಯಿನ ಬೇಲೆ ಅವು ಅಮ್ಮ ಎಂಜಿನ ನನ್ನ ಬರಂದತ್ತ ನನ್ನ ಬರಂದವು ಒಂದು ಯಾರು ಗಿಡತ್ತಿನ ದಾನೆ ಬೊಲ್ಪ ಪೂಜಿದ ದಾನೆ ಎಂದದ್ದು ಏತು ಉದ್ದಾರ ಅವೇ ಜಪ್ಪು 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 ಅಮ್ಮ ಎಂಚಿನ ಬೇ ನಿದ್ರೆನೇ ಬರ್ಬೂಜಿ ಒಂಜಿ ಪದ ಬಣ್ಣ ಎಂಚಿನ ಪದ ಪದ ಹತ್ತಿರ ನನ್ನ ಕರ್ಮ ಮನ್ಪದ ಕುಲುವರ ಅಮ್ಮ ಒಂಜಿ ಪದ ಬಣ್ಣ ಅಮ್ಮ ಎಂಚಿನ ಪದ ಬೇ ನಿದ್ರೆ ಬಣ್ಣ ಈ ಬಣ್ಣ ಪೂಜ ಎಂಕ ಬರ್ಬೂಜಿ ಬಣ್ಣ ಬೇ ಒಂಜಿ ಯಾನ ಪದ ಬಣ್ಣ ನಿದ್ರೆ ಮಲ್ಪುಣ ಯಾರಮ್ಮ ನಿಕ್ಕು ನಿದ್ರೆ ಎಂಕ ನಿದ್ರೆ ಬರ್ಬೂಜಿ ಪದ ಬಣ್ಣ ನಿದ್ರೆ ಬರಂದಿನ ಕುಲ್ ಪದ ಅನ್ಪಿನಿ ನಿದ್ರೆ ಬಣ್ಣ ಎಟ್ಟ ಬಣ್ಣ ಅಮ್ಮ ಆತು ಬಣ್ಣಗ ಈ ಬಣ್ಣ ಬೇ ವರ ಬಣ್ಣರ ಇವು ಪದ ಅನ್ಪಿನಿ ಬೇ ರಂಗನಾಯಕ ರಾಜೀವಲೋಚನ ರಮಣನೆ ಬೆಳಗಾಯಿ ತೇಡೆನ್ನೂತ ರಂಗನಾಯಕ ಲಂಡಿ ಮುದುಗಿ ನಿನ್ನ ಬಾಳೆ ಲಂಡಿ ಮುದುಗಿ ನಿನ್ನ ಬಾಳೆ ಹೆಣ್ಣಾದೇನು ಈಗಲು ಕಂಡವರ್ ಮೋಜ ನಿತ್ತುವರೆ ಕೊಂಡೆದ ನೋಡಲು ಅಮ್ಮ ಎಂಚಿನ ಬೇ ಆ ಕೂಡ ನಾಯಿ ಬತ್ತು ನಂದು ದೋಜಿನ ಹೊರಗಿಡ್ತಿರುವಣ ನಾಯಿ ಹತ್ತು ಈ ಮನೆ ಬಂದು ಚೊಪ್ಪುವರ ಹತ್ತು ಬಣ್ಣಗ ನರಮಣಿಯ ಏನಪ್ಪ ಅಮ್ಮ ಅದುಂಬುದ ನೆನಪುಡು ಸಾಲಾಗ ಹೊತ್ತು ನಂದು ಕೊರ್ಪುಜಿ ಬಂದ್ರೆ ಅಲ್ಪಾರ್ದೆ ಇಜ್ಜಿ ಸಾಲ ಹತ್ತು ಸಾಲ ಅನ್ಕೊಂಡು ಕಟ್ಟೋ ಮಾಡಿ ಸಾಲ ಅಜ್ಜಿ ಮಾಡ ಈ ಸರ್ತಿ ಕೊರ್ಪುಜಿ ನನ್ನ ಕೊರ್ಪು ನೆಜ್ಜಿ ನನಗೆ ಸಾಲ ಆತಿನೇ ಬೊಕ ಹಣ ಬರ ಕೆಟ್ಟನೆ ಓ ಎರುಮೈಂದ ಮಂಗನಗಿನ್ನಿ ಅಮ್ಮ ಈ ಮರ್ಲೆರಗಿ ರಾತ್ರಿ ಬಾಗಿಲಂದು ಔಲಜ್ಜ ಬಕ ಎಂಕ್ ಧರ್ಮಗು ನೆರಪುಣಿ ಮಂಡ ರಟ್ಟು ಬೊಟ್ಟದ ಕಡಪುಟ್ರೆ ಆಪುಜ ಅಮ್ಮ ನೆರು ದಾಯಗ ನೆರಪಿನಿಂದ ಅವಡ ಒಟ್ಟಾರೆ ಹೊತ್ತು ನೆರಂಡ ಆಪುಡ ಜೈತಿನ ಕಳೆಗೆ ಉಪದ್ರ ಕೊರ್ಪಿಡಿ ಅಂಜಿನ ಮೂಲ ಜೈದರ ತೈಕಿ ನಿಕ್ಲೆ ನೆರ್ಪುನಿ ಬಕೋಲ್ ಜಪ್ಪು ಅಲ್ಲೇ
ಇಮ್ಮೆ ಓಲ್ಜೆ ಇದ್ದೀನಿ ವಾ ಓಲ್ಜೆ ಇದ್ದೀನಿ ಇಂದು ಓ ಮಾಣ ಕೆಟ್ಟಿನ ಏರೆ ಇಂಕ ಅನ್ಪುಣ ಈ ಒಂತ ಬೊಬ್ಬೆ ಪಾಡೊಡ್ಚಿ ನಾನೈತೆ ಉಳ ಹಿಡ್ದಾಕ್ಲ ನೆರ್ರೆ ಸುರು ಮಲ್ಪೇರಿ ಅಂಕ್ ಅಂದ ನಿಕಲ್ನ ಬೊಬ್ಬೆ ಎಂಕ್ಲಾಗ ನಿದ್ರೆ ಇಜ್ಜಿಂದು ನಿಕ್ಕು ಅನ್ಪುನಿ ಓ ಮಾನ ಕೆಟ್ಟಿನ ದುಂಬೆ ಬೆಚ್ಚೋಡ್ ಬೋತನಲ್ಲ ಓ ಮಾನ ಎಂಚಿನೆಕ್ಕಂದು ಬೋಡತ ಓ ಮಾನ ಕೆಟ್ಟಿನ ಇಮ್ಮೆ ಅನ್ಪುನಿ ಅನು ಉಲ ಯಾವಳು ಬೊಡೆದಿ ಬೇತೇರ್ ನೋಟ್ಲ ಜಪ್ಪನಗೆ ಇಮ್ಮೆ ಮೂಲ ಬತ್ತ ಅಪ್ಪೆ ನೋಟ್ ಇದೆ ಮಾನ ಕೆಟ್ಟಿನ ಮಂಡ ಸಮಯ್ಯ ಇಂದ ಓ ಪುಣ್ಯಾತ್ಮ ಒಂತ ಬೊಬ್ಬೆ ಕಮ್ಮಿ ಮಲ್ಪೋಣ ಇಂದ ಎನ್ನ ಅತ್ತಿಗೆಲ್ಲ ಅಲ್ಲ ಜೆತ್ತದೇರು ಉಲಾಯಿ ಆಕಳು ಚಿಲ್ಕಬಾರ್ದು ಜೆತ್ತದೇರು ನಿನ್ನ ಬೊಬ್ಬೆ ಕೆಂಡ ಆಕಳ ನೆರಡೇಡು ಬಲ್ಲಿ ಅಂಕ್ ಹೊರ ಹೋಯ್ತು ನಾ ಮುಲ್ತು ಬಾವೇರೆ ಏರು ಉಲ ಏರು ಅತ್ತಿಗೆ ಅಲ್ಲ ಅಲ್ಲ ಅಮ್ಮ ಈ ಸಾಕ್ಷಿ ಯಾನ್ ಬಂತ ಬೊಲ್ಪ ಹೊಟ್ಟ ದುಮ್ಮು ನಿನ್ನ ಮೋಣದು ಪೂಜಿಂದು ಚಿಲ್ಕದ ಎತ್ತು ಬತ್ತಲ್ಲ ಯಾನ್ ಜನ ಯಾನ್ ಇತ್ತೆ ಬತ್ತಿನಾತೆ ಯಾನ್ಲ ಈ ಬೆಲೈತೆ ಒಟ್ಟಿಗೆ ಬೈದಿನ ಇದು ಉಲ ಏರು ಪಗ ಎಂಜೆ ಬಾತೇರ್ನು ಅವು ರಾಧೆ ಯಾನೆ ತನತ್ತೀನಿ ರಾಧೆ ಯಾನೆ ಅಪ್ಪಗ ರೇತೆ ರಾಧೆ ನಕಲು ಈತ ಬತ್ತಿನತೆ ಇತ್ತೆ ಬತ್ತಿನಾತೆ ಅಮ್ಮಗಡ ಉಲ ಏರು ಉಲ ಏರು ಅಮ್ಮ ಚಿಲ್ಕದ ಎತ್ತು ಜಿ ಏರಿತ್ತಿರು ಬಂದಂಟ ಉಲಾಯಿ ಉಲಾಯಿ ಏರಿತ್ತಿರ ರಾಧೆ ಇತ್ತ ಬತ್ತೆ ಬಗ್ಗಲ ಬೇಕಾ ಬೇರಿ ಬಡಿ ಬಂತ ಮಾಮಿ ಓ ದಾದಾ ಉಲಾಯಿಡು ಪೊಣ್ಣುತ್ತಿನ ಆನೆತ್ತಿನ ಅಂದನಿಗೆ ಸಂಶಯ ಅಂದಿ ಎಂಕ್ ಪೋನಗ ಗೊತ್ತಿಜ್ಜಾಂಡ್ ಪೋಯ್ ಬೊಕ್ಕ ಗೊತ್ತಾಂಡ್ ಗೊತ್ತಾಂಡು ಉಲಾಯ್ ಪೋನಗ ಆನಂದ್ ಗೊತ್ತಾಜಿ ಉಲಾಯ್ ಪೋಯ್ ಬೊಕ್ಕ ಆನಂದ್ ಗೊತ್ತಾಂಡ್ ಎಂಚಿಗೆ ಎಂಜಿನೆ ಹಣ ಏರಾವು ಏರೇ ತುವರ ಎಂಚೊಲ್ಲೆ ಗೊತ್ತಾಡ ಉದ್ದದಗಲೆ ಉದ್ದ ಕುದ್ಯ ನೆನ್ನಿನಗಲೆ ಕುದ್ಯ ತೋರ ನೆನ್ನಿನಗಲೆ ತೋರ ಬಲ್ಪು ನೆನ್ನಿನಗಲೆ ಬಲ್ಪು ಕಪ್ಪು ನೆನ್ನಿನಗಲೆ ಕಪ್ಪು ಈ ಎಂಚೆ ಎನ್ನುವ ರಂಚ ಆರೇ ಜಗದಪತಿ ನಿಕ್ಕೆಂಚೆತ್ತಿರು ಅಂದ ಸರಿ ಅಂದ ಕುದುರೆ ಅವ ಆನಂದ್ ಗೊತ್ತಾಯಿ ಬೆಟ್ಟಿಗೆ ಅಮ್ಮನ ಅವ ಆನಂದ್ ಗೊತ್ತಾಯಿ ಬೆಟ್ಟಿಗೆ ಅಮ್ಮನ ಲೆಪ್ಪಡು ಅಂದಾಜು ಮತ್ತು ಬಾಯಿ ಬಿಡಿಯ ಬಾಯಿಡೆ ಬತ್ತೀರಿ ಅದೇ ಬಿಟ್ಟಣ ಎಂಜ ಉದಾರ ಎಂಜಿನ ಊರ್ತಾಯಿಗೆ ಆತು ಮಾತ್ರ ಎಂಚಾಳ ತಾಟಿ ಹೊಡೆದಲ್ಲ ಲೆಪ್ಪಡು ಕೈ ಬಟ್ಟಿಯ ಪಿರಾಡು ತಾರಂಟು ಬತ್ತೀರಿ ಕೈ ಬತ್ತಿಯನ ಕೈ ಬತ್ತಿ ಏರಿಗೆ ಉದಾರ ಎಂಜಿನ ಏರಗಜ್ಜೆ ಏರಗ ಅಮ್ಮೆ ಏರಗ ಮೆಗ್ಗೆ ಏರಗ ಫಲ ಏರಗ ಬಾವೆ ಏರಗ ಸಮ್ಮಳವಣ ಮಾತೆರೆಗೆ ಮಾತಲಾರೆ ಜಗದಪತಿ ಮಾತೆರೆಗ್ಲ ಆ ಮಾತೆರೆಗೆ ಮಾತಲಾರೆ ಜಗದಪತಿ ಜಗದಪತಿ ಬಂಡ ಪತಿ ಬಂಡ ಕಂಡನೆ ಮಾತೆರೆ ಕಂಡನೆ ಬಕ ಹೆಂಗ ಕಂಡ ಇರಗಿಲ್ಲ ಕಂಡನೆ ಅಮ್ಮ ವಾ ಮೋಸಣ ಹೆಂಜೆ ನಿಕ್ಕ ಕಣ್ಣನಲ್ಲ ಮಲ್ಲ ತೆಂಕ ಧರ್ಮ ಕೊಜ ಅಮ್ಮೆ ಮಾತಾಳ ಏರೇ ಆತ ಬಲ್ಲ ಜನ ಹೆಂಗ ಹೆಂಕಿಲ ಕಂಡನೆ ಬಿಡಿ ಏರೇ ಆತ ಬಲ್ಲ ಜನ ಎನ್ನ ಕಂಡನೆ ಇಜ್ಜೆಂದು ಯಾರು ಬೆಚ್ಚರಲ್ಲ ಏರಿಗೆ ಏರವು ಏರಿಗೆ ಅವು ಆರೆ ಕೃಷ್ಣೆ ಗೋವಿಂದೆ ಮುಕುಂದೆ ಮುರಾರಿ ಅಚ್ಯುತೆ ಈಗ ಮಡುವಿಗೆ ನುಗ್ಗುವೆ ಮರ್ಯಾದಿದ ಇಲ್ಲೊಂದು
ಮರ್ಯಾದೆ ಜೀವನ ತಾಕಲೆ ಅನ್ಕೊಂಡು ಹಣ ಮರ್ಯಾದೆ ಮೋಣ ತೈಪಂತ ಕಮಲ್ತಾ ಎಂಕಳ ಜೀವ ಪ್ರಖರಿಯ ಈ ಬದುಕೆರಬಲ್ಲಿ ಮುಂದೆ ಕತ್ತಿರಿ ನಾನು ಕಾಡ್ತದೆ ಕಡ್ಪುಲೆ ಕಂಡನ ಕೈಟ್ ಜೀವ ಪುಂಡ ಸ್ವರ್ಗ ದಿಕ್ಕುಣಿಗೆ ಪೊಣ್ಣಾಯನಲೆಗೆ ಕಡ್ಪುಲೆ ಸ್ವಾಮಿ ಕಡ್ಪುಲೆ ಎತ್ತು ಸುಲಭ ಗೋಲ ಕಡ್ಪೆ ಎಲ್ಲ ಕೈಟ್ ಕಡ್ಪೆ ಎನ್ನ ಕೈಟ್ ಕಡ್ಪೆ ಈ ನರಳದು ಸೈಪುರಣಿಯನ್ನ ಕಣ್ಣು ಹಿಡಿದು ಓಡಾಡು ಆತ ಕೂಡ ನೀನು ನಿನ್ನ ಚರ್ಮ ಬತ್ತದು ಮೇಯಿ ಬತ್ತದು ಮಾಂಸ ಬತ್ತದು ಈ ಜೀವ ಬಿಡೋದು ಅಲ್ಲ ಸೂ ಅಲ್ಪ ಸೂ ಆ ಸೂಟು ಈ ಬೇಯ್ತದೆ ಸೈಪುರಣಿಯನ್ನ ಕಣ್ಣು ಹಿಡಿದು ಓಡು ಸೂಕು ಮಾಡುವರೆ ಆನಿದ ಪೊರ್ತಡು ತಪ್ಪ ಮಲ್ಪಂಚಿನ ಸೀತೆಗೆ ಸಂಶಯ ಪರಿಹಾರ ಬೋಡಾದ ಸೂಕು ಪಾಡಿಯರಿಗೆ ಅಗ್ನಿದೇವರೇ ಮುಡಿಸಿನ ಪೂನು ಪಾಡದಿಲೆ ಕಾಲು ಪರಮ ಪತಿವ್ರತೆ ಅಂತ ಜಾದು ಕೊರಿಯರಿಗೆ ಅಂಚಾದು ನಂಗ ಜಾನ ಪತಿವ್ರತೆ ಅನ್ನೊಂದು ಅಂಡ ದೈವ ದೇವರೇ ಬಂದು ಲೋಕದ ಎದುರು ಯಾರು ತೋಜಿದ ಬತ್ತಿನ ಅಂದಂಡ ಖಂಡಿತ ಎನ್ನ ಮುಡಿಸಿನ ಪೂಲ ಬಾಡಂದು ಸ್ವಾಮಿ ನಿನ್ನ ಮುಡಿತಿರ ಪೂ ಬಾಡು ಜಾ ಅಥವಾ ನಿನ್ನ ಸೀರೆ ಬತ್ತು ಜಾ ತೂ ಫ್ರೆಂಡ್ಸ್ ಶ್ರೀಲತಾಂಗಿಯ ರಮಣ ಕೃಷ್ಣನು ಬಾಲೆ ಚಂದ್ರಾವಳಿಯನು ನಿಸಿದ ದಿನೆಯನ್ನು ಅಚ್ಯುತಾನಂತ ಗೋವಿಂದ ನಾರಾಯಣ ಮುಕುಂದ ಮಾಧವ ಶಂಖ ಚಕ್ರ ಗದಾ ಪದ್ಮಧಾರಿ ತಪ್ಪಾದ ಬೋಣು ಸ್ವಾಮಿ ತಪ್ಪಾದ ಬೋಣು ಚಂದಗೋಪ ಬಿಸಿಲಿಡು ನಿನ್ನ ಬಿಡದಿ ಅಲ್ಲಿನ ಸೂಕು ನೂಕದು ಪಾಡ್ಯ ಅಲ್ಲಿ ವ್ಯಭಿಚಾರ ಮಲ್ತ ಒಂದು ಆರೋಪ ಮಲ್ತ ಇತ್ತ ಏನನು ಸ್ತುತಿ ಬಂದುಲ್ಲ ದೇವರಿಗೆ ಅಂದ ಸ್ವಾಮಿ ಚಂದಗೋಪ ಅಂಚಂಡ ಅಲ್ಲ ಮಿತ್ತಿನ ತಪ್ಪುದಾನೆ ಅಲ್ಲು ವ್ಯಭಿಚಾರ ಮಲ್ತಲ್ಲ ಅತ್ತ ವ್ಯಭಿಚಾರ ಮಲ್ತು ಜಲ ಅಲ್ಲ ದಯ ಗೊತ್ತುಂಡ ಆಲು ಒಂಜಿ ಪೊಣ್ಣು ತನ್ನ ಶರೀರದ ಸೊರ್ಕುಡು ವ್ಯಭಿಚಾರ ಬೊಡ್ಚಾಂದ್ರ ಮಲ್ತ ನೈಕ್ ವ್ಯಭಿಚಾರ ಅಂದ ಪುದರ್ ಅಂಚತ್ತು ನಿಕ್ ದೇವರ ನಂಜಿ ಸ್ವರೂಪನು ತ್ವಜಪೈನಾಲು ನಿಕ್ ಗುರುಸ್ಥಾನಡು ಉಲ್ಲಲಾಲು ಅಂದ ಆಲ್ನ ಬುಡಿತಿನ ಪೂ ಬಾಡ್ದುಜಿ ತುತ್ತುನ ಸೀರೆ ಪೊತ್ತುದುಜಿ ಈ ಸೂಕು ನೂಕುಂಡಲ ಆಲು ತುಲ ಯಥಾಸ್ಥಿತಿಡು ದುಮ್ಮು ಬತ್ತದಲ್ಲೊಂದು ಪಣ್ಣುಂಡ ಆಲು ಮಾನವಂತೇಜ್ ಅಂದ ಅತ್ತ ಪನ್ನು ಆಲು ವ್ಯಭಿಚಾರ ಮಲ್ತನಾಲ ಆಲು ಸೂಳೆನ ಅತ್ತ ಆಲು ಬೊಕ್ಕರಟ್ಟು ಪೋಯ್ನಾಲ ದೇವರಿಗೆ ನಮ್ಮ ಒಂಜಿ ವಸ್ತುನು ಕೊರಂಡ ಆ ವಸ್ತುಗೆ ವ್ಯಭಿಚಾರ ಬರ್ಪುಂಡ ಅವು ಸಮರ್ಪಣೆ ಅಂದ ಐಕೆ ಪುದರ್ ಲೋಕದ ಕಟ್ಟುಪಾಡು ಎಂಚ ತುಲ ಇಂಚಿಡ್ದು ಮಲುಲಾಲು ಅಂಚಿಡ್ದು ಆಲುಲಾಲು ರಾದೆಲ ಚಂದ್ರಾವಳಿಲ ರಡ್ಡು ಜನಲ ಎನ್ನ ಕೈತಲುಲ್ಲೇರು ಪಣ್ಣುಂಡ ಐತ ಅರ್ಥದಾನೆ ಆ ಈ ಪ್ರಪಂಚಡಗಳು ತಪ್ಪು ಮಲ್ತಿಜೇರು ದೇವರ ಮುಟ್ಟ ಬನ್ನಗ ನಮ್ಮ ಕಣ್ಣು ಮುಚ್ಚಿಬ ದೇವರ ಪಂಡ ನೀರದ ಲೆಕ್ಕ ಮರಿಯಲೋಡು ಏತೋ ಬರ್ಸ ಬರ್ಪುಂಡು ನೀರು ಐಟಮ್ ಮಾತ ಇಪ್ಪುಂಡು ಅಂಡ ನಮ್ಮ ಐತ ವಿಚಾರಡು ಗೊಡವೆಡಿ ಪೂಜಾ ಅರೆಗರಡು ವೈಶಾಖ ಮಾಸೋಡು ಅತ್ತಂಡ ಬೇಷಡು ಕಡು ಪೊತ್ತಿನ ಪೊರ್ತುಡು ಭೂಮಿ ಭಾಗನಗ ಅಯ್ಯೋ ನೀರು ನೀರು ಓಲುಂಡು ನೀರು ಎಂದು ಪಡೆದು ನಮ್ಮ ನಾಡುವ ದೇವರ ಲಂಚನೆ ಮುಟ್ಟ ಬನ್ನಗ ನಮ್ಮ ಸಸಾರ ಮಲ್ಪುವ ದೂರ ಈ ಪೋನಗ ದೇವರೇ ದೇವರೇ ಎಂದು ಮಲ್ಪುವ ಅಂಚಿತನಲ್ಪ ತಪಸ್ಸು ಮಲ್ತುಜ ಯಜ್ಞ ಮಲ್ತುಜ ದಾನ ಮಲ್ತುಜ ಧರ್ಮ ಮಲ್ತುಜ ನಿಕ್ ದೇವರನ್ನು ತ್ವಜಪದ ಕೊಯ್ನಾಲು ಮಲ್ ನಾ ನಿಕ್ ಏರು ಜ್ಞಾನದ ಉಪದೇಶ ಮಲ್ತದಲ್ಲ ಜ್ಞಾನದ ಕಣ್ಣು ಕೊರ್ತಲ್ಲ ಅಲ್ಲಿನ ಕುಡರ ನಿಕ್ಕು ಕೊರೊಂದುಲ್ಲೇ ಸ್ವೀಕಾರ ಮಲ್ತು ನಿಕ್ಕ ದಾನೆ ಅವಡಿಕೆ ದೇವರೇ ದೇವರನ್ನು ನಿಂದಿಸೋಣ ಈ ನಾಲಿಗೆ ಯಾನ ಖಂಡಿತ ಹೆಡ್ಡನ ಎತ್ತು ಯಾನಿಂಚಿದ ತಪ್ಪು ಮಲ್ಪೆರ ಬಲ್ಲಿತ್ತನು ಅಂಚಾಯಿ ನಿರ್ಧಾರ ಆಯ್ನಾತು ಹಾಗೆ ನನ್ನ ಮೋಕ್ಷಕ್ಕೆ ಸೇರ್ಸಾವಡು ಒಂದು ಎರಡು ಕೇಂಡು ಅವು ಆಪುಜಿ ಬ್ರಹ್ಮೇರು ಮಂಡೇಡಿ ಎಂಚಿನ ಬರೆತೀರ ಐನು ಮುಗಿಪೊಡು ಆಯುಷ್ಯಾಂತಿಡು ಸೈತನ ಮಾತ್ರ ಆಗ ಮೋಕ್ಷ ನಾಲು ಮೋಕ್ಷಲು ಅಂದ ಸಾಮೀಪ್ಯ ಸಾಯುಜ್ಯ ಸಾರೂಪ್ಯ ಸಾಲೋಕ್ಯ ಅಂದ್ ಈ ಅಡಿಗೆ ಬರುಣಾಂಡ ಈತೆ ಸಂಸಾರಿ ಆದುಲ್ಲ ನಿಕೊಂಜಿ ಕರ್ತವ್ಯ ಉಂಡು ಪಿತೃ ಋಣ ದೇವ ಋಣ ಋಷಿ ಋಣ ಈ ಋಣತ್ರಯುಡ್ದು ಮುಕ್ತಾಯವಡು ಅಂಚಾದು ತೂಲ ಚಂದ್ರಾವಳಿನ ನಿಟ್ಟು ಹೊರ್ತೆ ದೀರ್ಘ ಸಮಯ ಆಲೊಟ್ಟಿಗೆ ಸಂಸಾರ ಹೊಡಿತದು ನಾಲ್ಕು ಜೋಕುలను ಪಡೆದು ಐದು ಬಕ್ಕ ಪಿತೃ ಮುಕ್ತಿಯಾದ ಆಯುಷ್ಯಾಂತ್ಯ ಕಾಲೋಡು ನಿಕ್ ಮೋಕ್ಷ ಕೊರಪ ಅಂಡ ದೇವರ ಒಂಜಿ ಕೇಳಿಕೆ ನಾನೇ ಎನ್ನ ಈ ನಾಲ್ಕು ನನ್ನ ಮಿತ್ತು ದೇವರನ್ನು ನಿಂದಿಸವನಂಚಿನ ವಾ ಶಬ್ದಲ ಬರಂದೆ ಅನವರತ ಇನ್ನ ಭಜನೆ
ಎನ್ನ ಮನಸ್ಸು ಪುಟ್ಟದು ಎನ್ನ ನಾಲಿಗೆಡು ಬರ್ಪಿಲಕ್ಕ ಒಂದು ಅನುಗ್ರಹ ಮಲ್ಪಡು ಒಂದು ನಟೋಣ ತಾತ ಮಂಗಳ ಕಸ್ತೂರಿ ದಿನಕನಿಗೆ ಮಂಗಳ ವೇಣು ವಿನೋದನಿಗೆ ಮಂಗಲ ಯದುಕುಲ ತಿಲಕ ಗೋಪಾಲಗೆ ಮಂಗಲ ಶ್ರೀ ಪುರಹರಗೆ ಜಯ ಮಂಗಲಂ ಶ್ರೀಕೃಷ್ಣನಿಗೆ ಮಂಗಲಂ